यो अन्तःप्रविश्य मम वाचमिमां प्रसुप्तां सञ्जीवयत्यखिल शक्तिधरः स्वदाम्ना अन्यांश्च हस्तचरणशरणत्वगादीन् प्राणान्नमो भगवते पुरुषाय तुभ्यं षडाननं कुङ्कुमरक्तवर्णं महामतिं दिव्यमयूरवाहनं रुद्रस्य सूनुं सुरसैन्यनाथं गुहं सदा शरणमहं प्रपद्ये. ಪ್ರೀತಿಯ ಅಧ್ಯಕ್ಷರೇ, ಪುತ್ತೂರು ತಾಲೂಕಿನ ಅಭಿವೃದ್ಧಿಯ ಒಂದು ಮೆಟ್ಟಲಾಗಿ ಕೆಲಸ ಮಾಡ್ತಾ ಇರುವಂತಹ ಪ್ರೀತಿಯ ಸಂಜೀವ ಮಠಂದೂರ್ರವರೇ, ಇವತ್ತು ಕ್ಯಾನ್ಸರ್ನಂತಹ ಮಹಾಮಾರಿಯನ್ನು ಓಡಿಸಲಿಕ್ಕೆ ತನಗೆಷ್ಟು ಪ್ರಯತ್ನ ಆಗ್ತದೆ ಅಂತ ಹೇಳುವ ರೀತಿಯಲ್ಲಿ ಕೆಲಸ ಮಾಡ್ತಾ ಇರುವ ಡಾಕ್ಟರ್ ರಘು ಅವರೇ, ಪ್ರೀತಿಯ ಎಲ್ಲ ವೇದಿಕೆಯಲ್ಲಿರೋ ಬಂಧುಗಳೇ, ಎಲ್ಲ ಸಜ್ಜನ ಬಂಧುಗಳೇ, ಒಂದು ನಿರಂತರವಾದಂತಹ ಕರ್ಮದೀಕ್ಷೆ ತೆಗೆದುಕೊಂಡು ಈ ದೇವಸ್ಥಾನದ ಜೀರ್ಣೋದ್ಧಾರಕ್ಕೆ ಸಾಕ್ಷಿಗಳಾಗಿರುವ, ಬೆವರು ಸುರಿಸಿರುವ ಎಲ್ಲ ಬಂಧುಗಳನ್ನು ಅತ್ಯಂತ ಪ್ರೀತಿಯಿಂದ ಗೌರವದಿಂದ ಗೌರವಿಸ್ತಾ ಅವರಿಗೆ ನಮನಗಳನ್ನು ಸಲ್ಲಿಸ್ತಾ ನನ್ನ ಆಲೋಚನೆಯ ಒಂದಷ್ಟು ಮಾತುಗಳನ್ನು ನಿಮ್ಮ ಒಟ್ಟಿಗೆ ಹಂಚಿಕೊಳ್ಳುವ ಪ್ರಯತ್ನ ಮಾಡ್ತೇನೆ. ಒಂದು ದೇವಾಲಯ ಅಂದರೆ ಏನು ಮತ್ತು ದೇವಾಲಯ ಮತ್ತು ಸಮಾಜಕ್ಕೆ ಏನು ಸಂಬಂಧಗಳು ಬೇಕು ಅಂತ ಹೇಳುವ ಬಗ್ಗೆ ಮಾತ್ರ ನನ್ನ ಚೌಕಟ್ಟು, ಆ ಚೌಕಟ್ಟನ್ನು ತುಂಬಲಿಕ್ಕೆ ಆಗ್ತದ ಅಂತ ಪ್ರಯತ್ನ ಮಾಡುತ್ತೇನೆ. ಆಗದಿದ್ದರೆ ಮತ್ತೆ ನೋಡು. ಯಾವತ್ತೂ ಕೂಡ ಒಂದು ಊರಿನ ಸುಭೀಕ್ಷೆ ಅಂದರೆ, ಒಂದು ಊರಿನ ಸಂಪತ್ತು ಅಂದರೆ ಆ ಊರಲ್ಲಿರುವ ವಿದ್ಯಾಲಯ ಮತ್ತು ದೇವಾಲಯ. ಒಂದು ವಿದ್ಯಾಲಯ ನಮಗೆ ಜ್ಞಾನದ ಪರಿಕಲ್ಪನೆಗಳನ್ನು ಕೊಡ್ತಾ ಹೋದರೆ, ಅಧ್ಯಾತ್ಮದ ಸಾಧನೆ ಮಾಡಬೇಕು ಅಂತ ಹೇಳಿದರೆ ನಮಗೆ ದೇವಾಲಯ ಬೇಕು. ಖಂಡಿತವಾಗಿ ದೇವಾಲಯಗಳು ಪಂಚಕಜ್ಜಾಯ ಮಾರಲಿಕ್ಕಿರುವ ಜಾಗ ಅಲ್ಲ. ಇದನ್ನು ಯಾವತ್ತೂ ನಾವು ಜಾಗೃತಿ ಮಾಡಿಕೊಳ್ಬೇಕಾದ ಅನಿವಾರ್ಯತೆ ಇದೆ. ತಿಳ್ಕೊಳ್ಳಿ ಸ್ನೇಹಿತರೆ, ಯಾವತ್ತೂ ಕೂಡ ಮನುಷ್ಯನ ಮೂಲ ಉದ್ದೇಶ ಹಣ ಮಾಡಿ ನಾನು ಕೋಟಿಗಟ್ಟಲೆ ಸಂಪಾದನೆ ಮಾಡಿದ್ದೇನೆ ಅಂತ ಹೇಳ್ತಾ ಬೀಗುತ್ತಾ ತಿರುಗಲಿಕ್ಕಿರುವ ಬದುಕು ಅಲ್ಲವೇ ಅಲ್ಲ. ಪುರಂದರದಾಸರು ಹೇಳುವ ಮಾತು, ಮಾನವ ಜನ್ಮ ದೊಡ್ಡದೋ ಇದರ ಹಾಳು ಮಾಡಿಕೊಳ್ಳದಿರೋ ಹುಚ್ಚಪ್ಪಗಳಿರ. ಇದಕ್ಕಿಂತ ಚಂದದ ಮಾತು ಇಲ್ಲ ಅಂತ ಅನಿಸ್ತದೆ. ಅಥವಾ ನಮಗೆ ಪುರಂದರದಾಸರು ಒಳ್ಳೆಯ ಉದಾಹರಣೆ, ನವಕೋಟಿ ನಾರಾಯಣ ನಡುಬೀದಿ ನಾರಾಯಣನಾದ ಕತೆ ನಮಗೆ ಅರ್ಥ ಆದರೆ ನಮ್ಮ ಬದುಕಿನ ಸಾರ್ಥಕತೆ ಎಲ್ಲಿ ಅಂತ ನಾವು ತಿಳ್ಕೊಳ್ಳಿಕ್ಕೆ ಸಾಧ್ಯ ಆಗ್ತದೆ. ಕೋಟಿಗಟ್ಟಲೆ ದುಡ್ಡಿತ್ತು, ಆಲೋಚನೆ ಮಾಡಿ, ಬಡ್ಡಿಗೆ ದುಡ್ಡು ಕೊಟ್ಟು ಅಥವಾ ಸಂಪಾದನೆ ಮಾಡಿ, ಚಿನ್ನ ವ್ಯಾಪಾರ ಮಾಡಿ ಕೋಟಿಗಟ್ಟಲೆ ಸಂಪಾದನೆ ಮಾಡಿದ ಶ್ರೀನಿವಾಸ ನಾಯಕ ಒಂದು ದಿನ ದಂಡಿಗೆ ಬೆತ್ತ ಹಿಡಿಯುವುದಕ್ಕೆ ಮಂಡೆಬಾಗಿ ನಾಚುತ್ತಲಿದ್ದೆ, ಹೆಂಡತಿ ಸಂತತಿ ಸಾವಿರವಾಗಲಿ ಗೋಪಾಳ ವೃತ್ತಿ ಹಿಡಿಸಿದಳಯ್ಯ. ಗೋಪಾಳ ವೃತ್ತಿ ಅಂದರೆ ಭಿಕ್ಷೆ ಬೇಡುವವರು ಹಾಕ್ಕೊಳ್ಳುವ ಚೀಲ, ಜೋಳಿಗೆ ಅಂದು ತುಳುಟ್ಟು ಬನ್ಪೇರು. ನರ್ಸಣ್ಣೆ ಬನ್ನಾಗ ಟೊಂಗ್ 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 ಒಂದು ಮಲ್ತದ ಐಬಕ್ಕ ಚೀಲ ಪತ್ತ ಬೆತ್ತ, ಆ ಚೀಲಗೆ ಜೋಳಿಗೆ ಅಂದು ಪುದಾರ್. ಐಟು ನಮ್ಮ ಅರಿ ಪಾಡ್ದತ್ತ, ತಾರಾಯಿ ಪಾಡ್ದು ಕುಂಟು ಕೊರ್ದು ಕಡಪುಡ್ದತ್ತ, ಆ ಜೋಳಿಗೆ ಪತ್ತೊಂದು ಮಾರ್ಗ ಮಾರ್ಗಡ್ ಪಾತೆರೊಂದು ಪೋಯಿನಾರು ನವಕೋಟಿ ನಾರಾಯಣೆ ನಡುಬೀದಿ ನಾರಾಯಣೆ ಐನ ಪುರಂದರದಾಸ್ಯರು. ಅಂಚೆ ನಡೆದವರ ಕಾಸೆ ಬದುಕತ್ತು, ಕಾಸು ಬೊಡ್ಚಿಂದೆ ಅನ್ನ ಪಂತನೆತ್ತು, ಧರ್ಮ ಮಾರ್ಗಡ ನಡಪೆರ ಅರ್ಥ ಸಂಪಾದನೆ ಬೋಡು ಅಂಡ ಅರ್ಥನೇ ಬದುಕತ್ತು, ಕಾಸೇ ಬದುಕತ್ತು ಪಣದು ದಾಸರ್ನ ಚಿಂತನೆ ಎಲ್ಲ ಪೂರ ಜನತ ಬದುಕದ ಚಿಂತನೆ. ಏನೇ ಕಡಪಂಡೆ ಒಂಜಿ ಊರ್ದ ಶಾಲೆ, ಒಂಜಿ ಊರ್ದ ದೇವಸ್ಥಾನ ಅವ್ರಡ್ಡು ಸರಿ ಇತ್ತಂಡ ಆ ಊರು ಸರಿ ಇಪ್ಪುಂಡು, ಆ ಊರುಡು ಸುಭೀಕ್ಷೆ ಇಪ್ಪುಂಡು, ಆ ಊರ್ದ ಜನಗಳಿಗೆ ನೆಮ್ಮದಿ ಇಪ್ಪುಂಡು. ಹೆಂಗೆ ಗೊತ್ತುಂಡು, ಈ ಊರ್ದ ಶಾಲೆ ಐತ ಸೋಕುಡು ನಡತೊಂದುಂಡು, ಯಾನ್ಲ 25 ವರ್ಷ ದುಂಬು ಆ ಶಾಲೆಡಿ ಯಾನ್ಲ ಬತ್ತದು ಒಂಜಿ ದಿನ ಭಾಷಣ ಮಲ್ತು ಪೋತೆ ಹೆಂಗೆ ಸರಿ ನೆನಪುಂಡು. ಐತ ಸಿಲ್ವರ್ ಜೂಬ್ಲಿ ಇಂದು ಏನ ರಜತ ಮಹೋತ್ಸವದ ಕಾಲ ಇಪ್ಪು ಹೆಂಗೆ ನೆನಪು, ಅಥವಾ 5ನೇ ವರ್ಷ ನಾನು ಹೆಂಗೆ ನೆನಪಾಪುಜಿ ಅಂತ ಯಾನು ಬತ್ತದು
ಸಂಜೆ ಒಣ್ಣೆಲ್ಲ ಇತ್ತೇರ ದಿನ ಯಾನು ಬತ್ತು ಪಾತೆರ ಪೋಯಿನ ಇಂಕ ನೆನಪುಂಡು. ಇನಿ ಬುಕ್ಕ ಒಂಜಿ ಬೇತೆ ಆಲೋಚನೆ ದೇವೆ ಅವು ಶಾಲೆ ಅವು ವಿದ್ಯಾಲಯ ಒಂದು ದೇವಾಲಯ. ಈ ದೇವಾಲಯದ ಪರಿಕಲ್ಪನೆ ಒಂಜಾತ್ ಆಲೋಚನೆ ಮಲ್ಪೊಡು. ಎಂಚಿನ ದೇವಸ್ಥಾನ ಪಂಡ 4 ಸುತ್ತು ಪೌಲಿ ಐಟ್ ಮಧ್ಯಡ್ ಗರ್ಭಗುಡಿ ಆ ಗುಡಿ ಅಂಚ ಆತೆ ಅತ್ತು ದೇವಸ್ಥಾನ ಪನ್ಪುನ ಪರಿಕಲ್ಪನೆ ಏಪಲ್ಲ ಒಂಜಿ ಕಾಂಕ್ರೀಟ್ ದನ ಒಂಜಿ ಕಲ್ಲು ದನ ಒಂಜಿ ಕಟ್ಟಡ ಮಾತ್ರ ಒಂಜಿ ದೇವಾಲಯ ಆಪೂಜಿ ಆಲೋಚನೆ ಮಲ್ಪಲೆ ನಿಖಲ್ನ ಇಲ್ಲಲ್ಲಿ ಒಂಜಿ ಟಿವಿ ಉಂಡು. ಆ ಟಿವಿಗೆ ಒಂಜಿ ಆಂಟೆನ ಉಂಡು ಅಥವಾ ಒಂಜಿ ಡಿಶ್ ಉಂಡು ಅಥವಾ ಒಂಜಿ ಕೇಬಲ್ ಉಂಡು. ಕಲ್ಪನೆ ಮಲ್ತೊಂದು ಪೋಲೆ ಆ ಟಿವಿನ ಮಾತ್ರ ದಿಂಡ ಆ ಟಿವಿಡ ದಾಲ ಕಾರ್ಯಕ್ರಮ ತೋಜುಚ್ಚಿ ಅವೇ ಐಕೊಂಜಿ ಡಿಶ್ ಸೇರ್ಸಂಡ ಐಕೊಂಜಿ ಆಂಟೆನ ದಿಂಡ ಅಥವಾ ಐಕೊಂಜಿ ಕೇಬಲ್ ಕನೆಕ್ಷನ್ ಕೊರಂಡ ಆ ಟಿವಿದ ಉಲೈ ಕಾರ್ಯಕ್ರಮ ಬರ್ರೆ ಸುರ ಆಪುಂಡು. ಆಲೋಚನೆ ಮಲ್ಪಲೆ ಇಡೀ ಸೃಷ್ಟಿದ ಶಕ್ತಿಲೇನು ಒಂಜಿ ಕಡೆಗೆ ಕೇಂದ್ರೀಕರಿಸಾವನಂಚಿತನ ಒಂಜಿ ಜಾಗ ಇತ್ತಂದ ಅವು ದೇವಸ್ಥಾನ. ಐಕೋಸ್ಕರ ದೇವಸ್ಥಾನ ಕಟ್ಟನಾಗ ಎಂಚ ಕಟ್ಟು ಬೇರೆ ಬಣದ ನಿಕ್ಲಿಗೆ ಪೂರ ಜನಕ್ಲ ಸರಿ ಗೊತ್ತುಂಟು. ಒಂಜಿ ಸರಿಯಾಯಿನ ಆಯಾ ಆಲೋಚನೆ ಒಂದು ದೇವಸ್ಥಾನ ಪಂಡ ಒಂಜಿ ಶಕ್ತಿನ ಕೇಂದ್ರೀಕರಿಸಾವನ ಜಾಗ. ಇಡೀ ಜಗತ್ತಡಿತನ ಆಂಟೆನಾ ಡಿಶ್ ಎಂಚ ಶಕ್ತಿನ ಒಯ್ಪುಂಡ ಎಂಚ ಕಾರ್ಯಕ್ರಮನ ಒಯ್ಪುಂಡ ಅಂಚ ಜಗತ್ತಡಿಪ್ಪುನ ಶಕ್ತಿಲೇನು ಕೇಂದ್ರೀಕರಿಸಾವನ ಅಂಚಿತನ ಜಾಗ. ಐಕೋಸ್ಕರ ದೇವಸ್ಥಾನ ಪನ್ಪುನ ಪರಿಕಲ್ಪನೆಯನ್ನು ಬರ್ಪುಂಡು. ನಿಜವಾದ ಪ್ರಾಚೀನ ಭಾರತೀಯರು ಪ್ರಕೃತಿ ಆರಾಧನೆ ಮಲ್ತೊಂದು ಬತ್ತನಕ ಇನ್ನಿತ್ತಕ ವಾ ದೇವರನ ಕಲ ಪರಿಕಲ್ಪನೆ ಎಲ್ಲ ಪ್ರಾಚೀನ ಭಾರತ ಇತ್ತೀಚೆ ಆಲೋಚನೆ ಮಲ್ಪಲೆ ಕುಮಾರಧಾರ ಸುದೆಟ್ಟೆ ಲೆಕ್ಕಡದೆಚ್ಚಿ ನೀರು ಬತ್ತಂಡು ತೊಳ್ಪಡಿತಾರ ಇಲ್ಲದ ಜಾಲಿಗೆ ಬತ್ತಂಡು ಉಲಾಯಿ ಬತ್ತಂಡು ಪನ್ನಾಗ ಏರಂಡಲ ಆತೆ ಪನ್ನೊಂದು ಎಂಚಿನ ಮಂಡ ಓ ದೇವರೇ ಏನಾನ ಕಾಪಾಡ್ಲ ಓ ಸುದೆ ಏನಾನು ಸಂರಕ್ಷಣೆ ಮಲ್ಪಲ ಇಮಮ್ಮೆ ಗಂಗೆ ಯಮುನೆ ಸರಸ್ವತಿ ಇಡೀ ವೇದಲೇಡು ಪಂಡೊಂದು ಬತ್ತನ ಪಾತೆರ ಆತೆ ಒಂಜಿ ಪಿಲಿ ಬತ್ತದ ಗುರ್ರ ಬಂಡದ ಇಲ್ಲ ಬಾಕಿಲ್ಡು ಪನ್ನಂಡ ನಮ ಪನೊಂದನ ಓ ಪಿಲ್ಚಾಮುಂಡಿ ಕಾಪಾಡ್ಲ ಒಂಜಿ ನಾಗೆ ಬತ್ತು ಬುಸು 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 ಪನೊಂದು ಇಲ್ಲ ಬಾಕಿಲ್ಡು ಬತ್ತಂಡ ಓ ನಾಗಪ್ಪ ನಿಕ್ಕೆಲ್ಲ ತೀರ್ಥ ಮೈಪುವೆ ಓ ಸುಬ್ರಾಯ ಅಂದು ಬುಕ್ಕೊಂಜೆ ರೀತಿಡು ಆಲೋಚನೆ ಮಲ್ಪೊಂದು ಪೋಲೆ ತುಳುನಾಡದ ಮನ್ನಡು ಸುಬ್ರಹ್ಮಣ್ಯನ್ಲ ನಾಗನ್ಲ ಒಟ್ಟೊಟ್ಟಿಗೂ ಸೇರದೆ ಆರಾಧನೆ ಮಲ್ಪನ ಪರಿಕಲ್ಪನೆ ಇತ್ತ ನಡೆದವರ ಐಕೆ ವಿಷ್ಣು ಸಹಸ್ರನಾಮಡ ಒಂಜಿ ಸೋಕುದ ಪದ ಉಂಡು ಭಯಕೃತ್ ಭಯನಾಶನ ಪಂಡದು ಏರು ದೇವರೇ ನಂಗೆ ಭಯನ ಪುಟ್ಟ ಬೇರ ಭಯ ಇಜ್ಜಿ ಐನ ಪುಟ್ಟ ಬೇರ ಪುಟ್ಟದ ಏರು ಪರಿಹಾರ ಮಲ್ಪೇರ ಆಯಗ ದೇವರು ಪಂಡದು ಪುದ ಯಾನು ಪನ್ಪುನ ಪಾತೆರತ್ ವಿಷ್ಣು ಸಹಸ್ರನಾಮಡ ಪನ್ಪುನ ಅಂಚಿತನ ಪಾತೆರ ಭಯಕೃತ್ ಭಯನಾಶನ ಅಂಚೆ ನಡೆದವರ ಸಾಲೆದ ಬೋರ್ಡು ಬರೆಯಿನಂಚಿತನ ಒಂಜಿ ಶಬ್ದ ಉಂಡತ್ತ ಅವು ಬ್ರಿಟಿಷರ್ನ ಶಬ್ದ ದೇವರ ಭಯವೇ ಜ್ಞಾನದ ಆರಂಭ. ಫಿಯರ್ ಆಫ್ ಗಾಡ್ ಈಸ್ ದ ಬಿಗಿನಿಂಗ್ ಆಫ್ ವಿಸ್ಡಮ್ ಪನ್ಪುನ ಬೈಬಲೇ ಹೊರತು ಭಾರತೀಯ ಗ್ರಂಥಲು ಅತ್ತೆ ದೇವರನ ಭಕ್ತಿಯೇ ನೇನು ಬುಕ್ಕ ತೆರೆಯ ನೋಡುದಮ್ಮ ದೇವರನ ಮಿತ್ತು ಭಯ ಹತ್ತು ದೇವರನ ಮಿತ್ತಿಪ್ಪನ ಭಕ್ತಿ ಅಂಚೆನೊಂಡು ಆ ಭಕ್ತಿಗೆ ಪ್ರಾತಿನಿಧ್ಯ ಕೊರಿಯರೆ ಹೊರತು ಭಯಕ್ಕತ್ತು ಎಂಕ ಒಯ್ಕಲ ಪೋಡಿಗೆ ಇಜ್ಜಿ ದಯ ಬಂಡ ಯಾನು ನ್ಯಾಯ ಮಾರ್ಗಡ ಉಲ್ಲೆ ಅಂದ ಆಲೋಚನೆ ಮಲ್ಪಲೆ ನಮ್ಮ ಏರೆಗೆ ಪೊಡಿಪಾವನ ಅಗತ್ಯ ಉಂಡು ದೇವರೆಲ್ಲ ನಮ್ಮನ್ನು ಪೊಡಿಪಾವು ಜೇರು ಅಂಜೆ ನಡೆದವರ ಇಡೀ ಭಾರತೀಯ ಪರಿಕಲ್ಪನೆ ಎಂಚಿನೊಂಡು ಬಂಡ ಅವು ಪ್ರಕೃತಿ ಆರಾಧನೆ ಒಂಜಿ ಪರಿಸರದ ಪರಿಕಲ್ಪನೆ ಒಂದೇ ನಮ್ಮ ಪ್ರಾಚೀನರ ಆರಾಧನೆ ಮಲ್ತೊಂದು ಬತ್ತೇರ ಐಕೆ ನಮ್ಮ ಪನ್ಪನ ಪಾತೆರ ಈ ಕಾಡು ನದಿ ಮಣ್ಣು ದೇವರ ಕಾಯ ಏನಂತ ಹಾಡಲಿ ದೇವರ ಮಾಯ ಪ್ರತಿಯೊಂದಿಲ್ಲ ದೇವರನ ಮಾಯ ನಮ್ಮ ಕಲ್ಲದ ಮರತ್ತ ಕಾಯರ್ದ ಮರತಾಡಿಟ್ಲ ನಮ್ಮ ದೇವರೇನು ತೂಪ ಅಥವಾ ದೈವಲೇನು ತೂಪ ಸಂಸ್ಕೃತದ ದೈವ ದೇವರ ಪಂಡ ಒಂಜೇ ಪದ ದಿವು ಪನ್ಪನ ದಾತಗ ಬೆಳಗುನೆ ಎಂದರ್ಥ ನಮ್ಮ ದಾಯ ಭೂತಲು ಇತ್ಯಾದಿ ಪರಿಕಲ್ಪನೆಯನ್ನು ಎಪ್ಪಡದ ಬುಕ್ಕ ಮಲ್ತಾ ಪನ್ಪುನ ಒಂಜಿ ಮಲ್ಲ ಜಿಜ್ಞಾಸೆ ಅವು ಸುರ ಹಾಪುಂಡು ಐಕೆ ಬ್ರಿಟಿಷರ್ ಬನ್ನ ಡೇವಿಲ್ ಸ್ಪಿರಿಟ್ ಬಂಡದ ಭೂತಲು ಬಂಡ ಅಂಡ ನಮ ಇನ್ನು ಒತ್ತೋನುಜ ಐಟೆ ಎಂಚಿನ ಒಂಜಿ ಶಕ್ತಿ ಉಂಡು ಅಂಡ ಇತ್ತೀಚಿನ ಪರಿಕಲ್ಪನೆ ಎಂಚಿನ ಬಂಡ ಮಲ್ಲ ಮಲ್ಲ ಭೂತಸ್ಥಾನಲ್ಲೇ ಮೇರೆ ಒಂದು ಹೊರತು ದೇವಸ್ಥಾನಲು ಅಡಿಕೆ ಬುರ್ರೆ ಸುರಾಯಿನ ದುರಂತ ಉಂಡತ್ತ ಇಂದು ಮಾತ್ರ ಏಪಲ್ಲ ಅವರ ಬಲ್ಲಿ ಏಪಲ್ಲ ದೇವಸ್ಥಾನನೇ ದೈವಸ್ಥಾನ ಅಥವಾ ಭೂತಸ್ಥಾನ ಇಪ್ಪಡು ಒಟ್ಟು ನಮ್ಮ ಆಲೋಚನೆ ಮಲ್ಪನ ಎಂಚಿನ ಪಂಡ ಈ ವಾ ಪ್ರಕೃತಿದ ಆರಾಧನೆ ಉಂಡು ಆ ಪ್ರಕೃತಿದ ಆರಾಧನೆದ ಪರಿಕಲ್ಪನೆಯಲ್ಲೂ ಒಂತೆ ದುಂಬು ಪೋಯಿನಾಗ ನಂಗೊಂಜಿ ಯಜ್ಞ ಪರಿಕಲ್ಪನೆದ ಆಲೋಚನೆಯಲ್ಲೂ ಬರ್ತ ನೀಗ ಆಲೋಚನೆ ಮಲ್ಪಲೆ ಇಡೀ ದೇವಸ್ಥಾನಕ್ಕೆ ಸುರುಟು ಬ್ಲೂ ಪ್ರಿಂಟ್ ಕೊರ್ನಾಯಿ ಏರು ದೇವಸ್ಥಾನ ಇಂಚ ಇಪ್ಪೋಡು ಐಟ ಗರ್ಭಗುಡಿ ಬೋಡು ಐಕೆ ನಾಲ್ ಸುತ್ತು ಪೌಲಿ ಬೋಡು ಐಕೆ ಇಂಚ ಕೊಡಿಮರ ಬೋಡು ಐಕೆ ಇಂಚ ಬಲಿಪೀಠ ಬೋಡು ಈ ಪರಿಕಲ್ಪನೆಯನ್ನು ಸುರುಟು ಕೊರ್ನಾಯ ಏರು ಪನ್ಪುನ ಚರ್ಚೆ ಬತ್ತಂಡ ನೆಕ್ ಮೂಲವಾಯಿನಂಚಿತ್ತನ ಚಿಂತನೆ ಇಪ್ಪುನ ಪ್ರಾಚೀನರ್ನ ಯಜ್ಞವಾದ ನೀಗ ಲೋಲಾಂಡ ಒಂಜಿ ಯಜ್ಞದ ಪರಿಕಲ್ಪನೆಯನ್ನು ತೂಯರ್ಂಡ
ಆ ಯಜ್ಞ ಎಂಚ ಇಪ್ಪುಂಡು ಪಂಡ ಅವು ದೇವಸ್ಥಾನದ ಆಯ ಎಂಚ ಇಪ್ಪುಂಡು ಅಂಚನೆ ಇಪ್ಪುಂಡು. ಯಜ್ಞವೇದಿ ಇಪ್ಪುಂಡು, ಯಜ್ಞವೇದಿ ಪಂಡ ಯಜ್ಞದ ಕುಂಡ ಇಪ್ಪುಂಡು, ಆ ಕುಂಡ ಗರ್ಭಗುಡಿ. ಯಜ್ಞದ ಆಭರಿಟ್ಟು ಬೇತೆ ಬೇತೆ ಎಲ್ಲೆಲ್ಲೇ ಯಜ್ಞಲು ನಡಪುವ ಆ ಯಜ್ಞದ ಪರಿಕಲ್ಪನೆ ಎಂಚನೊಂಡು ಅವು ತೀರ್ಥ ಮಂಟಪ ಇಪ್ಪುಂಡು, ಅಥವಾ ಓಲ ಒಂಜಿ ಇಪ್ಪನಂಚಿತ್ತನ ಬೇತೆ ಬೇತೆ ಕಟ್ಟೆಲು ಎಂಚನೊಂಡು, ಅಥವಾ ಪರಿವಾರ ದೇವತೆಯಲ್ಲಿ ಎಂಚನೊಂಡು ಆ ಪರಿಕಲ್ಪನೆಡೆ ಪ್ರಾಚೀನರು ಯಜ್ಞ ಭೂಮಿ ಎಂಚನೊಂಡು ಐನೇ ಆಲೋಚನೆ ಮಲ್ತೊಂದು ಬತ್ತನ ತೋಳ್ಪಾಡಿತ್ತಾರೆ ಇಡೇ ಬರ್ಪನೆ ಹಿಡ್ದು ದುಂಬಲ ಅವಲ ಯಾರ ಒಂಜಿ ಪರ ಋಷಿ ಒಂಜಿ ಮಲ್ಲ ಯಜ್ಞ ಮಲ್ತಿಪ್ಪೆ, ಎರ ಒಂಜಿ ಋಷಿ ಕೊಲ್ಲೋದು ಧ್ಯಾನ ಮಲ್ತಿಪ್ಪೆ ಇಚ್ಚಿಂದಂಡ ಆ ದೇವಸ್ಥಾನ ಅವಲ ಅವಡು ಪಂಡದ ಏರೆಗಳ ಪಂಡ್ರ ಸಾಧ್ಯ ದಾಯ ಓ ಅವಲ ಅವರ ಬಲ್ಲಿತ್ತಂಡು ಅವು ಮೂಲೆ ಅವಡುಂದಂಡ ಎರವರಿ ಪ್ರಾಚೀನವೈನಂಚಿತನ ಋಷಿ ತಪಸ್ಸು ಮಲ್ತದೆ, ಯಜ್ಞ ಮಲ್ತದೆ, ಅವ್ವ ಒಂಜಿ ರೀತಿಯ ದೇವರೇನ ಆರಾಧನೆ ಮಲ್ತ ನಡೆದವರ ಆ ಪರಿಕಲ್ಪನೆಯಲ್ಲೂ ಬರ್ರೆ ಸಾಧ್ಯ ಅಂಡ್ ಅಂಚೆ ನಡೆದವರ ಇಡೀ ವೇದದ ಕಾಲದ ಪರಿಕಲ್ಪನೆ ಓಲ್ಲ ದೇವಸ್ಥಾನಲ್ಲೂ ಇತ್ತಿಜ್ಜ ನಾನು ಓಲು ಬಾಡನ್ಲ ಪನ್ನುವೆ ಪ್ರಾಚೀನ ವೇದ ಕಾಲದ ಪರಿಕಲ್ಪನೆ ಓಲ್ಲ ದೇವಸ್ಥಾನ ಇತ್ತಿಜಿ ಯಜ್ಞಮುಖವಾಯಿನಂಚಿತ್ತನ ರೀತಿಯಲ್ಲಿ ಮಾತ್ರ ದೇವರೇನ ಆರಾಧನೆ ಮಲ್ತೊಂದು ಬರ್ಪನ ಪರಿಕಲ್ಪನೆ ಇತ್ತುಂಡು. ನೀವು ನಂಬೋರ ಬುಡ್ಪಾರ ಗೊತ್ತುಜಿ ಇಡೀ ಋಗ್ವೇದಡ್ ಗಣಪತಿ ಪನ್ಪುನ ಶಬ್ದ ಬರ್ಪನ ರಡ್ ಒಂಜಿ ಗಣಾನ ಅಂತೂ ಆ ಗಣಪತಿ ಹವಾಮಗೆ ನಾನೊಂಜಿದ ಕಡೆಗೆ ಗಣಪತಿ ಎಂದು ಬರ್ಪುಂಡು ಆಂಡ ಗಣಪತಿ ಪಂಡ ನಮೈನೆ ಆರಾಧನೆ ಮಲ್ಪನ ಗಣಪತಿ ಹತ್ತು ಗಣ ಪಂಡ ಒಂಜಿ ಗುಂಪು ಐತ ಪತಿ ಪಂಡ ಯಜಮಾನಿ ಇನ್ನು ಆಲೋಚನೆ ಮಲ್ಪಲೆ ಸಂಜೀವ ಮಠ ಅಂದೂರು ನಂಗೆ ಗಣಪತಿ ಪಂಪನ ಪರಿಕಲ್ಪನೆ ನಮ್ಮ ಗುಂಪುದ ಅಧಿಪತಿ ಯಾರು ಇಡೀ ಪುತ್ತೂರು ತಾಲೂಕುದ ಗಣಪತಿ ಪಂಡ ಆ ಅರ್ಥದ ಪ್ರಯೋಗ ಆತಂಡು ಹೊರತು ಅವು ಆನೆ ಮೋನೆದ ಸ್ವಾಮಿಯ ಪಂಪನ ಅರ್ಥ ಇಡೀ ಋಗ್ವೇದಡ ಇಚ್ಚಿ ಅವು ಆಯ್ಬುಕ್ಕ ಪುರಾಣದ ಕಲ್ಪನೆಗೆ ಬಂದಾಗ ಗಣಪತಿದ ಆನೆ ಮೋನೆ ಹಾಕೊಂಡು ಅಥವಾ ಬೇತೆ ಹೆಂಚೆಂಚಿನ ಹಾಕೊಂಡು ಈ ಪರಿಕಲ್ಪನೆಯಲ್ಲೇನು ನಮ್ಮ ವೇದದ ಅರ್ಥ ದೆತ್ತೊಂದು ಬತ್ತಂಡ ಇಡೀ ವೇದದ ದಾಯ್ತ ಪನ್ಪುಂಡು ಬಂಡ ಒಂಜಿ ಶಿಷ್ಟ ಸಂಪ್ರದಾಯದ ಆಲೋಚನೆ ಇಡೀ ವೇದಲು ಪನ್ಪ ಆದಿಭೌತಿಕ ಆದಿದೈವಿಕ ಆಧ್ಯಾತ್ಮಿಕ ಸಾಧನೆಯನ್ನು ಮಲ್ಪರ ಇಪ್ಪುನಂಚಿತ್ತನ ಒಂಜಿ ಜಾಗ ಎಂಚಿನ ಪಂಡ ಅವು ದೇವಸ್ಥಾನ ನಂಗೆ ತೆರೆಯೋನ್ಲೆ ನಂಗೆ ಈ ಭಯ ಇಪ್ಪುನಲ್ಲ ಮೂಜೆ ಒಂಜಿ ಆದಿಭೌತಿಕವಾಯಿನ ಭಯ, ಒಂಜಿ ಆದಿಭೌತಿಕವಾಯಿನ ಭಯ, ಒಂಜಿ ಆಧ್ಯಾತ್ಮಿಕವಾಯಿನ ಭಯ. ಆದಿಭೌತಿಕ ಆದಿದೈವಿಕ ಆಧ್ಯಾತ್ಮಿಕ ಭಯ ಎಂಚಿನೊಂಡು ಐನ ಪರಿಹಾರ ಮಲ್ಪೆರ ನಮ್ಮ ಕಡೆಗೆ ಪನ್ಪನ ಮೂಜಿ ಸರ್ತಿ ಓಂ ಶಾಂತಿಹಿ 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 ಈ ಮೂಜಿ ಸರ್ತಿ ನಮ್ಮ ಶಾಂತಿ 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 ಎಂದು ಪನ್ನಾಗ ನಮ್ಮ ಭೌತಿಕ ಆಯ್ನ ಧಾರ್ಮಿಕವಾಯಿನ ಅಥವಾ ಆ ಆಲೋಚನೆದ ಪೂರ ಪರಿಹಾರ ಹಾಕೊಂಡು ಭೌತಿಕವಾಯಿನ ಸಮಸ್ಯೆలు ಎಂಚಿನ ಬಂಡ ನಮ್ಮ ಆಲೋಚನೆ ಅಲ್ಪ ನಡ್ತೊಂದು ಪೋಯಿನ ಒಂಜಿ ಉಚ್ಚು ಬತ್ತು ಕುಟ್ಟುಂಡು ಉಚ್ಚು ಬತ್ತು ನಂಗೆ ಹಾಕೊಂಡ ಅಂಡ ನಂಗೆ ದಾಲ ನಿರೀಕ್ಷೆ ಎತ್ತಿಜೆ ತೋಟಾಡು ಪಂತಿದೆ ತೊಂದಿತ್ತ ಉಚ್ಚು ತುಚ್ಚಂಡು ಬಂಡ ಒಂದು ಭೌತಿಕವಾಯಿನ ಚಿತ್ತನ ಒಂಜಿ ಸಮಸ್ಯೆ ಸಾದೇಡು ಪೋಂದುಲ್ಲ ಸೆಡ್ಲಾಕದ ನಮ್ಮ ಸಹಿತ ಮರಬೂರ್ದು ಸಹಿತ ಬಂಡ ಅವು ಆದಿ ಭೌತಿಕ ಆದಿ ದೈವಿಕವಾಯಿನ ಚಿತ್ತನ ಸಮಸ್ಯೆ ನಂಗೆ ಮಾನಸಿಕವಾದ ಅಸ್ವಸ್ಥತೆ ಬರ್ಪುಂಡತ್ತ ಮಂಡೆ ಪೆಟ್ಟೆಂದ ನಮ್ಮ ತಮಾಷೆ ಮಲ್ಪತ್ತ ನೆಕ್ ಪನ್ಪುನೆ ಆಧ್ಯಾತ್ಮಿಕ ಸಮಸ್ಯೆ ಅಂತ ಏಪ ಆದಿಭೌತಿಕ ಆದಿದೈವಿಕ ಆಧ್ಯಾತ್ಮಿಕ ಸಮಸ್ಯೆ ಅಂಚನೊಂಡು ಐನು ಪರಿಹಾರ ಇಪ್ಪುನ ಒಂದು ಆಸ್ಪತ್ರೆ ಉಂಡತ್ತ ಅವು ದೇವಸ್ಥಾನ ನಮ್ಮ ಮಾನಸಿಕವಾಯಿನ ಭೌತಿಕವಾಯಿನ ದೈಹಿಕವಾಯಿನ ಪೂರ ಸಮಸ್ಯೆಗಳನ್ನ ಪರಿಹಾರ ಮಲ್ಪೆರ ಇಪ್ಪನಂಚಿತ್ತನ ಅವು ಒವ್ವ ಒಂದು ಆಸ್ಪತ್ರೆ ಹತ್ತು ಈ ಆಸ್ಪತ್ರೆಗೆ ಬರೋಡು ನಮ್ಮ ಬರೋಡಾಯಿನಂಚಿತ್ತನ ಜಾಗ ಒಂದು ಅವಳು ಕೇವಲ ದೈಹಿಕವಾಯಿನ ಸಮಸ್ಯೆಗೆ ಪರಿಹಾರ ಅಂಡ ಮೂರು ಪೂರ ರೀತಿಯ ಸಮಸ್ಯೆಗಳ ಪರಿಹಾರ ಹಾಕೊಂಡು ಅದಕ್ಕೋಸ್ಕರ ಆಧ್ಯಾತ್ಮಿಕವಾಯಿನಂಚಿತ್ತನ ಸ್ವಾರಸ್ಯದ ಪರಿಕಲ್ಪನೆ ಒಂದು ಪ್ರಾಚೀನ ಪರಂಪರೆಡೆ ಒಂಜಿ ದೇವಸ್ಥಾನ ಆಲೋಚನೆ ಮಲ್ತೊಂದು ಬತ್ತೀರು ಏನೇ ಕಡಪಂಡೆ ಯಜ್ಞದ ಪರಿಕಲ್ಪನೆನೇ ದೇವಸ್ಥಾನ ಒಂಜಿ ಯೂಪಸ್ತಂಭ ಅಂದ ಕಟ್ಟಬೇರು ನಿಖಲ ಕಲ್ಪನೆ ಮಲ್ತೊಲ್ಲೆ ಒಂಜಿ ಯಜ್ಞ ಮಲ್ಪೊಡು ಅಂಡ ಒಂಜಿ ಕಂಬ ಪಾಡಬೇರು ಅವತ್ತಂದೆ ಅವಳೊಂಜಿ ಗುಡ್ಡೆ ವೇದಿ ಉತ್ತರ ವೇದಿ ದಕ್ಷಿಣ ವೇದಿ ನಿಖಲ್ ತೂದಿಪ್ಪರು ಉಲಾಯಿ ಬೇತೆ ಬೇತೆ ರೀತಿಯಡು ಹೋಮ ಕುಂಡಡು ಹೋಮ ಮಲ್ತೊಂದು ಪೋಪೇರು ಆ ಪೂರ ಹೋಮ ಕುಂಡಲೇನು ಒಂತೆ ಗಮನಿಸ ಒಂದು ಪೋಲೆ ಅವಳೊಂಜಿ ಎಲ್ಲಿಯ ದೇವಸ್ಥಾನದ ಎಲ್ಲಿಯ ದೇವಸ್ಥಾನದ ಲೆಕ್ಕಾಚಾರ ಅವಳು ತಿಕ್ಕೆರ ಸುರಾಪುಂಡು ಈ ಪರಿಕಲ್ಪನೆ ದುಂಬ ಪೋದು ಆಲೋಚನೆ ಮಲ್ಪಲೆ ನಿಖಲೆಗೆ ಸುರೂತ ದೇವಸ್ಥಾನದ ಪರಿಕಲ್ಪನೆ ಬರ್ಪಣೆ ಎಂಚ ಪಂಡ ಒಂಜಿ ಮನುಷ್ಯನೇ ದೇವಸ್ಥಾನ ಈ ಕಲ್ಪನೆ ನಿಖಲೆಗೆ ಅವು ಭಂಗ ಅವು ತೋಜುಂಡು ಆಲೋಚನೆ ಮಲ್ಪರ ಆಂಡ
ಸುರೂತ ದೇವಸ್ಥಾನದ ಪರಿಕಲ್ಪನೆ ಬತ್ತನೆ ಐಕ್ ಬ್ಲೂ ಪ್ರಿಂಟ್ ಓಲು ಬಂಡ ನಮ್ಮ ಶರೀರ ಉಂಡತ ಶರೀರನೇ ದೇವಸ್ಥಾನ ಪನ್ಪುನ ಪರಿಕಲ್ಪನೆ ಏಪ ನಮ್ಮ ಶರೀರಗ ರೋಗ ಬತ್ತನಗ ನಮ್ಮ ಎಂಚ ಆಸ್ಪತ್ರೆಗೆ ಬೋದು ಮರ್ದೇ ತೊನ್ಬಾನ ಅಂಚನೆ ನಮ್ಮ ದೇವಸ್ಥಾನಗ ರೋಗ ಬಂದಾಗ ದೇವಸ್ಥಾನದ ಮಾಡದ ಓಡುಬೂರ್ನಾಗ ದೇವಸ್ಥಾನದ ಪಕ್ಕಾಸ್ಬೂರ್ನಾಗ ಐಕ್ಕೆಲ್ಲ ಮರ್ದು ಕೊರೋಡಾಯಿನಂಚಿತನ ಅಗತ್ಯತೆ ಉಂಡತ ಆ ಮರ್ದು ಕೊರದು ದೇವಸ್ಥಾನನ ಸರಿ ಮಲ್ಪನ ಬೆಲೆ ಉಂಡತ ಅವು ಅಷ್ಟ ಬಂದ ಬ್ರಹ್ಮಕಲಶ ಪನ್ಪುನ ಪರಿಕಲ್ಪನೆ ಮನುಷ್ಯಗೆ ಎಂಚ ರೋಗ ಬರ್ಪುಂಡ ಅಂಚನೆ ಭೌತಿಕವಾಯಿನ ಸ್ಥಿತಿಗೆಲ್ಲ ಬರ್ಪುಂಡು ಪರತ್ತಾಯನಗ ಸಹಜ ದೇವು ಪರತ್ತಾದು ತುಂಡಾದು ಪೋಪುಂಡು ತುಂಡಾಯಿನೇನೆ ರಿಪೇರಿ ಮಲ್ತದೆ ಯಥಾಸ್ಥಿತಿಗೆ ಕೊಂಡ್ರು ಅಂಚಿತನ ಆಲೋಚನೆ ಬತ್ತಂಡ ಐಕ್ ಪರಿಕಲ್ಪನೆನೇ ಅವು ದೇವಸ್ಥಾನದ ಜೀರ್ಣೋದ್ಧಾರ ಅಷ್ಟಬಂಧ ಬ್ರಹ್ಮಕಲಶ ಈ ಪರಿಕಲ್ಪನೆಯಡೆ ಬರ್ಪುಂಡು ದೇವಾಲಯದ ಮೂಲ ಮನುಷ್ಯ ಪನ್ಪನ ಆಲೋಚನೆ ದಿ ಒಂದು ಏನೇ ಕಡೆ ಒಂಜಿ ಪಾತೆರ ಪಂಡೆ ತೆರೆಯೋನ್ಲೆ ದೇವಸ್ಥಾನದ ಎಂಚಿನ ಭಾಗಲುಲ್ಲ ಐನು ಪೂರ ನಿಖಿಲ್ನ ಮಿತ್ತಿ ಅಪ್ಲೈ ಮಲ್ತೊಂದು ಪೋಲಿ ಎಂಚ ಆವಡು ಪಂಡ ನಿಖಿಲ್ ಇಂಚ ಸರ್ತ ಕೊಲ್ಲುದಾರೆ ನಿಖಿಲ್ನ ಇಡೀ ಕಾರ್ನ ಇಂಚ ಮಲ್ತದಾರಂದು ಒಂಜಿ ಮನಸ್ಸಡ ಆಲೋಚನೆ ಮಲ್ಪಲಿ ನಿಖಿಲಿಗೆ ಆಲೋಚನೆಗೆ ಇಲ್ಲ ಪುರುಸೋತುಡು ಉಲ್ಲಾರು ಕಾರ್ನ ಹಿಡಿದು ಕೊಲ್ಲುದಾರೆ ಆರಾಮದು ಉಲ್ಲಾರು ಪಟ್ಟಾಂಗ ಬಾಡೊಂದು ಉಲ್ಲಾರು ಬಂಡದೆ ಆಲೋಚನೆ ಮಲ್ಪಲೆ ರಡ್ಡ ಕಾರ್ ಇಂಚ ಸರ್ತ ಉಂಡು ನಿಖಿಲ್ನ ಜೀವ ಇಂಚ ಉಂಡು ಈ ಇಂಚ ಇತ್ತದು 90 ಡಿಗ್ರಿಗೆ ಇತ್ತದೆ ಇಂಚ ನೆಲಟ್ಟು ಇಂಚ ಪಾದ ಇಂಚನ ಮಲ್ತಾರೆ ಅವು ದೇವಸ್ಥಾನದ ಒಂಜಿ ಪರಿಕಲ್ಪನೆ ಬರ್ಪುಂಡು ಇತ್ತೆ ಆಲೋಚನೆ ಮಲ್ಪಲೆ ನಮ್ಮ ದೇವಸ್ಥಾನಗ ಅವು ಪೂರ ಆವಡತೆ ಪುತ್ತೂರು ಮಾಲಿಂಗೇಶ್ವರ ದೇವಸ್ಥಾನದ ಒಂಜಿ ಆಲೋಚನೆ ದೀವನ್ಲಿ ಉಬಾರದ ದೇವಸ್ಥಾನ ಅಲ್ಲ ಆವು ಇಂಚ ಇಪ್ಪನ ಕಾಲಡಿ ಈ ರಡ್ಡ ಕೈ ಉಂಡತ್ತ ಇನ್ನು ರಡ್ಡ ಕೈಯತ್ತು ಯಾನು ಪನ್ಪನ ಪಾದ ಆ ರಡ್ಡ ಪಾದ ಎಂಚಿನೊಂಡು ಅವು ದೇವಸ್ಥಾನದ ರಾಜಗೋಪುರ ಕಲ್ಪನೆ ಮಲ್ಪಲೆ ಐತೆ ಇಡೀ ರಾಜಗೋಪುರದ ಮಧ್ಯ ಹಿಡ್ದು ನೀಗಲ ದೇವಸ್ಥಾನದ ನಡೆಟ್ಟು ಉಲಾಯಿ ಬರ್ಪರು ಈ ರಡ್ಡು ತೊಡೆತ್ತ ಮಧ್ಯದ ಜಾಗ ಎಂಚಿನೊಂಡು ಮನುಷ್ಯನ ಅವು ನೇರವಾದ ನಡೆ ಎಂದು ಪನ್ಪನೆ ಐಕೆ ನಡೆಟ್ಟು ಉಂತಡೆ ನಡೆಟ್ಟು ಬರೀಪೋಲೆ ನೆಕ್ ಪೂರ ಶಕ್ತಿ ಉಂಡು ಜಾಗ ಉಂಡು ಅವಾದ ಆಂಡ್ ಈ ಪೃಷ್ಠಭಾಗ ಎಂಚಿನೊಂಡು ನಮ್ಮ ಕುಲ್ಲುನ ಜಾಗದ ಪರಿಕಲ್ಪನೆ ಎಂಚಿನೊಂಡು ಅವು ದೇವಸ್ಥಾನದ ನಿಕ್ಲಾನಿ ಮಲ್ತದಾರ್ಥ ಷಡಾಧಾರ ಪ್ರತಿಷ್ಠದ ಪರಿಕಲ್ಪನೆ ಆಧಾರ ಅವು ಇಡೀ ನಮ್ಮ ಕುಲ್ಲುನಂಚಿತನ ಜಾಗ ಎಂಚಿನೊಂಡು ಅವು ಆಧಾರ ಪ್ರಾಚೀನ ಯಜ್ಞಡೆ ಉಪಸ್ತಂಭ ಬಂಡದ ಕಟ್ಟದೇರೆ ಅವು ಪುರುಷನ ಪರಿಕಲ್ಪನೆ ಇತ್ತಂಡ ಅವೇ ಪರಿಕಲ್ಪನೆ ಅವು ಧ್ವಜಸ್ತಂಭ ಪನ್ಪುನ ಪರಿಕಲ್ಪನೆ ಬತ್ತಂಡ ಅವೇ ಬೇತ ದೇವಸ್ಥಾನ ಗಂಡ ಬಲಿಪೀಠದ ಪರಿಕಲ್ಪನೆ ಬರ್ಪುಂಡು ಅವು ಶರೀರದ ಇಪ್ಪುನ ಭಾರಿ ಮುಖ್ಯವಾಗಿ ನಂಚಿತ್ತನ ಭಾಗ ಅದು ಬರ್ಪುಂಡು ಐಡಿದಂತೆ ತುಂಬಬಲೆ ಇತ್ತೆ ನಿಖಿಲ್ ಇಂಚ ಕುಲ್ಲುದಾರೆ ಕುಲ್ಲದಾಯನಾಗ ಇಡೀ ನಿಖಿಲ್ನ ಜೀವದ ಭಾಗ ಬತ್ತ ಬಂಜಿ ಹಿಡಿದ ಮಿತ್ತದ ಭಾಗ ಉಂಡತ ಬಂಜಿದಾತ ಭಾಗ ದೇವಸ್ಥಾನದ ಪಂಚಾಂಗದ ಈತೆತ್ತರ ಬತ್ತಂಡ ಐತ ಉಲಾಯಿ ಇಪ್ಪುನ ಅಂಚಿತ್ತನ ಹೃದಯ ಉಂಡತ ಆ ಹೃದಯದ ಉಲಾಯಿ ಇಪ್ಪುನ ಈತ್ ಜಾಗ ಡಾಕ್ಟರ್ ಡಕೆಂಡ ಡಾಕ್ಟರ್ ಲಾ ಪನ್ಪೇರು ಶಾಸ್ತ್ರ ಪನ್ಪುಂಡು ಅಂಗುಷ್ಟ ಮಾತ್ರೋ ಪುರುಷಕ ಅಂತ ನಮ್ಮ ಹೃದಯದ ಉಲಾಯಿ ಈತ್ ಜಾಗ ಅವು ಖಾಲಿ ಉಂಡು ಅವು ದೇವರನ ಗುಡಿ ನಾರಾಯಣ ಉಪನಿಷತ್ತು ಏನು ಭಾರಿ ಪೊರ್ಲು ಪನ್ಪುಂಡು ತತ್ಪುಂಡರೀಕಂ ಪುರಮಧ್ಯ ಸಂಸ್ಥಂ ತತ್ರಾಪಿ ದಕ್ರಂ ಗಗನಂ ವಿಶೋಕಂ ಯದಂತಸ್ತಸ್ಮಿನ್ ತದುಪಾಸಿತವ್ಯಂ ನಮ್ಮ ಬುಕ್ಕರಿಗೆ ನಮಸ್ಕಾರ ಕೊರ್ಪನೆ ದಾಯ ಪಂಡ ಏ ಆಯನೆ ಮಲ್ಲ ಜನ ಅಂದ ಹತ್ತು ಆಯನ ತಿಗಲೆದ ಉಲಾಯಿ ಎದೆತ್ತ ಉಲಾಯಿ ಒಂಜಿ ಈತು ಜಾಗ ಆ ಜಾಗಡ ದೇವರುಳ್ಳೇರೆ ಎನ್ನ ತಿಗಲೆದ ಉಲಾಯಿ ಜಾಗಡ ದೇವರುಳ್ಳೇರೆ ಆ ದೇವರಿಗೆ ನಮಸ್ಕಾರ ಪನ್ಪುನ ಅರ್ಥಡೆ ನಮ್ಮ ಏನಿ ಕೈ ಮುಗಿದ ನಮಸ್ಕಾರ ಮಲ್ಪತ್ತಂದೆ ಇಜ್ಜಡ ಆಯನ ಜೀವಗ ದಾಯ ನಮಸ್ಕಾರ ಮಲ್ಪಡು ಪನ್ಪುನ ಪ್ರಶ್ನೆ ಬರ್ಪುಂಡು ಒಂದು ಜೀವಗತ್ತು ಅವು ಜೀವಾತ್ಮಗೆ ಅವು ಪರಮಾತ್ಮಗೆ ಪನ್ಪುನ ಅರ್ಥಡೆ ಹೃದಯದ ಉಲಾಯಿದ ಜಾಗ ಬರ್ಪುಂಡು ಇತ ಆಲೋಚನೆ ಮಲ್ಪಲೆ ಈ ಬಂಜಿಮುಟ ಬತ್ತ ಬಂಜಿಮುಟದ ಪರಿಕಲ್ಪನೆ ಬಲಿಪೀಠ ಅಂಡ ಐಡದ ಬಿಕ್ಕದ ನವರಂಗ ಶುಕನಾಸಿಂದ ಪನ್ಪೇರು ತೀರ್ಥ ಮಂಟಪ ಅಂದ್ ಪನ್ಪೇರು ಐಡದ ಮಿತ್ತದ ಭಾಗ ಮಲ್ಪಲೆ ಮೂಲು ಗರ್ಭಗೃಹ ಅಂಡ್ ಇತ್ತ ಸರಿಯಿತು ಒನ್ಲೆ ಗರ್ಭಗೃಹದ ಮಿತ್ತು ಇಂಚಾದು ಇಂಚಪೋದು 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 ಕೊಡೀಟಿ ಇಂಚಪೋತುಂಡು ಐಕ್ ವಿಮಾನ ಅಂದು ಪುದಾರ್ ಆ ವಿಮಾನದ ಕೊಡಿಟ್ಟು ದೀಪನಂಚಿತ್ತನ ಎಂಚಿನ ಬ್ರಹ್ಮಕಲಶದ ದಿನ ಕಲಶ ಪ್ರತಿಷ್ಠೆ ಅಂದು ಶಿಖರ ಪ್ರತಿಷ್ಠೆ ಅಂದು ಎಂಚಿನ ಪನ್ಪೇರು ಆ ಶಿಖರ ಪ್ರತಿಷ್ಠೆದ ಕೊಡಿಟಿಪ್ಪನ ಚೂಪುಂಡತ ಅವು ಚೂಪುಂಡತ್ತ ಅವಳು ತೂದಿಪ್ಪರನ್ನು ತೋಜುಂಡು ಆ ಚೂಪದ ಜಾಗ ಹಿಡ್ದು ಇಡೀ ಬ್ರಹ್ಮಾಂಡದ ಶಕ್ತಿ ಉಲಾಯಿ ಬತ್ತು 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 ಬತ್ತದ ಅವು ದೇವರನ್ನ ಮಿತ್ತು ಬೋರುಂಡು ಅಡಿಡ್ದು
ಷಡಾಧಾರ ಪ್ರತಿಷ್ಠೆ ಬರ್ಪನಂಚಿತ್ತನ ಒಂಜಿ ಸರಿಗೆ ಅವು ಪಾಣಿಪೀಠ ಅಡುಕಲ್ಲುಂಡು ಮಿತ್ತುಡಿದು ಬತ್ತನಂಚಿತ್ತನ ಶಕ್ತಿ ಇಡೆ ಬರ್ಪುಂಡು ಇಡೀ ಶಕ್ತಿ ಜನರೇಟರ್ ಅದಕ್ಕೆ ಶಕ್ತಿ ಕರೆಂಟ್ ಕೊರ್ರೆ ಸುರ ಹಾಕೊಂಡು ಆ ಕರೆಂಟ್ ಎಂಚಿನುಂಡು ಆ ದೇವರನ ಶಕ್ತಿ ಎಂಚಿನುಂಡು ಅವು ನಮ್ಮ ಮಿತ್ತು ಎದುರುಡು ಬರ್ಪುಂಡು ಪನ್ಪುನ ಪರಿಕಲ್ಪನೆ ಅಡಿ ಪ್ರಾಚೀನರ ದೇವಸ್ಥಾನ ಇಂಚ ಕಟ್ಟು ನಂಚಿತ್ತನ ಆಲೋಚನೆ ಮಲ್ತೇರಿ ಅವೇ ಲಂಬ ರೂಪಡ ಆಲೋಚನೆ ಮಲ್ಪಲೆ ಯಾನಿತ್ತೆ ಉಂತನೆಕ ನಿಖಲ ಆಲೋಚನೆ ಮಲ್ತಾರಂಡ ಇಡೀ ಪಾದ ಎಂಚಿನುಂಡು ಅವು ನಿಧಿ ಕಲಶ ನೆನಪಾಪುಣು ತೋಜು ದಾನ ನಿಗ್ಲೋಲ ಬುಡಾರ್ದ ದೇವಸ್ಥಾನದ ಅಡಿ ಗರಿತದ ಮಲ್ತಾರನ ಒಂಜಿ ಕಲ್ಲದ ಚೊಂಬು ದೀತಾರೆ ಏತೆ ಹೆಂಗೆ ಗೊತ್ತು ಜಿ ಸರ್ತಿ ಮೂಲು ಓಕೆ ಸರಿ ಮಲ್ತದೇರಿಗೆ ಅಡಿ ಹಿಡಿದು ಒಂಜಿ ಕಲ್ಲದ ಚೊಂಬು ದೀತಾರೆ ಐತವಲಾಯ ಒಂಜಾತ ಬಂಗಾರ ಬೊಲ್ಲಿ ಇತ್ತಿನ ಪೂರ ಸಂಪತ್ತನ್ನು ಪೂರ ಬಾಡ್ತಾರೆ ಅವಲ್ತೊಂಜಿ ನೇರವಾದ ಒಂಜಿ ಸರಿಗೆ ಮಿತ್ತು ಬರ್ಕೊಂಡು ಆಲೋಚನೆ ಮಲ್ಪಲೆ ಮೊಣ ಕಾಲು ಎಂಚಿನೊಂಡು ಒಂದು ನಿಧಿ ನಾಳ ಐಡದ ಬತ್ತನಂಚಿತನ ಒಂಜಿ ಸರಿಗೆ ಐಡದ ಮಿತ್ತು ಬತ್ತನಂಚಿತನ ತೊಡೆ ಅವು ಬುನಾದಿ ದೇವಸ್ಥಾನದ ಫೌಂಡೇಶನ್ ಐಡದ ಬತ್ತನ ಕಟಿ ಉದರ ಸೊಂಟ ಬಂಜಿ ಅವು ದೇವಸ್ಥಾನದ ಗೋಡೆ ಭುಜ ಐಕೆ ಒಲಬೀಂದು ಪನ್ಪೇರು ಅವು ಪಾಣಿಪೀಠಗೆ ಒಂಜಿ ಆಧಾರಾದಿ ಇಪ್ಪನಂಚಿತ್ತನ ಜಾಗ ಐಡದ ಮಿತ್ತು ಬತ್ತನಂಚಿತ್ತನ ಹೃದಯ ಅವು ದೇವಮೂರ್ತಿ ಮೂಲು ಭಗವಂತೆ ಇಪ್ಪುನಂಚಿತ್ತನ ಭಾಗ ಐಡದ ಮಿತ್ತು ಕೊರಳು ಅವು ವಿಮಾನ ಶಿರಸ್ಸು ಅವು ಶಿಖರ ಇಂದು ಬ್ರಹ್ಮರಂಧ್ರ ಆಲೋಚನೆ ಮಲ್ಪಲೆ ನಮ್ಮ ಈ ಭಾಗ ಎಂಚಿನುಂಡು ನೆಕ್ ಬಾಲ್ಯಡ ನಿಕ್ಲು ತೂದಿಪ್ಪರ್ ಬಾಲ್ಯಗೆ ಒಂಜಾತ ತಿರ್ಪಲೆ ಪೂಜಿನಂಚಿತ್ತನ ಪರಿಕಲ್ಪನೆ ದಾಯ ಗೊತ್ತುಂಡ ನಮ್ಮ ಪ್ರಾಣ ಪೋಯಿನಂಚಿತ್ತನ ಕಾಲಡೆ ನಮ್ಮ ಪ್ರಾಣ ನೆಟ್ಟೆ ಪೋಡು ನೆತ್ತಿಡು ಪೋಡು ಒಂದು ನಮ್ಮಲ್ಲಿ ಬರೋ ತುಳ್ಟೊಂಜಿ ನಂಬಿಕೆ ಉಂಡು ಆಯನ ಬಾಯಿಡು ಪೋಂಡಿಗೆ ಬಿಟ್ಟು ಪೋಂಡಿಗೆ ಅಥವಾ ಒಳ ಪೋಂಡಿಗೆ ಇಂಚತ್ತು ಇನ್ನಿಲ್ಲ ಸನ್ಯಾಸಿಲ್ನ ಪ್ರಾಣದ ಪೋಯಿನ ಕಾಲಡೆ ಎಂಚ ಗೊತ್ತುಂಡ ಅಕಲೇನು ಕುಲ್ಲಾದ ಅಕಲ್ನ ಮಂಡೆಗೆ ತಾರಾಯ ಹಾಕುನೆ ದಾಯ ಪಂಡ ಅಕಲ್ನ ಪ್ರಾಣ ಉತ್ಕ್ರಮಣಾಪನಂಚಿತ್ತನ ಸ್ಥಿತಿಟ್ಟು ಮೂಲು ಪೋವಡು ದಾಯ ಪಂಡ ಇಡ ಪಿಂಗಳ ಸುಷುಮ್ನ ಪನ್ಪುನ ಮೂಜಿ ನಾಡಿಲು ಬರ್ಪನಂಚಿತ್ತನ ಜಾಗ ಮಿತ್ತು ಬತ್ತದ ಮೂಲು ಬತ್ತು ಸೇರುಂಡು ಐಕ್ ಮೂಲು ಶಿಖರಡು ದಾಯ್ತ ದೀಪನೆ ಬಂಡ ಮುಗುಲಿ ದೀದು ನಮ್ಮ ದೇವರೇನ ಆರಾಧನೆ ಮಲ್ಪುನ ಅಂಚೆ ನಡೆದವರ ಈ ಭಾಗ ಉಂಡತ್ತ ನೆತ್ತಿದ ಭಾಗ ಉಂಡತ್ತ ಐಕ್ ಬ್ರಹ್ಮರಂಧ್ರ ಅಂದು ಪುದಾರ ಇಡೀ ನಂಕ ಶಕ್ತಿ ಬರ್ಪನಂಚಿತ್ತನ ಜಾಗ ಅಂದ ದೇವಸ್ಥಾನಕ್ಕೆ ಶಕ್ತಿ ಬರ್ಪನಂಚಿತ್ತನ ಜಾಗ ಆ ಮುಗುಲಿ ಹಿಡಿದು ಬರ್ಪನಂಚಿತ್ತನ ದೇವರನ ಶಕ್ತಿ ಎಂಚನುಂಡು ಅವು ನಂಕ ಬರ್ಪುಂಡು ನಿಖಲ ಅಂದ ಹತ್ತ ತೂಲೆ ವಾ ದೇವಸ್ಥಾನ ಬೋಡಾಂಡ್ಲ ತೂಲೆ ದೇವಸ್ಥಾನದ ಎದುರ್ದ ನೇರ ಇತ್ತನಂಚಿತ್ತನ ಜಾಗ ಓಲಾಂಡ್ಲ ಉದ್ಧಾರ ಆತನ ಉದಾಹರಣೆ ಕೊರ್ಲಿ ಆ ಇಡೀ ಶಕ್ತಿನ ದಾಯ ಉಂತಾಬೇರು ಬಂಡ ಅವಳು ಧ್ವಜಸ್ತಂಭ ಪಾಡ್ದು ಪಾಣಿಪೀಠ ಪಾಡ್ದ ಇನ್ನು ಉಂತಾಬೆ ನಿಗಳೊಂದು ಎಡ್ಡೆ ಉದಾಹರಣೆ ಕನ್ಯಾಕುಮಾರಿಗೆ ಪೋಲಿ ಕನ್ಯಾಕುಮಾರಿನ ಮೂಂಕುತ್ತಿದ ಶಕ್ತಿ ಅವು ಒಡೆ ಮುಟ್ಟ ಇತ್ತನ್ನು ಬಂಡ ಸಮುದ್ರಡ ಪೋಪನಂಚಿತ್ತನ ಹಡಗಲೆಗೆ ಪೂರ ಸಾದಿ ತಪ್ಪ ಒಂದಿತ್ತಂಡು ಕಡೆಗೆ ತಮಿಳ್ನಾಡು ಗೌರ್ಮೆಂಟ್ಗೆ ದಾನೆ ಮಲ್ಪನೆ ಎಂದು ಗೊತ್ತಾಯಿಜಿ ಓಲೋಲು ಬೋಟು ಪೋಪುಂಡು ಬಂಡದು ಕಡೆಗೆ ಮಲ್ತನ ವಿಧಾನ ಎಂಚಿನ ಗೊತ್ತುಂಡ ಸರಿ ತಿರುವನ ಅವಳು ಕನ್ಯಾಕುಮಾರಿದ ಸರಿ ಎದುರು ತಿರುವುಳ್ಳವರನ್ನ ಪ್ರತಿಷ್ಠೆ ಮಲ್ತದೆ ಇಡೀ ಶಕ್ತಿನ ಅಡ್ಡ ಕಡೆತ್ತು ಬಿಡ್ತೇರಿ ಇನಿ ಕನ್ಯಾಕುಮಾರಿನ ಮೂಂಕೊತ್ತಿದ ಪಚ್ಚೆ ಬಲ್ಪು ಇನಿ ಅಡೆಮುಟ ಮಾತ್ರ ತೋಜನ ಐಡು ದಂಚಿ ತೋಜುಜಿ ದಯ ಬಂಡ ಹಡಗದಕ್ಲು ಸರಾಗಿ ಉಪೋಡ ಬಂಡದು ಇಂದು ದೇವರನ ಶಕ್ತಿ ಮಾಲಿಂಗೇಶ್ವರ ದೇವಸ್ಥಾನದ ಎದುರ್ದ ಕಂಡತ್ತೂಲೆ ಎರನ್ ಲೈಟ್ ಅಂಗಡಿ ಮಲ್ತದ ಉದ್ಧಾರ ಆತನ ಉದಾಹರಣೆ ಉಂಟು ಆಲೋಚನೆ ಮಲ್ತೊಂದು ಬೋಲೆ ಇಂದು ದೇವರನ ಶಕ್ತಿ ಐಕೋಸ್ಕರ ಆ ದೇವರನ ಶಕ್ತಿ ನಂಗೆ ಬರೋಡು ಅಂಡ ನಮ್ಮ ದೇವಸ್ಥಾನದ ಎದುರು ಪೌಡ ಹಾಕೊಂಡು ಐಕ ಪನ್ಪನೆ ಏಪಲ್ಲ ದೇವಸ್ಥಾನಕ್ಕೆ ಪೋದು ಬರ್ಪನೆ ಬಂಡ ಅಸತ್ಯದಿಂದ ಸತ್ಯದ ಕಡೆಗೆ ತಮಸ್ಸಿನಿಂದ ಬೆಳಕಿನ ಕಡೆಗೆ ಮೃತ್ಯುವಿನಿಂದ ಅಮೃತ ಕಡೆಗೆ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂ ಗಮಯ ಒಂಜಿ ಸರ್ತಿ ನಿಖಿಲ ದೇವಸ್ಥಾನದೋಲ ಪೋದು ಬತ್ತಾರನ ಒಂಜಿ ಸರ್ತಿದ ಅಪಮೃತ್ಯು ಪರಿಹಾರ ಆಪುಂಡು ಪನ್ಪುನ ಪರಿಕಲ್ಪನೆಗೋಸ್ಕರ ನಮ್ಮ ನಿತ್ಯ ದೇವಸ್ಥಾನಕ್ಕೆ ಪೋದು ಬರೋಡು ಪನ್ಪುನ ಆಲೋಚನೆ ನಮ್ಮ ಹಿರಿಯರು ಕೊರ್ರೆಸೂರು ಮಲ್ತೇರಿ ಯಾನ್ ಎಕಡೆ ಬಂಡೆ ನಮ್ಮ ಶರೀರನೇ ದೇವಸ್ಥಾನ ನಂಗೆ ಗಾಯ ಅಂಡ ಎಂಚ ಮರ್ದ ಪಾಡೋಡ ಅಂಚನೇ ದೇವಸ್ಥಾನದ ಶರೀರಗೆ ಗಾಯ ಅಂಡ ಐಕ್ಲ ಮರ್ದ ಬಲ್ಪನ ಅಗತ್ಯ ಉಂಡು ಐಕೆ ಬಸವಣ್ಣೆ ಪನ್ಪುನ ಪಾತೆರ ಉಳ್ಳವರು ಶಿವಾಲಯವ ಮಾಡುವರು ನಾನೇನ ಮಾಡೇನಯ್ಯ ಬಡವನಯ್ಯ ಎನ್ನ ಕಾಲೇ ಕಂಬ ದೇಹವೇ ದೇಗುಲ ಶಿರ ಹೊನ್ನ ಕಳಸವಯ್ಯ ನಡೆದು ಪೊರ್ಲುದ ಪಾತೆರ ಬೋಡ ಐನೇ ಅವಲುಬೋದು ದೇವಸ್ಥಾನದ ತಂತ್ರಿಲಡಕೆನ್ಲೆ ಆರು ಪನ್ಪೇರು ದೇಹೋ ದೇವಾಲಯ ಪ್ರೋಕ್ತ ಜೀವೋ ದೇವ ಸನಾತನ ತದೇ ತತ್ ಏನು ದಾನೆ ಮಲ್ಪೋಡು ಮಂಡ ದೇಹೋ ದೇವಾಲಯ ಶರೀರನೇ ದೇವಾಲಯ ಶರೀರದ ಉಲಾಯಿಪುನಂಚಿತ್ತನ ಭಗವಂತ ಇರುಲ್ಲೇ ಆಯನು ತೂಪುನಂಚಿತ್ತನ ಕೆಲಸ ಅವಡು ಅಲ್ಲಿರುವುದು ನಮ್ಮ ಮನೆ ಇಲ್ಲಿ ಬಂದೆ ಸುಮ್ಮನೆ ಅಲ್ಲ ಈ ಶರೀರದ ಉಲಾಯಿ ಭಗವಂತೆ ಉಲ್ಲೆ ಆಯನು ತೂಪುನಂಚಿತ್ತನ ಸ್ಥಿತಿ ಪೊಡು ಐಕ್ ನಮ್ಮ ಏಪಲ್ಲ ದೇವಸ್ಥಾನದ ಉಲಾಯಿ ಪೋದು
ಒಳಗಣ್ಣಿನೊಳಗಿಂದ ನೋಡು, ಮೂಜಗದೊಡೆಯನ ಒಳಗಣ್ಣಿನೊಳಗಿಂದ ನೋಡು. ದೇವಸ್ಥಾನ ಪೋಪ ಆ ಮೂರ್ತಿನ ತೂದ ಇವುಕ ಕಣ್ಣು ಮುಚ್ಚಿದು ನಮ್ಮ ಹೃದಯದ ಉಲೈ ಐನು ಪ್ರತಿಷ್ಠೆ ಮಲ್ತದ ಆರಾಧನೆ ಮಲ್ಪಡು ಐಕ ದೇವಸ್ಥಾನಕ್ಕೆ ಉಲೈ ಪೋದು ದೇವರನ್ನು ತೋದು ಕಣ್ಣು ಮುಚ್ಚಿದು ನಮ್ಮ ಆರಾಧನೆ ಮಲ್ಪದ ಬರ್ಪುನಂಚಿತ್ತನ ಪದ್ಧತಿನ ನಮ್ಮ ಪ್ರಾಚೀನರು ಮಲ್ತೊಂದು ಪೋಯ ಇಪ್ಪಡು ನಿಗಲಿಗೆ ಆಲೋಚನೆ ಮಲ್ಪಗ ಮೂಲು ಬ್ರಹ್ಮರಥ ಏ ಪಾಪುಂಡು ಅವು ಪೂರ ಬೇತ್ ಒಂಜಿ ಬ್ರಹ್ಮರಥ ಕೂಡ ಅವು ದೇವಸ್ಥಾನದ ಛಲ ಪ್ರತೀಕ, ಅವು ದೇವಸ್ಥಾನದ ಸ್ಥಿರ ಪ್ರತೀಕ. ಐನು ದೇವಸ್ಥಾನ ಆಪುಜಿ ನಿಗಲ್ನ ಪರ ಲ್ಯಾಂಡ್ ಫೋನ್ ಇತ್ತು ಲೆಕ್ಕ, ಆ ಲ್ಯಾಂಡ್ ಫೋನೋಡು ಪಾತೆರ್ ರಾಪುಂಡು ಐನು ಒಡೆಯಡೆ ಕೊನವರು ಆಪುಜಿ ಅವು ದೇವಸ್ಥಾನ ಅಂದ ಅಂಡ ಬ್ರಹ್ಮರಥ ಉಂಡತ ನಿಗಲ ಆಲೋಚನೆ ಮಲ್ಪಲೆ ಇಂಚೆ ಇಪ್ಪುಂಡು ಒಂಜಿ ಮನುಷ್ಯನೇ ನೇರವಾದ ಪೋಯ್ ಲೆಕ್ಕ ತೋಜುಂಡು, ಒಂಜಿ ಮನುಷ್ಯನೇ ಮಲ್ಲ ಜನ ನಡ್ತೊಂದು ಪೋಯ್ ಲೆಕ್ಕ ತೋಜುಂಡು. ಇಂದು ಒಂಜಿ ಜಂಗಮ ವಾಣಿದೆ ಲೆಕ್ಕ ಇಡೀ ದೇವಸ್ಥಾನದ ಶಕ್ತಿ ಜಾತ್ರೆದ ದಿನ ಬ್ರಹ್ಮರಥಟ್ಟು ಕುಲ್ಲುನ ದೇವರಿಗೆ ಬರ್ಪುಂಡು ಅವು ಚರವಾಯಿ ನಂಚಿತ್ತನ ಸ್ಥಿತಿ, ಅವು ಸ್ಥಿರವಾಯಿ ನಂಚಿತ್ತನ ಸ್ಥಿತಿ. ಈ ಸ್ಥಿರ ಚರತ್ತ ಸಂಬಂಧ ಹೆಂಚಿನೊಂಡು ಐಕೆ ಜಾತ್ರೆ ಪಂಪುನ ಪರಿಕಲ್ಪನೆ ಆಪುಂಡು ಇಪ್ಪಡೆ ಒಟ್ಟು ನಂಕ ದಾನೆ ಆಪುಂಡು ಬಂಡ ದೇವಸ್ಥಾನದ ಒಂಜಿ ಪರಿಕಲ್ಪನೆಯಲ್ಲೂ ಈ ರೀತಿ ಅಭಿವೃದ್ಧಿ ಆದ ಇನಿ ನಮ್ಮ ಒಡೆ ಬತ್ತದ ನಮ್ಮ ದೇವಸ್ಥಾನಲ್ಲೂ ದಾನೆ ಆ ಒಂದುಂಡು. ನಮ್ಮ ದೇವಸ್ಥಾನದ ಗೊಂದಲ ಒಡೆಮುಟ್ಟ ಬರ್ರೆ ಸುರ ಆತಂಡೆ ಏನ ಇಲ್ಲ ಏತೋ ಏನೇ ಒಂಚೂರು ಕಟುವಂಡಲ ಸತ್ಯ ಅಂಡಲ ಐನು ಪನೋಡಾಪನಂಚಿತ್ತನ ಅನಿವಾರ್ಯತೆ ಉಂಡು. ನಮ್ಮ ದೇವಸ್ಥಾನ ಏಪಲ್ಲ ನಮ್ಮ ದೇವಸ್ಥಾನ ಅವು ಬ್ಯಾರದ ಕೇಂದ್ರ ಆವನ್ಯಕ ನಮ್ಮ ಏಪಲ್ಲ ಜಾಗ್ರತೆ ಮಲ್ಪೋಡು. ನಮ್ಮ ಇನಿ ಆಯ್ನಂಚಿತ್ತನ ಗೊಂದಲ ಇಂಚಿನ ಬಂಡ ದೇವಸ್ಥಾನದ ಉಲಾಯಿಡ ಬತ್ತನಂಚಿತ್ತನ ಒಂಜಿ ಆತು ಗೊಂದಲಗಳನ್ನೇ ಯಾನು ಬೇತೆಲ್ಲ ಪನೋಡಿತ್ತಂಡೆ ಎನ್ನ ಸಮಯ 30 ನಿಮಿಷ ಅಂಚೆ ನಡೆದವರ ಯಾನು ಉಂತಾ ಒಂದೊಲ್ಲೆ ಇನಿ ನಮ್ಮ ದೇವಸ್ಥಾನ ಬಿಡ್ದು ಏತೋ ದೇವಸ್ಥಾನಲು ಕಾಂಕ್ರೀಟ್ ಕಾಡ ಒಂದುಲ್ಲ ಆಲೋಚನೆ ಮಲ್ಪಲೆ ಒಂಜಿ ಕರ್ಬ ಇಡೀ ಶಾಸ್ತ್ರ ಅಡಿ ಎಂಚಿನ ಪುದಾರ್ ಗೊತ್ತುಂಡೈಕೆ ರಾಕ್ಷಸ ಲೋಹ ಅಂದು ಪುದಾರ್ ಕರ್ಬ ಪಾಡದ ದೇವಸ್ಥಾನದ ಉಲಾಯಿ ಒಂಜಿ ಆಣಿ ಸಮೇತ ಬೊಟ್ಟು ಜೇರಿ ಆಲೋಚನೆ ಮಲ್ಪಲೆ ತಾಮ್ರದ ತಗಡು ಬೊಟ್ಟುನಗಲ ಕರ್ಬದ ಆಣಿ ಹಾಕುನೆತ್ತು ತಾಮ್ರದ ಆಣಿ ಕೊಣತ್ತು ಬೊಟ್ಟುನೆ ದಾಯ ಪಂಡ ದೇವಸ್ಥಾನದ ಉಲಾಯಿ ಕರ್ಬ ಕೊನೋಪನ ಪರಿಕಲ್ಪನೆ ಇಜ್ಜೆ ಕರ್ಬ ರಾಕ್ಷಸ ಲೋಹ ಐಕೆ ನಮ್ಮ ಪ್ರಾಚೀನರು ವೈನು ಮಲ್ತೇರು ಮಂಡ ತಾಮ್ರ ಮಲ್ತೇರು, ಪಿತ್ತಾಲಿ ಮಲ್ತೇರು, ಬೊಲ್ಲೆ ಮಲ್ತೇರು, ಬಂಗಾರ ಮಲ್ತೇರು ಅಥವಾ ಪಂಚಲೋಹ ಮಲ್ತೇರು. ಈ ಪರಿಕಲ್ಪನೆ ಒಂಜಿ ಭಗವಂತನ ಆರಾಧನೆಗೆ ಆಲೋಚನೆ ಮಲ್ತೊಂದು ಪೋಯ ಅಂಡ ನಮ್ಮಲ್ಲಿ ಇನ್ನಿ ದಾನೆ ಒಂದು ಪಂಡ ಬೆಂಗಳೂರದ ಇಸ್ಕಾನ್ ಟೆಂಪಲ್ಗೆ ಬೋಲಿ ಇಸ್ಕಾನ್ ಟೆಂಪಲ್ದ ಉಲಾಯಿ ಪೋಯಿ ಬುಕ್ಕ ನಿಗಲಿಗೆ ತೋಜಿನಂಚಿತ್ತನ ಸ್ಥಿತಿ ಅಂಚಿನ ಉಂಡ ನಿಗಲ ಒಂಜಿ ಈತೆ ಎಂಕ ದಾಲ ತೊಂದರೆ ಇಜ್ಜಿ ಆಲೋಚನೆ ಮಲ್ಪಲೆ ಅವಳು 30 ರೂಪಾಯಿ ಕೊರನ ಬಿಸಿಬೇಳೆ ಭಾತ ತಿಕ್ಕೊಂಡು 40 ರೂಪಾಯಿ ಕೊರನ ನನಂಜಿ ಭಾತ ತಿಕ್ಕೊಂಡು 50 ರೂಪಾಯಿ ಕೊರನ ಒಡೆಲ ಸಾಂಬಾರ್ಲ ಒಟ್ಟಿಗೂ ತಿಕ್ಕೊಂಡು ಒಂದು ದೇವಸ್ಥಾನನ ಆಲೋಚನೆ ಮಲ್ತೊಂದು ಪೋಲೆ ನಮ್ಮ ದೇವಸ್ಥಾನಲು ಬ್ಯಾರದ ಕೇಂದ್ರ ಆಪಣ ಅಂದ ಉಬರ್ದ ಅಂಗಡಿಗಳ ನೆಕ್ಕಲದಾಯ್ತ ವ್ಯತ್ಯಾಸ ಅಂಡೆ ಈ ಪರಿಕಲ್ಪನೆ ನಮ್ಮ ಉಂತಾವು. ನಮ್ಮ ದೇವಸ್ಥಾನದ ಆಲೋಚನೆ ಎಂಚೊಂಡ ಒಂದು ಧಾರ್ಮಿಕ ಕೇಂದ್ರ, ಒಂದು ಶ್ರದ್ಧಾ ಕೇಂದ್ರ, ಒಂದು ವ್ಯಾಪಾರ ಕೇಂದ್ರ 10 ಪನ್ಪುನ ಕಡಕ್ ಆಲೋಚನೆ ನಮ್ಮ ಎಲ್ಲಿ ಕುಲ್ಲುದು ಮಲ್ತ ಅಂದ ಎಲ್ಲ ಅಂಜಿ ತಂತ್ರಿಲು ಪನ್ಪೇರು ಇಡೀ ಬ್ರಹ್ಮಕಲಶ ಆಯ್ಬುಕ್ಕ ತಂತ್ರಿಲು ನಿತ್ಯ ವಿಧಿತ ವಿಧಾನ ಎಂಚ ಅಂದಕ್ಕೆ ಏನ್ಬೇರು ಊರ್ದಕ್ಲೇಡ ಮಲ್ಲ ಪಂಡ್ರೆ ಪೋಡ್ಚಿ ನಂಗೆ ಕೇತು ತೀರ್ನ ಆತೇನ ಮಾತ್ರ ಆಲೋಚನೆ ಮಲ್ತೊಂದು ಪೋಯ್ ಆಂಡ ತತ್ತದಲ್ಲ ನಮ್ಮ ದೇವಸ್ಥಾನನೇ ಒಂಜಿ ಬ್ಯಾರದ ಆಲೋಚನೆ ಏಪಲ್ಲ ಮಲ್ಪೊಡ್ಚಿ ದಾಯ ಪಂಡ ನಮ್ಮ ದೇವಸ್ಥಾನಲು ಅಬೀಹಿ ಆ ಒಂದು ಇಚ್ಛ ಆಲೋಚನೆ ಮಲ್ಪಲೆ ಉಬಾರಡು ಸಹಸ್ರಲಿಂಗೇಶ್ವರ ದೇವಸ್ಥಾನ ಕಲೆಕ್ಷನ್ ಜಾಸ್ತಿಯ ಮಾಂಕಾಳಬ್ಬೆ ಕ್ಷೇತ್ರ ಕಲೆಕ್ಷನ್ ಜಾಸ್ತಿಯ ಮಾಂಕಾಳಬ್ಬೆ ದೇವಸ್ಥಾನ ಜಾಸ್ತಿ ಆಪುಂಡು ದಯ ಹೊತ್ತುಂಡ ಜನ ಪೋಡ್ತದೆ ಡಬ್ಬಿಗೆ ಕಾಡ್ದು ಕಾಸು ಪಾಡ್ದು ಬಿಡ್ಪೇರದ ನಾನು ಚಾರ್ಮಾಡಿಡ ಸಿರಾಡಿಡ ಬಸ್ ಜಪ್ಪನಾಗ ಹೊರ ಜತ್ತುಂಡ ಯಾವ ಪಂಡದ ಡಬ್ಬಿಗೆ ದುಡ್ಡು ಪಾಡುವ ಇಂದು ಭಯತ್ತು ಇಪ್ಪೋಡಾಯಿನ ಭಕ್ತಿ ಬುಲೆವರ ಸಾಧನೆ ಅವಡು ಐಕೋಸ್ಕರ ಅಂಚ ಒಂತೆ ಆಲೋಚನೆ ಮಲ್ಪಲೆ ಎಂಕಂತೂ ತೋಜುಂಡು ಯಥೋ ದೇವಸ್ಥಾನಗಳು ನಮ್ಮವಳು ಇಜ್ಜಿ ಪನ್ಪನೇ ಒಂಜಿ ಸುಖ ನಮ್ಮ ದೇವಸ್ಥಾನಗಳು ರಾಜಕೀಯ ಪ್ರೇರಿತವಾಯಿನಂಚಿತ್ತನ ಗೊಂದಲದ ಗೂಢ ಒಂದುಂಡು ಯಥೋ ದೇವಸ್ಥಾನಲ್ಲಿ ನಮ್ಮ ದೇವಸ್ಥಾನಗೆ ಆ ಸಮಸ್ಯೆ ಇಜ್ಜಿ ಅಣ್ಣ ಆಲೋಚನೆ ಮಲ್ಪಲೆ ನಮ್ಮ ದೇವಸ್ಥಾನಗೆ ಒಡೆ ಮುಟ್ಟ ಪಂಡ ಓಲು ನಮ್ಮ ಜೋಡದೆತ್ತದು ಬರಿಕ್ಕ ದೀಪನ ಐಟೆಡ್ದು ಬುಕ್ಕ ನಮ್ಮ ಒವ್ವೇ ರಾಜಕೀಯ ಪಕ್ಷದ ಕ್ಯಾಂಡಿಡೇಟ್ಸ್ ಹತ್ತು ಒವ್ವೇ ರಾಜಕೀಯ ಪಕ್ಷದ ಏಜೆಂಟ್ನಗಳು ಒವ್ವೇ ರಾಜಕೀಯ ಪಕ್ಷದ ಕಾರ್ಯಕರ್ತರತ್ತು ನಮ್ಮ ದೇವಸ್ಥಾನದ ಭಕ್ತರು ಈ ಪರಿಕಲ್ಪನೆ ಪಸುರಾಪುಂಡ ಆ ದಿನ ನಮ್ಮ ದೇವಸ್ಥಾನಕ್ಕೆ ದಾಲ ಗೊಂದಲ ಇಜ್ಜಿ ಆಲೋಚನೆ ಮಲ್ತೊಂದು ಪೋಲೆ ಪ್ರತಿ ಕ್ಷಣಟ್ಲ ನಮ್ಮ ದೇವಸ್ಥಾನದಲ್ಲಿ ಇನ್ನು ಗೊಂದಲಗೋಲೆ ಭಾರೀ ಗಡ್ದಡು ಬ್ರಹ್ಮಕಲಸ ಹಾಪುಂಡು ಬ್ರಹ್ಮಕಲಸ ಅದು ಒಂಜಿ ವಾರ ಆಯ್ನಾಗ ಅವಳು ಕಜ ಹೊಡಿಪ್ಯಾರ ಜನ ಇಜ್ಜಿ ಪನ್ಪುನ ಏತು ಸತ್ಯ ನಂಕು ಗೊತ್ತು ಜಾಗ್ರತೆ ಮಲ್ತೊ ನೋಡಾಪುಂಡು ಈ ಸೂಕ್ಷ್ಮನ ಅರ್ಥ ಮಲ್ತೊಂದು ನಮ್ಮ ದೇವಸ್ಥಾನದಲ್ಲಿ ಆಲೋಚನೆ ಮಲ್ಪಗ ನಮ್ಮವಳು ಮಲ್ತು ಜಾರೆ ಮಲ್ಪನ ಜಾಗ್ರತೆ ಇಪ್ಪನಕ್ಲ ತೂತೆಯಾನ್ ನಮ್ಮ ದೇವಸ್ಥಾನದ ಉಲಾಯಿ ಟೈಲ್ಸ್ ಆಸ್ಬೆಸ್ಟಾಸ್ ಶೀಟ್ ನಮ್ಮ ಪ್ರಾಚೀನರಿಗೆ ಕಾಸಿ ಜನಕ್ಕೆ ಮದ್ದೆಡು ನಡೆ ಬಿಡ್ತನತ್ತು
ದೇವಸ್ಥಾನಗಳ ಶಾಲೆಗಳ ಮಧ್ಯದ ದಾಯ ಐನು ಮಲ್ಪೋಡು. ಒಂಜಿ ದಿನ ಬರ್ಸ ಬತ್ತಂಡು 30 ದಿನ ಹತ್ತು 300 ದಿನ ಬರ್ಸ ಬರಡು ಬರ್ಸಡ್ ನಮ್ಮ ಉಲಾಯಿ ಪೋವಡತ್ತಂದೆ ನಮಾಯಿಕ ಆಸ್ಪೆಟಾ ಶೀಟ್ ಅಮೇರಿಕದ ಬ್ಯಾನ್ ಐನ ಶೀಟ್ ಆಲೋಚನೆ ಮಲ್ಪಲೆ ಕ್ಯಾನ್ಸರ್ ಬರ್ಪನಂಚಿತ್ತನ ಶೀಟ್ ಪಡೆದು ನಮ್ಮ ದೇವಸ್ಥಾನ ಬೀಜದ ಫ್ಯಾಕ್ಟ್ರಿ ಮಲ್ತೊಂದಿಲ್ಲ ದಮ್ಮೆ ಐನು ಮಲ್ಪೊಡ್ಚಿ ನಮ್ಮ ದೇವಸ್ಥಾನ ಸುಕೋಟಿ ಇಪ್ಪೋಡು, ನಮ್ಮ ದೇವರ ಸುಕೋಟಿ ಇಪ್ಪೋಡು. ಆ ತಾಮ್ರದ ತಗಡಿಗೆ ಕಲ್ಲಿಗೆ ಬೂರ್ನಂಚಿತ್ತನ ತಾಮ್ರದ ತಗಡಿಗೆ ಬೂರ್ನಂಚಿತ್ತನ ಬೊಲ್ಪು ಅವು ನಮ್ಮ ಮೇಯ್ಕೆ ಬತ್ತಂಡ ನಂಗೆ ಚರ್ಮ ರೋಗ ಬರ್ಪುಜಿ ಪಂಡದೆ ಹಿರಿಯರು ತಾಮ್ರದ ತಗಡು ಪಾಡಿ ಮುಲಿ ಪಾಡೊಂದಿತ್ತೇರಿ ಅಕ್ಲಡ ಕಾಸಿತ್ತಿಜಿ ಇನಿ ತಾಮ್ರದ ಕಲ್ಲದ ಮಲ್ಪನಾಗ ಈ ಸೂಕ್ಷ್ಮನ ಅರ್ಥ ಮಲ್ಪನ್ಲೆ ಒಂಚೂರು ಪಾಶ್ಚಾತ್ಯವಾಯಿನ ಆಲೋಚನೆ ಬುಡ್ಲೆ ಪ್ಲಾಸ್ಟಿಕ್ ದೇವಸ್ಥಾನದ ಉಲಾಯಿ ಬ್ಯಾನ್ ಪಿದಾಯಿಲ ಬ್ಯಾನ್ ಉಲಾಯಿಲ ಬ್ಯಾನ್ ದೇವಸ್ಥಾನದ ಉಲಾಯಿ ಕೊನೋಡ್ಚಿ ದಾಯ ಬಂಡ ಐಟಿಪ್ನಂಚಿತ್ತನ ನೆಗೆಟಿವ್ ಎನರ್ಜಿ ಪನ್ಪೇರು ಧನಾತ್ಮಕವಾಯಿನಂಚಿತ್ತನ ಆಲೋಚನೆ ಎತ್ತವು ಋಣಾತ್ಮಕವಾಯಿನಂಚಿತ್ತನ ವಸ್ತುಗಳು ಐಟುಂಡು ಅಂಚ ನಡೆದರ ಅವು ಬೊಡ್ಚಿ ಅಂಚಾಂಡ ದೇವಸ್ಥಾನ ಎಂಚ ಬೋಡು ಸ್ವಾಮಿ ಸುಮಾರು ಪಂಡರತ್ತ ಅಂಚಾಂಡ ಒಂಜಿ ದೇವಸ್ಥಾನ ಆಲೋಚನೆ ಎಂಚ ಬೋಡು ಕಟ್ಟದಂಡು ಕಟ್ಟದಾಯ್ಬುಕ ಎಂಚ ಪಂಡ ಒಂಜಿ ತೆರೆಯೋ ನೋಡು ದೇವಸ್ಥಾನದ ಆಡಳಿತ ಮಂಡಳಿ ಪನ್ಪನ ಪರಿಕಲ್ಪನೆ ಎಂಚಿನೊಂಡು ಅವು ದೇವಸ್ಥಾನದ ಇತಿಹಾಸ ದೇವಸ್ಥಾನದ ಪೂಜಾ ಪದ್ಧತಿ ದೇವಸ್ಥಾನದ ಶಿಷ್ಟ ಸಂಪ್ರದಾಯ ಆಚಾರ ವಿಚಾರ ನೇನು ಪೂರ ತೆರಿನಂಚಿತ್ತನ ಆಡಳಿತ ಮಂಡಳಿ ಮಾತ್ರ ಆಡಳಿತ ಮಂಡಳಿ ಅದು ಬರು ಎಂಕಿನಿ ಗೊತ್ತುಂಡು ಯಾನು ತೂಯಿನಂಚಿತ್ತನ ಸತ್ಯ ಆಲೋಚನೆ ಅಲ್ಪಲೆ ಕಾರಿಂಜದ ದೇವಸ್ಥಾನದ ತುಳಸಿ ಪೂಜೆಗೆ ತಯಾರಾವೊಂದುಂಡು ತುಳಸಿ ಪೂಜೆಗೆ ತಯಾರು ಮಲ್ಪನಾಗ ಭಟ್ರು ಪೋದು ತುಳಸಿ ಕಟ್ಟೆಡು ಕುಲ್ಲುಂಡ ತುಳಸಿ ಕಟ್ಟಿದ ಐಟ ಕುಲ್ಲುಂಡ ತುಳಸಿ ಕಟ್ಟೆಡು ದಯ್ಯೆ ಇಚ್ಚು ಆಲೋಚನೆ ಮಲ್ಪಲೆ ತುಳಸಿ ಪೂಜೆಗೆ ಪೋತಾರೆ ತುಳಸಿ ಕಟ್ಟೆಡು ದಯ್ಯೆ ಇಚ್ಚು ಎನ್ನ ಮರಿ ಮೋಕೆದಾರೆ ಎನ್ನ ಭಾವನ ಊರು ಪೋದ ಆರೆಡ ಕೇಂಡೆ ಹತ್ತು ಭಟ್ರೆ ಪೂಜೆಗೆ ಸುರು ಮಲ್ತಾರತ್ತ ಅವು ಎನ್ನ ಬೇಲೆ ಹತ್ತು ನಂಬೀಶನ ಬೇಲೆ ತುಳಸಿ ಕಟ್ಟೆಡು ತುಳಸಿ ದಯ್ಯೆ ಇಚ್ಚಂದೆ ತುಳಸಿ ಪೂಜೆ ಮಲ್ಪನೆ ಅಂದಂಡ ಏರೇ ಆವಡು ನಮ್ಮ ಆಲೋಚನೆ ಮಲ್ತೋ ನೋಡು ದಾಯ ಬಂಡ ನಮ್ಮ ತುಳಸಿ ಪೂಜೆ ಮಲ್ಪನೆ ಹೊರತು ತುಳಸಿ ಕಟ್ಟೆಗೆ ಪೂಜೆ ಮಲ್ಪನೆ ಹತ್ತೆ ತುಳಸಿ ದೈಗೆ ಪೂಜೆ ಮಲ್ಪನೆ ನಿಖಲ ಆಲೋಚನೆ ಮಲ್ಪಲೆ ರಾತ್ರಿ ಪಗೆಯಲ್ಲಿ ಇಡೀ ಜನಕಲೆಗೆ ಆಮ್ಲಜನಕ ಕೊರ್ಪನ ರಡ್ಡೆ ದೈ ಇತ್ತನ್ನ ಒಂಜಿ ಅಶ್ವತ್ಥ ಒಂಜಿ ತುಳಸಿ ದೈ ಹಿರಿಯರ ದಾಯ ನಮ್ಮ ಇಲ್ಲದೆ ಎದುರು ತುಳಸಿ ದೈ ನಡಿಯರು ಬಂಡ ಇಲ್ಲಲ್ದು ಪಿದಾಯಿ ಬಂದಾಗ ಶುದ್ಧ ಗಾಳಿ ನಂಕ ಬರೋಡು ಎಲ್ಲ ಒಂಜೆಕರೆ ಜಾಗಡ ಅಶ್ವತ್ಥವನ ಮಲ್ತದೆ ನಳಿನ್ ಕುಮಾರನ ಇಲ್ಲ ಕೈತಲ್ ಎನ್ಮ ಲಕ್ಷ ಜಾಗಗೂ ಹೊರ್ತೆ ಒಂಜಿ 10 ಪೈಸೆ ಎಂಕ ಲಾಭ ಇಜ್ಜಿ ಆಂಡ ಎನ್ನ ಉದ್ದೇಶ ಎತ್ತು ಗೊತ್ತುಂಡ ಒಂಜಿ ಅಶ್ವತ್ಥ ದೈ 24 ಗಂಟೆ ಕಲ್ಪನೆ ಮಲ್ತೊಂದು ಬೋಲೆ ಈ ಪರಿಕಲ್ಪನೆ ನಂಗೆ ಆಕ್ಸಿಜನ್ ಕೊರ್ಕೊಂಡು ಎಲ್ಲೇ ನಮ್ಮ ಸೋಪನ ಅವಳು ಗೊತ್ತುಂಡ 10 ವರ್ಷ ಬೆಂಗಳೂರು ಇತ್ತೇನೆ ಸುರಾತಂಡೆ ಶಾಲೆಗೆ ಪೋಯಿನಾಗ ಪೆರಿಕ್ ಆಕ್ಸಿಜನ್ ಬಂಕರ್ ಕಟ್ಟೊಂದು ಪೋಪನ ಸ್ಥಿತಿ ಅಂಡ್ ನಮ್ಮ ನೀರ್ದ ಕ್ಯಾನ್ ಪತ್ತೊಂದು ಪೋಂದುಲ್ಲ ಬೆಂಗಳೂರು ದಕ್ಕಲೆ ಇತ್ತೆ ಒಂಜಿ ಕುಪ್ಪಿಡಿಗೆ ಗಾಳಿ ಪತ್ತೊಂದು ಮುಂಕು ಪತ್ತೊಂದು ಪೋಂದುಲ್ಲೆ ಆಲೋಚನೆ ನಂಗೆ ಶುದ್ಧ ಗಾಳಿದ ಕೊರತೆ ಉಂಡು ದೇವಸ್ಥಾನಲು ಈ ಪರಿಕಲ್ಪನೆ ನಮ್ಮ ಅವಲ್ತ ತಿರುಗುನ ಜಾಗಡ್ದು ಇಡೆಮುಟ್ಟ ಏರ್ನೇ ಸರ್ಕಾರಿ ಜಾಗ ಇಪ್ಪಡು ಅವಳು ಪೂರ ಅಶ್ವತ್ಥದೈ ನಡ್ಪುನಂಚಿತ್ತನ ಏತ ಮರ ಕಟ್ತದ ಐತ ಡಬ್ಬಲ್ ಬೇತದೈನ ನಡ್ರೆ ಬೋಡ್ಚಿ ಕಡ್ಪೇರ ಜನ ಬರ್ಪೇರೆ ಅಶ್ವತ್ಥದೈನ ನಡಿಯರ್ನ ಏರ್ಲ ಕಡ್ಪೇರ ಬರ್ಪುಜೇರು ಊರು ಬೋಡಾಯಿನ ಶುದ್ಧ ಗಾಳಿ ಹಾಕೊಂಡು ಅಂಚೆ ನಡೆದವರ ಏತ ಸಾಧ್ಯನ ಆತ ಎನ್ನ ಸಿದ್ಧಾಂತ ಆತೆ ಓಲೋಲು ಸರ್ಕಾರಿ ಜಾಗ ಉಂಡ ಅವಳು ಪೂರ ಅಶ್ವತ್ಥದೈ ನಡ್ಪುನಂಚಿತ್ತನ ಮಹಾ ಆಂದೋಲನ ದೇವಸ್ಥಾನ ನಡೆದು ಈ ವ್ಯವಸ್ಥೆ ಈ ಬರ್ಸಕಾಲ ನಡೆದು ಸುರ ಅಂಡ ದೇವಸ್ಥಾನಕ್ಕೆ ಬರ್ಪನಕ್ಲೆಗ್ಲ ನೆರಲಾಂಡು ಶುದ್ಧ ಗಾಳಿಲಾಂಡು ಈ ಆಲೋಚನೆ ನಮ್ಮ ಮಲ್ತೊಂದು ಪೋಯಿ ಅರ್ಚಕಸ್ಯ ಪ್ರಭಾವೇಣ ಶಿಲಾಭವತಿ ಶಂಕರ ತೆರೆಯೋನ್ಲೆ ಎಂಕ ತೋಳ್ಪಾಡಿತ್ತಾಯರು ಪಾರಿ ಪುರಾಕರ್ದು ಎಂಕ ಪರಿಚಯ ಇತ್ತನಾರು ಇಲ್ಲೊಕ್ಕೆಲ್ಲಗಲ ಯಾನ ಬತ್ತನೈ ಆಲೋಚನೆ ಮಲ್ತೊಂಪೋಲೆ ತೋಳ್ಪಾಡಿತ್ತಾಯರಂದು ಯಾನ ಪನೊಂದಿಜ್ಜಿ ದುಂಬು ನಮ್ಮ ಊರುಡಿ ಇಪ್ಪನಂಚಿತ್ತನ ಒಂಜಿ ಕೌನ್ಸಿಲಿಂಗ್ ಮಲ್ತೊಂದಿತ್ತನಕ್ಲೆ ಏರು ಬಂಡ ನಮ್ಮ ದೇವಸ್ಥಾನದ ಪೂಜೆ ಏರೆಗಾಂಡ್ಲ ಒರೆಯಾಗ ಬೇನೆ ಅಂಡು ಏರೆಗಾಂಡ್ಲ ಒರೆಯಾಗ ಸಮಸ್ಯೆ ಅಂಡು ಸ್ವಾಮಿ ದೇವರೇ ಎನ್ನ ಇಲ್ಲಲ್ಲಿ ಇಂಚ ಹತ್ತಂಡು ಎನ್ನ ಇಲ್ಲಂಚ ಸಮಸ್ಯೆ ಹತ್ತನು ಬಂಡ ನಾ ದೇವರನ್ನ ಪ್ರಸಾದ ಕೊರ್ಪೆ ನಿಕ್ಕದಾಲ ಪೂಜೆ ಪಂಡದ ಕಡಪುಡ್ದನೆ ನಮ್ಮ ಊರ್ದ ಭಟ್ರ ನಕ್ಲು ನಮ್ಮ ಊರ್ದ ದೇವಸ್ಥಾನದಕ್ಕಲೆ ಇನಿ ನಮ್ಮ ಏರಡ ಪೋಂದುಲ್ಲ ಗೊತ್ತುಂಡ ಸೈಕಿಯಾಟ್ರಿಸ್ಟ್ ನಕ್ಲೆಡ ನಮ್ಮ ಪೋಂದುಲ್ಲ ನಂಗೆ ಮರಲ ಸುರಾತನ್ ಆಗ ಮಂಡೆ ಪೆಟ್ಟು ಕಂಕನಾಡಿಗೆಲ್ಲ ತೊಂಬೋತೆರಿಗೆ ಅಂತ ಅನ್ಪುನ ಸ್ಥಿತಿ ಅಂಡು ದಾಯ ಅಂಡು ನಮ್ಮ ಜೋಕುಲು ದೇವಸ್ಥಾನಕ್ಕೆ ಬರೋಂದಿಚ್ಚ ನಮ್ಮ ದೇವಸ್ಥಾನಕ್ಕೆ ನಮ್ಮ ಊರು ದಕ್ಕಲು ಜೋಕುಲು ನಮ್ಮ ದೇವಸ್ಥಾನಕ್ಕೆ ಬತ್ತಂಡ ಇಂಚಿನ ಕೌನ್ಸಿಲಿಂಗ್ ಮಲ್ಪನಂಚಿತ್ತನ ಅಗತ್ಯ ಏಪಲ ಬರ್ಪುಜಿ ನಮ್ಮ ಭಕ್ತರ್ನಾಕಲ್ಲ ನಮ್ಮ ಇತಿಮಿತಿನ ತೆರೆಯೋ ನೋಡು ಆಲೋಚನೆ ಮಲ್ಪಲೆ ದೇವಸ್ಥಾನ ಎದುರು ಅಂಗಿದೆತ್ತು ಪೋಡು ಅಂಡ ಅಂಗಿದೆತ್ತು ಪೋಲೆ ಈಚಿಂದ ಅಂಡ ಪಿದ ಹಿಡ್ದು ಕೈ ಮುಗಿದು ಪೋಲೆ ನಿಗ್ಲೆ ಏರ್ಲ ಪಂತ ಸೇರಿ ಆಲೋಚನೆ ಮಲ್ಪಲೆ ಹಿಂದೂ ಆಲೋಚನೆ ಸನಾತನ ಆಲೋಚನೆ ಏತು ಸ್ವಾತಂತ್ರ್ಯ ಉಂಡ ಅತೇ ಸ್ವಚ್ಛಂದತೆಲ್ಲ ಉಂಡು ಈ ಗೊಂದಲ ಉಂಡು ನಂಗೆ ಈ ಪರಿಕಲ್ಪನೆಯನ್ನು ಒಂತೆ ಜಾಗೃತ ಮಲ್ಪೋಡು ನಮ್ಮ ದೇವಸ್ಥಾನಲು ಪಿಕ್ನಿಕ್ ಸ್ಪಾಟ್ ಒಂದೇ ಆವನ್ನೇ ಕತ್ತು ಓನ್ಲಿ
ಈ ಮೂಲೆಗೆ ಬತ್ತದು ಸುದೆಟ್ಟೆ ಮೀಂದು ಪೋಪ ಬನ್ನಗ ದೇವಸ್ಥಾನ ಬತ್ತು ಪೋಪ ಬನ್ನಗ ಮೂಲಂಜಾತ್ ತಟ್ಟೆ ಮೆಲ್ಸ್ವೇರ್ ಲೋಟೆ ದಕ್ಕದ ಪೋಪ ಬಂಡ ಬುಡೋಡ್ಚಿ ಇಂದು ದೇವಸ್ಥಾನ ಇಪ್ಪನ ಪಿಕ್ನಿಕ್ ಸ್ಪಾಟ್ ಹತ್ತು ನಿಗಲು ತೊಡಿಕಾನ ದೇವಸ್ಥಾನಕ್ಕೆ ಬೋಲೆ ಯಾನು ಅಡಗಲ ಬ್ರಹ್ಮಕಲಶ ಪೋತನೆ ಪಾತರ್ರೆ ಅವಳು ಮಲ್ಲ ಬೋರ್ಡು ಪಾಡ್ದೇರಿ ಇದು ಪಿಕ್ನಿಕ್ ಸ್ಪಾಟ್ ಅಲ್ಲ, ಇದು ಭಕ್ತರ ಕೇಂದ್ರ. ತೀರ್ನ ಭಕ್ತರ್ನೆ ಕಬಲೆ ಪಿಕ್ನಿಕ್ ಸ್ಪಾಟ್ಗೆ ಬರ್ಪಣ ಚಿತ್ತನ ಸ್ಥಿತಿ ಏಪಲ್ಲ ಬೊಡ್ಚಿ ಜಾಗೃತ ಮಲ್ಪಲೆ ಅಂಚ ಭಕ್ತರ್ನ ಅಕ್ಲೇನು ಕಡಪಡೋಲಿ ಇನ್ ತೋಜುನ್. ನಮ್ಮ ದೇವಸ್ಥಾನ ನಿರಂತರ ಭಜನೆ ಪ್ರವಚನ ಪುರಾಣ ವಾಚನ ಕೇಂದ್ರ ಆವೋಡು ಆಲೋಚನೆ ಮಲ್ಪಲೆ. ದೇವಸ್ಥಾನದ ಒಂಜಿ ಸಣ್ಣ ಕಪಾಟದ ಅಂಡಲ ಒಂಜಾತ ಧರ್ಮಕ್ಕೆ ಸಂಬಂಧಪಟ್ಟ ಪುಸ್ತಕಗಳು ರಾಮಾಯಣ ಮಹಾಭಾರತ ಸ್ಕಾಂದ ಪುರಾಣ ಬಟ್ರೆ 8 ಗಂಟೆಗೆ ಬರ್ರೆ ಬಂತೇರಿ ಒಲೋ ಅಂಚಿಂಚು ಪೋಯಿನಾರೆ 1 ಗಂಟೆ ಆಪುಂಡೊಂದು ಬಂಡ 1 ಗಂಟೆ ಮುಟ ದಾನೆ ಮಲ್ಪುನೆ ಭಜನೆ ಮಲ್ತೊಂದು ಕುಲ್ಲು ಆಪುಂಡು ಇಜ್ಜಿಂದ ಅಂಡ ದೇವರಿಗೆ ಸಂಬಂಧಪಟ್ಟ ಒಂಜಾತ ಪುಸ್ತಕಗಳು ವಾಚನಾಲಯ ಪರಿಕಲ್ಪನೆ ದೇವಸ್ಥಾನದ ಉಲ ಯಾಪನೆಕ ಪ್ರಯತ್ನ ಮಲ್ಪಲೆ ಐಡ್ದಲ ಹೆಚ್ಚಿ ನಿಂಗೆ ನಂಗೆ ಅನಿವಾರ್ಯ ಇಪ್ಪನೆ ದೇವಸ್ಥಾನಲು ಸಂಸ್ಕಾರ ಕೇಂದ್ರ ಅದು ಪರಿವರ್ತನೆ ಅವರ ನಮ್ಮ ದಾನೆ ಮಲ್ಪಡು ಬಣ್ಣದು ಇನಿ ಆಲೋಚನೆ ಮಲ್ಪಡು. ಈಗಲೇ ಗೊತ್ತುಂಡು ನಮ್ಮ ಮುಸ್ಲಿಂ ಜನಾಂಗದ ನಮ್ಮ ಅಣ್ಣನಕ್ಲು ಅಕ್ಕನಕ್ಲು ಬಲ್ಪುಗು 5 ಗಂಟೆನ ಚುಮ್ ಚಲಿಕ್ಕೆ ಅಕಲೆ ಮದ್ರಸ ಪೋಪೇರು ಅಕಲು ಕುರಾನ್ ಕಲ್ಪುವೇರು. ಪ್ರತಿ ಐತಾರ ನಮ್ಮ ಕ್ರೈಸ್ತ ಜೋಕುಲು ಅಕಲೆ ಚರ್ಚ್ಗೆ ಪೋಪ ಅಕಲೆ ಚರ್ಚಿಡು ಒಂಜಾತ ಬೈಬಲ್ ಓದುವ. ನಮ್ಮ ಜೋಕುಲು ಟಿವಿ ರಿಮೋಟ್ ಪತ್ತೊಂದು ಕ್ಷಣಕ್ಕೆ ತಿರ್ಗಾ ಒಂದುಲ್ಲೇರು ಹೊರತು ಒರಿಯಲ ಧಾರ್ಮಿಕವಾಗಿ ನಂಚಿತನ ಆಲೋಚನೆ ಇಜ್ಜಿ ನಮ್ಮಲ್ಲಿ ಎತ್ತೊಂದು ಬತ್ತು ಇಜ ಧೈರ್ಯಡ ಪನ್ಲೆ ಏತು ಜನತ ಇಲ್ಲಲ್ಲ ಭಗವದ್ಗೀತೆ ಪುಸ್ತಕ ಉಂಟು ಆಲೋಚನೆ ಮಲ್ಪಲೆ. ನಮ್ಮ ಭಾರತೀಯವಾಯಿನ ಚಿತ್ತನ ಶ್ರೇಷ್ಠವಾಯಿನ ಪರಿಕಲ್ಪನೆ ಇತ್ತನ ಒಂಜಿ ಭಗವದ್ಗೀತೆ ನಮ್ಮ ಇಲ್ಲಲ್ಲಿ ಇಜ್ಜಿಂದ ಅಂಡ ನಮ್ಮ ಬೊಬ್ಬೆ ನೇನ ಆಲೋಚನೆ ಮಲ್ಪಡು. ದುಂಬುದ ಬ್ರಹ್ಮಕಲಶದ ಪ್ರತಿಷ್ಠಾ ವರ್ಧಂತಿದ ಉಲ ಇಡಿ ನಮ್ಮ ಪ್ರತ್ಯುರೇನ ಇಲ್ಲಲ್ಲ ಒಂಜೊಂಜಿ ಭಗವದ್ಗೀತೆ ಉಂಡು ಅಂಡ ಇಂದು ನಮ್ಮ ಸನಾತನ ಪರಂಪರೆದ ಪರಿಕಲ್ಪನೆ ಅವರ ಸಾಧ್ಯ ಆಪುಂಡು ನೇನಂತೆ ಆಲೋಚನೆ ಮಲ್ಪರ ಆಪುಂಡ ತೂಲೆ ಜಾತ್ರೆ ಉತ್ಸವ ಆಯ್ನಾಗ ಭಾರತೀಯವಾಯಿನ ಚಿತ್ತನ ಚಿಂತನೆ ದೀವಲ್ಲಿ ಹೆಂಗೆ ಕಡಕ್ಕು ಗೊತ್ತುಂಡು ಹೆಂಗೆ ದಾಲ ದಾಕ್ಷಿಣ್ಯ ಇಜ್ಜಿ ತೂಲೆ ಒಂಜಿ ಕೀಲು ಕುದುರೆದ ಡ್ಯಾನ್ಸ್ ಹಾಕೊಂಡು ಒಂದು ದೀವು ಒಂಜಿ ಪಾಶ್ಚಾತ್ಯವಾಯಿನ ಚಿತ್ತನ ವೇಷ ಪಾಡದು ಜಂಗ ಚಕ್ಕ ಜಂಗ ಚಕ್ಕ ನಲ್ತೊಂದು ಇಪ್ಪೇರು ಒಂಜಿ ಪೊಣ್ಣು 2 ಜನ ಆಣಲು ಅಖಿಲ ಕುದುರೆಡು ಅವಳ ಒಂಜಿ ವಿಚಿತ್ರವಾಯಿನ ವೇಷ ಪಾಡ್ದು ಐನು ತೂದು ನಮ್ಮ ಜವನೇರಿಗೆ ಉದ್ರೇಕ ಆಪುಂಡ ಇಜ್ಜ ಆಲೋಚನೆ ಮಲ್ತೊಂದು ಬೋಲೆ ನಮ್ಮ ಇಡೀ ಮನಸ್ಸು ಹಾಲಾಪುಂಡು ಅಪನಗೆ ಜಾತ್ರೆ ತಾಂಟೋಂದು ಪೋಪೇರು ನಮ್ಮ ಜವನೇ ಆಯ್ತಾ ಬದಲು ಭಜನೆ ಪತ್ತದ ನಲಿಪು ನಂಚಿತ್ತನ ಸ್ಥಿತಿ ಅಂಡ ನಮ್ಮ ದೇವಸ್ಥಾನಕ್ಕೆ ಏಪಲ್ಲ ಅಂಚನ ಕಲ್ಪನೆ ಬರ್ಪುಚ್ಚಿ ಇಂದೇನು ನಮ್ಮ ಬದಲಾವಣೆ ಮಲ್ಪ ನಂಚಿತ್ತನ ಅನಿವಾರ್ಯತೆ ಉಂಡು. ನಿರಂತರ ಅನ್ನದಾನ ವಿದ್ಯಾದಾನ ಆರೋಗ್ಯದಾನ ಅಭಯದಾನ ಆಪನಂಚಿತ್ತನ ಕೇಂದ್ರಲು ನಮ್ಮ ದೇವಸ್ಥಾನ ಅದು ಪರಿವರ್ತನೆ ಆವಡು ಓಲು ಅನ್ನದಾನ ಆಪುಂಡು ಆ ದೇವಸ್ಥಾನ ಏಪಲ್ಲ ಅಡಿಕೆ ಬುರ್ದುಚ್ಚಿ. ದಕ್ಷಿಣ ಕನ್ನಡದ ವಾ ದೇವಸ್ಥಾನ ಓಡೋಣ ತೂಲೆ ಸುಬ್ರಹ್ಮಣ್ಯ ತೂಲೆ ಕಟೀಲ್ ತೂಲೆ ಕೊಲ್ಲೂರು ತೂಲೆ ಶೃಂಗೇರಿ ತೂಲೆ ಉಡುಪಿ ತೂಲೆ ಈ ಪೂರ ದೇವಸ್ಥಾನದ ನಿರಂತರ ಅನ್ನದಾನ ಆ ದೇವಸ್ಥಾನಕ್ಕೆ ಏಪಲ್ಲ ಭಂಗ ಬರ್ಪುಜಿ ಏರಾವರಿಯ ಬತ್ತೆ ತಿಂಗಳ ಓರ ಯಾವ ಇಡೀ ಊರ್ದಕ್ಕಲ್ಲಿ ಸೇರಿದ ಏಪನ ಒಂಜಿ ದಿನ ಅಣ್ಣ ಇನಿ ತಿಂಗಳದ ದೇವಸ್ಥಾನಡು ನಮ್ಮ ಪೂರ ಪ್ರಸಾದ ತೋನ್ಗ ಅಂತ ಪನ್ಪುನ ಪರಿಕಲ್ಪನೆ ಸುರಾಂಡ ಎಡ್ಡೆ ಅಂದು ತೋಜುಂಡು ನಮ ಎಂಚ ಬದುಕುವನ ಅಂಚನೆ ಊರ್ದ ದೇವಸ್ಥಾನದ ಅರ್ಚಕೇರು ಬದುಕೋಡು ಮೂಲು ತೊಂದರೆ ಜಿ ಹೆಂಗೊತ್ತುಂಡು ತೋಳ್ಪಾಡಿತ್ತಾರೆ ಆಂಡ ಪೂರ ದಿಕ್ಕಳ ಅಂಚತ್ತು ಯಥೋ ದೇವಸ್ಥಾನ ಇನಿ ಎಡ್ಡೆ ಪೂಜೆ ದಕ್ಕಲಿಚ್ಚಿ ದೇವಸ್ಥಾನ ಅದ್ಭುತ ಉಂಡು ಸೋಕುಂಡು ಆಂಡ ದೇವಸ್ಥಾನದ ಪೂಜೆ ದಕ್ಕಲೆ ಹೆಂಗೊತ್ತುಂಡು ಬೆಳವಲ್ಲಡಿ ಎಂಕಲನೆ ಪವಿತ್ರ ಪಾಣಿತ್ತೋಡೆ ಒಂಜಿ ದೇವಸ್ಥಾನ ಉಂಡು ಅವಲ್ತ ಭಟ್ರೆ ಇನಿ ಸಿನಿಮಾ ಪದ್ಯಪನೊಂದು ಆರು ಪೂಜೆ ಮಲ್ತೊಂದುಲ್ಲೆ ಆರು ಪನ್ಪುನ ಅಂಚನೆ ಅರಿಗೆ ಆರು ಪನ್ಪೇರು ಎಂಕದಾಲ ಗೊತ್ತುಜಿ ಸ್ವಾಮಿ ದೇವನೇ ಲೋಕಪಾಲನೆತೆ ನಮೋಸ್ತುತೆ ತಪ್ಪತ್ತು ಆಲೋಚನೆ ಮಲ್ಪಲೆ ಆರೆಗೆ ಪಂಡ್ರೆ ಪೋಂಡ ಆರೆಗೆ ಗೊಂದಲ ಹಾಕೊಂಡು ಆರು ಏನಲ್ಲ ಪಂಡ್ರೆ ಪೋಂಡ ಆರೆಗೆ ಭಟ್ರೆ ನೀವೇ ಮಾಡಿ ಎಂದು ಪನ್ಪೇರು ಅಂಚಾಂಡ ದೇವಸ್ಥಾನ ಬ್ರಹ್ಮಕಲಶ ಆತಂಡೆ ಪ್ರತಿಷ್ಠೆ ಆತಂಡೆ ಎಡ್ಡೆ ಪೂಜೆದ ಕಲೆ ನಂಗೆ ತಿಕ್ಕೊಂಜಿ ಇಜ್ಜಿಂದ ಅಂಡ ನಮ್ಮ ಜಾಗೃತ ಮಲ್ಪೋಡು ಪೂಜೆದ ಕಲೆಯನ್ನು ಉತ್ಪತ್ತಿ ಮಲ್ಪುನ ಅಂಚಿತ್ತನ ಬೇಲೆಲ್ಲ ದೇವಸ್ಥಾನದ ಮೂಲಕ ಇನಿ ಆಪುನ ಸ್ಥಿತಿ ಆವಡು ಸುಬ್ರಹ್ಮಣ್ಯ ದೇವಸ್ಥಾನ ಅವಡು ಎ ಗ್ರೇಡ್ದ ದೇವಸ್ಥಾನಲು ಇನಿ ಈ ಅರ್ಚಕ ವೃತ್ತಿದ ಪರಿಕಲ್ಪನೆ ಎಲ್ಲ ಅಭಿವೃದ್ಧಿ ಆಪನೆಕ ಆವಡೆ ದೇವಸ್ಥಾನಲು ಗ್ರಾಮಾಭಿವೃದ್ಧಿ ಕೆರೆ ಬಾವಿ ಈ ಪರಿಕಲ್ಪನೆ ಒಂಜಾತ ಬೇಲೆ ಮಲ್ಪೋಡು ಪಂಡ್ರೆ ಸುಮಾರುಂಡು ಎನ್ನ ಸಮಯ ಇತ್ತೇನೆ 5 ನಿಮಿಷ ಜಾಸ್ತಿ ಆಂಡಲ್ಲ ನಮ್ಮ ಇಡೀ ಆಲೋಚನೆ ಮಲ್ಪನ ಹೆಂಚಿನ ಪಂಡ ನಮ್ಮ ದೇವರಡ ಇನೇಡ್ದ ಬುಕ್ಕ ಆನೆ ನಟ್ಟೊನ್ನ ಕೆಲಸ ಮಲ್ಪುಗ ಆನೆ ಪಂಡ ಆ ಪಂಡ ಆರೋಗ್ಯ ನೇ ಪಂಡ ನೆಮ್ಮದಿ ಸುಬ್ರಹ್ಮಣ್ಯ ಜ್ಞಾನದಾತೆ ನಿಗ್ಲ ಗೊತ್ತುಂಡು ನಮ್ಮ ಪ್ರಾಚೀನ ಪದ್ಧತಿಯಾಗಿ ಸುಬ್ರಾಯ ಎಂದೇಲೆತ್ತನೆ ಸುಬ್ರಹ್ಮಣ್ಯಗಳ ಕೂಡ ಕುಕ್ಕೆ ಸುಬ್ರಾಯ ದೇವರು ಪಂಡತೆ ತಸ್ತೀಕ್ ಪೋಪನ ತಂದೆ ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನ ಅಂದು ಪ್ರಾಚೀನ ಪದ್ಧತಿ ಎರಡು ಎಲ್ಲಿ ದಾಖಲೆಯಲ್ಲೂ ಇಲ್ಲ
ಯಾನೊಂಜಿ ದೇವಸ್ಥಾನದ ಬಗ್ಗೆ ಅಧ್ಯಯನ ಮಲ್ಪನ ಕಾಲಡೆ నేను ಪೂರ ಯಾನ್ಲ ಸಂಗ್ರಹ ಮಲ್ತಿತ್ತೆ ತಸ್ತಿಗೆ ಪುನಃ ಇದು ಸುಬ್ರಾಯ ದೇವ ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಇತ್ತನಾತ್ ಸುಬ್ರಹ್ಮಣ್ಯ ದೇವಸ್ಥಾನಲು ಬೇತೆ ಓಲ್ಲ ಇಜ್ಜ ಬುಂಡ ಬುಕ್ಕ ತಮಿಳ್ನಾಡು ಮಾತ್ರ. ತಮಿಳರಿಗೆ ಸುಬ್ರಹ್ಮಣ್ಯ ಭಾರಿ ಮೋಕೆ, ತುಳುವೆರಿಗೆ ಸುಬ್ರಹ್ಮಣ್ಯ ಭಾರಿ ಮೋಕೆ ಅಂಚೆ ನಡೆದವರ ಶೋಭನಂ ಬ್ರಹ್ಮಾಣ್ಯತೆ ಜ್ಞಾನ ಕೊರ್ಪನಂಚಿತ್ತನ ಸುಬ್ರಹ್ಮಣ್ಯಗೆ ನಮ್ಮ ಶರಣ ಓಡಾಪಂಡು ಯಾನ ಕಡೆ ಪನ್ನೆ ದೇವರಡ ಆನೆ ನಟ್ಟಗ ಆ ಪಂಡ ಆರೋಗ್ಯ ನೇ ಪಂಡ ನೆಮ್ಮದಿ ಯಾನೀನಿ ಎನ್ನ ಇಲ್ಲಡೆ ಪೋಯಿ ಬುಕ್ಕ ಎನ್ನ ಪಜೆ ಯಾನು ಪಾಡೋನ್ನಾಗ ಎಂಕ್ ಪಜೆಟ್ ಜತ್ತಿ ಕೂಡಲೇ ನಿದ್ರೆ ಬತ್ತಂಡು ಅಂಡ ಐಡ್ದ ಮಲ್ಲ ಸುಖ ಈ ಜಗತ್ತಡು ಔಲಾಚ್ ಎಂಕ್ ವಾವೇ ಸಮಸ್ಯೆ ಇಜ್ಜಂದೆ ಆರೋಗ್ಯಡು ನೆಮ್ಮದಿಡು ಯಾನು ಬದುಕೆ ಅಂದ ಐಡ್ದ ಮಲ್ಲ ಸುಖ ಈ ಜಗತ್ತಡು ಔಲ ಇಜ್ಜಿ ದೇವರ ನಂಗೆ ಆನೆ ಕೊರೋಡು ನಮ್ಮ ತೋಟಕ್ಕೆ ಮಾತ್ರ ಆನೆ ಬರ್ರೆ ಬಲ್ಲಿ ನಮ್ಮ ಮನಸ್ಸುದಲ್ಲ ಯಾನೆ ಬರೋಡು ನಮ್ಮ ಸ್ಥಿತಿತ್ವಲ ಯಾನೆ ಬರೋಡು ಆರೋಗ್ಯಲ ನೆಮ್ಮದಿಲ್ಲ ಕೊರಿಯಂಡ ಆ ದೇವರೇ ನಂಗೆ ಸುಖ ಶಾಂತಿ ಕೊರ್ಪೇರಂದ ಅರ್ಥ ಅಂಜೆ ನಡೆದವರ ಯಾನ ಪನ್ನಾಗ ಒಂಚೂರು ಕಾರ ಇಪ್ಪು ಎಂಗೆ ಇತ್ತೀಚೆಗೆ ತೋಜಿನಂಚಿತ್ತನ ಸ್ಥಿತಿ ಪೂರ ಜನಲ ದಾಕ್ಷಿಣ್ಯಗೆ ಭಾಷಣ ಮಲ್ತೊಂದು ಪೋಪೆರ ಪನ್ಪುನ ಭಯ ಆರೆಗೆ ಬೇಜಾರಾಪುಂಡ ದಾನ್ನ ಮೇರೆಗೆ ಬೇಜಾರಾಪುಂಡ ದಾನ್ನ ಎಂಕ ಅಂಚಿನ ಬೇಜಾರಿಜ್ಜಿ ಏನನ್ನ ನಾನು ಸರ್ತಿ ಲೆತ್ತಿಜಂಡ ಲೆತ್ತರ್ನಲ ಎಂಕದಾಲ ಲೆತ್ತಿಜಡ್ಲ ಎಂಕದಾಲ ಬೇಜಾರಿಜ್ಜಿ ದಾಯ ಬಂಡ ಎಂಕ ಮಲ್ಪುನಂಚಿತ್ತನ ಬೇಲೆ ಸುಮಾರು ಅಂಚೆ ನಡೆದವರ ಯಾನ್ ಪನ್ಪುನ ಪಾತ್ಯರೈತೆ ಒಂಜಿ ದೇವಸ್ಥಾನದ ಧಾರ್ಮಿಕ ಚೌಕಟ್ಟು ದೀವೊಂದು ನಮ ಇತ್ತವಲ ಎಂಚೈ ಪೊಡು ಬಂಡದು ಸುರುಟು ಕಲ್ತೊಂದು ನಮ್ಮ ಸಮಾಜಡಿ ಎಂಚೈ ಪೊಡು ಬಂಡದು ಕಲ್ತೊಂಡ ಐಡ್ದು ಮಲ್ಲ ದೇವಸ್ಥಾನದ ಆರಾಧನೆ ಬೇತೆ ದಾಲ ಇಜ್ಜಿ ಐನು ಮಲ್ತನೇನು ಒರಿಯೋ ನೋಡು ದೇವಸ್ಥಾನ ಮುಗಿ ಬ್ರಹ್ಮಕಲಶ ಮುಗಿಗೂಡ್ಲೆ ನಮ್ಮಲ್ಲಿ ಒಂಜಿ ಉಂಡು ವೈಕ್ಕಲ ಬ್ರಹ್ಮಕಲಶ ಮುಗಿಯಾಡು ಬುಕ್ಕ ತೂಪೆ ಅಂದ ಪನ್ಪುನ ಪಾತೆರ ನಮ್ಮ ಬಾಯಿಡ್ದು ಏಪಲ ಬರ್ರೆ ಬಲ್ಲಿ ಎನ್ನ ವಾದ ಐತೆ 325 ಇಲ್ಲಿತ್ತಂಡ 325 ಜನ ಇಲ್ಲದಕ್ಕಲು ವರ್ಷಗ ಒಂಜಿ ದಿನ ಎನ್ನ ಲೆಕ್ಕಡ ದೇವರಿಗೆ ಪೂಜೆ ಎನ್ನ ಇಡೀ ಕುಟುಂಬದಕ್ಕಲ ಊರಿಗೆ ಬರೋಡು ಕುಟುಂಬದಕ್ಕಲ ಬರ್ತದೆ ಎನ್ನ ದೇವರಿಗೆ ಯಾನು ಪೂಜೆ ಮಲ್ಪೆ ಪನ್ಪುನ ಒಂಜಿ ಇನಿ ದೃಢ ನಿಶ್ಚಯದ ತೊಂಡ ವಾ ದೇವಸ್ಥಾನಗಳ ಬಾಕಿಲು ಪಾಡ್ನ ಅಗತ್ಯತೆ ಇಜ್ಜಿ ಊರ್ದಕ್ಕಲಿನ ದೇವಸ್ಥಾನ ನಂಬುಗ ಆ ನಂಬುಕ ಇಂಬು ತಿಕ್ಕಾಡು ಬಣ್ಣದ ಪನೊಂದು ಎನ್ನ ಪಾತೆರ ಅರ್ಥ ಅಂಡ ಐನೊಂತೆ ಪುರಿ ಬುರ್ದು ಒಂದು ಪುರಿ ಉಲಾಯಿ ಪೋತುಂಡು ಅಂಡ ಒಂಜಾತ ಆಲೋಚನೆ ಮಲ್ಪಲೆ ಇಜ್ಜಿ ಸೀಸೆರೆ ಎಂಚಿನ ಬಂಡೇರ ಗೊತ್ತು ಜಿಂದ ಕೈತ್ತಲೆ ಸುದೆಟ್ಟು ಒಡ್ನಾತ ನೀರುಂಡು ಕೊನೋದು ಏನು ಪನ್ನೇನು ಪೂರ ಐಕ್ ಪಾಡ್ದು ಸಂತೋಷಡು ಇಪ್ಪೋಲಿ ಎನ್ನಡದ ದಾಲ ಆಬ್ಜೆಕ್ಷನ್ ಇಜ್ಜಿ ಯಾನು ಪನ್ಪುನ ಉಡಾಪೆ ಅಂದು ತೆರೆಯೋ ನೋಡ್ಚಿ ಎನ್ನ ಮನಸ್ಸದ ಪಾತೆರ ಅಂಜೆ ನಡೆದವರ ಇಡೀ ನಮ್ಮ ನಾಲೆಜ್ ಎಂಚಿನೊಂಡು ಅವು ಭಗವಂತಗೆ ಅರ್ಪಿಸಾಗ ಎನ್ನ ಪಾತೆರ ಎಂಚಿನೊಂಡು ಆ ಪೂರ ಪಾತೆರನ ಜ್ಞಾನಶಕ್ತಿ ಆಯ್ನಂಚಿತ್ತನ ಸುಬ್ರಹ್ಮಣ್ಯಗಲ ಮೋಕೆಡಿಕೆಯನ್ನ ನಿಖಿಲೆಗಲ ಅರ್ಪಿಸಾದ ಎನ್ನ ಪಾತೆರ ಮುಗಿತೊಂದೊಲ್ಲೆ ನಮಸ್ಕಾರ. ಮುಂದಕ್ಕೆ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿದಂತಹ ಡಾಕ್ಟರ್ ರಘು, ಖ್ಯಾತ ಕ್ಯಾನ್ಸರ್ ತಜ್ಞರು ಹಾಗೂ ಸಾಮಾಜಿಕ ಕಾರ್ಯಕರ್ತರು ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಬೇಕು ಅಂತೇಳಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ಈ ಸಭೆತ ಅಧ್ಯಕ್ಷರಾಯಿನ ಪುತ್ತೂರದ APMC ಅಧ್ಯಕ್ಷರು ಶ್ರೀ ದಿನೇಶ್ ಮೇರೆ ಅವೇ ರೀತಿ ಇತ್ತೆ ನಿಕ್ಲೆ ಪೂರ ಭಾರಿ ಸೋಕು ಧಾರ್ಮಿಕ ವಿಚಾರನು ಎಳೆ ಎಳೆ ಬಿಡಿಸೋದು ನಿಕ್ಲೆಗೆ ತ್ವರಿಪಾಯನ ಡಾಕ್ಟರ್ ಶೇಷಕುಮಾರ್ ಈ ಒಂಜಿ ನಮ್ಮ ಪುತ್ತೂರು ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಏನ ಆತ್ಮೀಯರಾಯನ ಸಂಜೀವ ಮಠಂದವ್ರೆ, ದೇವಸ್ಥಾನದ ಜೀರ್ಣೋತ್ಸವ ಸಮಿತಿ ಅಧ್ಯಕ್ಷರೇ, ಈ ದೇವಸ್ಥಾನದ ಬಗ್ಗೆ ಪ್ರಥಮವಾದ ಎಡ್ಡ ಪಾತೆಯರನ್ನ ತೋಲ್ಪಾಡಿದ್ದಾರೆ. ಅದೇ ರೀತಿ ಈ ಒಂಜಿ ದೇವಸ್ಥಾನ ಸಮಿತಿಯ ಅಧ್ಯಕ್ಷರೇ ಡಾಕ್ಟರ್ ಶೇಷಕುಮಾರ್ ಪಾತೆಯರು ಹಿಡ್ದಕ್ಕ ಧಾರ್ಮಿಕ ವಿಚಾರ ಪಾತೆಯರ ವಿಚಾರ ಎಂಕ್ ಜಾಸ್ತಿ ಗೊತ್ತೀಚು ಆಂಡಲ ಒಂಜಿ ಧಾರ್ಮಿಕ ವಿಚಾರ ನಂಬಿಕೆ ಇತ್ತನೆ. ಅವೇ ರೀತಿ ಒಂಜಿ ದೇವಸ್ಥಾನದ ಮುಕ್ತೇಶ್ವರ ಕೂಡ ಆಯ್ನ ಯಾನೊಂಜಿ ಕೆಲವು ವಿಚಾರ ಪಣಿಯರ ಮಾತ್ರ ಇಷ್ಟಪಡುತ್ತೆ. ಸುಬ್ರಾಯ ದೇವರು, ಸುಬ್ರಹ್ಮಣ್ಯ ದೇವರು ಇದೇ ರೀತಿ ಬೆತಬೇತ ಪುದಾರಿಪ್ಪು ಅಂತ ಬಂದಾಗ ಸುಮಾರು ಕಡೆ ಕಮಾನು ತೊಗೊಂಡು ಬತ್ತೆ. ಕಾರ್ತಿಕೇಯ ಆ ಒಂಜಿ ಕಮಾನು, ಷಣ್ಮುಖ, ಸ್ಕಂದ, ವಾಸುಕಿ, ಕುಮಾರ, ಮುರುಗನ್ ಅಂತೆಲ್ಲ ಇರ್ತಾರೆ. ಅವಾಗ ಸರಪಂಡೇರು ತಮಿಳ್ನಾಡು ಮುರುಗನ್ ಮಾಡ್ತಾ ಪುದಾರ ಸುಬ್ರಹ್ಮಣ್ಯ ದೇವರಿಗೆ ಭಾರಿ ಇಷ್ಟವಾಯಿನ ಪುದಾರ ಅದು. ಅವೇ ರೀತಿ ವಲ್ಲೀಶದೆಲ್ಲ ಪುದಾರ ಉಂಟು. ಶ್ರೀ ಸುಬ್ರಹ್ಮಣ್ಯ ಸ್ವಾಮಿ
ಮೂಲತಃ ಕುಕ್ಕೆ ಸುಬ್ರಹ್ಮಣ್ಯಡೊಂದು ಆ ಒಂಜಿ ಡಾಕ್ಯುಮೆಂಟ್ಲ ಉಂಡು ಒಣ ಸರ್ವಂತೇರು ಪವಿತ್ರ ಕುಮಾರಧಾರ ಸುದೆ ಒಂದು ಅಲ್ಲ ಕುಮಾರ ಪರ್ವತರು ಉದಯವಾದ ಮೂಲೆ ನಮ್ಮ ಊರದ ಬರಿಯ ಪೋಪುಂಡು ಇಂದೇನು ದಾಯ ಪಂಟ ಅಂಟ ದೈವ ದೇವೇರ್ನಗಳು ಹೆಚ್ಚಾದ ನೆಲೆ ಊರಿನ ಸುದತ್ತ ಬರೇಟ ಅಥವಾ ಕಾಣವಲ್ಲ ಕಾಡಲಿಪ್ಪು ದೈವ ದೇವೇರ್ನಗಳ ಬೋಡಿನ ಒಂಜಿ ಪ್ರಶಾಂತ ವಾತಾವರಣ ಅಂಚದಿನಿ ಷಣ್ಮುಖ ದೇವರು ಮುಲ್ಪ ಸುಬ್ರಹ್ಮಣ್ಯರು ಷಣ್ಮುಖನಾದ ಈ ಒಂಜಿ ಜಾಗೆಟ್ ನೆಲೆ ಬರುದು ವಿಶೇಷ ಪಂಡ ಯಾನ ಪುಟ್ಟದ ಬಲೈನ ಊರು ಬೆಳ್ಳಿಪಾಡಿ ಬೆಳ್ಳಿಪಾಡಿಲ್ಲ ಅಂಕಲ ಗ್ರಾಮ ದೇವರು ಸುಬ್ರಹ್ಮಣ್ಯ ದೇವರು ಅಂಚಾದ ಬೆಳ್ಳಿಪಾಡಿಗಳ ಹಿರೇಬಂಡಾಡಿಗಳ ಭಾರಿ ಒಂಜಿ ಅನನ್ಯ ಸಂಬಂಧ ಯಾರು ಸುಮಾರು ಜನ ಕೇಂಡೆ ಹಿರೇಬಂಡಾಡಿ ಬಂಡ ಹೆಂಚಿನ ಪುದಾರ ಹೆಂಚಿನ ದಾಯ ಪ್ರಾಮುಖ್ಯತೆ ಅಂದ ಏರ್ಲ ಅವು ಇಂಕ್ಲೆ ಗೊತ್ತಿಜ್ಜಂಡರು ನಮ್ಮ ಒಂದು ಪರಶುರಾಮ ಸೃಷ್ಟಿದನ್ಪ ಪರಶುರಾಮ ಸೃಷ್ಟಿಡ್ ಪ್ರತಿ ಒಂಜಿ ಜಾಗೆಗಳ ಇನ್ನವೇ ಒಂಜಿ ವೈಶಿಷ್ಟ್ಯ ಉಂಡು ಅವು ಸಾಂಸ್ಕೃತಿಕ ನೆಲೆಟಿಪ್ಪು ಧಾರ್ಮಿಕ ನೆಲೆಟಿಪ್ಪು ಅಥವಾ ಹಿಸ್ಟಾರಿಕಲ್ ಚಾರಿತ್ರ್ಯ ನಡಿಪು ಏನಿದೆ ಮಂಡ ಬೆಳ್ಳಿಪಾಡಿ ಗ್ರಾಮ ಅಂದು ಬೆಳ್ಳಿಪಾಡಿಪ್ಪು ಕೊಡಿಪಾಡಿಪ್ಪು ಬರೆಪಾಡಿಪ್ಪು ದೇಲಂಪಾಡಿಪ್ಪು ಇಂಚಿನ ಬೆತ್ತ ಕೊಟ್ರು ಪಾಡಿ ಮೂಲ ಹಿರಬಂಡೆ ಉತ್ತರ ಪೋಣ ಕೋಡಿಂಬಾಡಿ ದಿಪ್ಪುಂಡು ಕೆದಂಬಾಡಿ ದಿಪ್ಪುಂಡು ಅಪಗ ನಮ್ಮ ಈ ಊರುಗಳಿಗೆ ಐನವೇ ಐನ ಒಂಜಿ ವೈಶಿಷ್ಟ್ಯ ಉಂಡು ನಮ್ಮ ಹಿರಿಯರು ದುಂಬು ಪೊಕ್ಕಡ ಪುದರ್ದಿರ್ತೀರು ಅಲ್ಪ ದಾಯ್ತಾಲು ಒಂಜಿ ಹೆಜ್ಜಿನಲ್ಲ ಒಂಜಿ ಆ ಒಂಜಿ ಘಟನೆ ಆದಿಪ್ಪು ಅಥವಾ ಇಂಚಿನ ಒಂಜಿ ಚರಿತ್ರೆ ಇಪ್ಪು ಅಂಚಾದ ಹಿರೇಬಂಡಾಡಿಗಳ ಒಂಜಿ ಖಂಡಿತ ಇಪ್ಪು ದಂಡದ ಒಂಜಿ ಆಲೋಚನೆ ಹಿರೇಬಂಡಾಡಿ ಹಿರೇಮಗಳೂರು ನಿನಗೆ ಪುದಾರಿಗೆ ಅಂತಿಪ್ಪಾರು ಹಿರೇಮಗಳೂರು ಕಣ್ಣನ್ನು ಅಂಟ ಆರು ಕನ್ನಡ ಶ್ಲೋಕೋಡು ಅದ್ರಲ್ಲಿ ಕನ್ನಡ ಶ್ಲೋಕೋಡು ದೇವರ ಪೂಜಾರ ಮಲ್ಪನಾರು ಅಂತೆ ಹಿರೇಬಂಡಾಡಿ ಮಂಡಲ ಒಂಜಿ ಹೆಚ್ಚಿನ ಅಂಶ ಒಂಜಿ ದುಂಬು ಭಾರಿ ಹಿರಿಯರ್ನಕಲ್ಲ ಅಥವಾ ಮಲ್ಲ ಒಂಜಿ ಸ್ತರದ ಜನಕ್ಕಲು ಇತ್ತಿದರು ವ್ಯಕ್ತಿಲು ಇತ್ತಿವರು ಅಂಚಾದ ಒಂಜಿ ಅಂಚ ಪುದರ್ ಬತ್ತಿ ಪೆರಳೆ ಸಾಧ್ಯ ಉಂಡು ಮಾತ್ರ ಬರ್ತದೆ ಇನಿ ಹಿರೇಬಂಡಾಡಿಗೆ ಒಂಜಿ ವೈಶಿಷ್ಟ್ಯ ಉಂಡು ಈ ಗ್ರಾಮವರ್ಧನಿಗಳು ಒಂಜಿ ಬ್ಯಾಂಗ್ಳೂರಿಗೂ ಶಾಸಕನಾಥ ಕೊಡ್ತಾರೆ ಅಂಚಾದ ಈ ಹಿರೇಬಂಡಾಡಿಗೆ ಭಾರಿ ಮಲ್ಲ ಒಂಜಿ ಮಹತ್ವಲ ಉಂಡು ದೇವೇರ ನೆಲಕೋನೆ ಇನ್ನಿ ಒಂಜಿ ನಮ್ಮ ಆಧುನಿಕತೆ ಐನ ಭರಾಟೆ ನಮ್ಮ ಸ್ಥಳಕ್ಕಲ್ನ ಜಾಗದ ಪುದಾರ್ ಚೇಂಜ್ ಮಾಡ್ತದಲ್ಲ ಉಬಾರದ ಬಣ್ಣಗ ಅಲ್ಪ ರಾಮನಗರ ಅಂದಿಪ್ಪುಡು ನಿಖಲಗಿತ್ತೆ ಬಲ್ಪದಾರ ಒಂಜಿ ಎನ್ನ ಪ್ರಾಯದಾಗಲು ಒಂಜಿ 5 ವರ್ಷ ಮಿತ್ತದಾಗಲು ಮಾತ ಆ ರಾಮನಗರಕ್ಕೆ ತುಂಬ ಚೇವು ಹೊಡ್ಕೊಂಡು ಹೊಂಡೋಯ್ತಾರೆ ಆದ ಚೇವು ಉಳಿಪ ಜನ ಬಯಲು ಸೀಮೆ ಏನು ಕಣ್ಣಾರ ತುಯಿ ನಾವು ಇನ್ನು ಕೆಮ್ಮಾಯಿ ಕೃಷ್ಣನಗರ ಆತನ ಕೇಪುಲು ವಿಷ್ಣುನಗರ ಇಂಚ ಪೂರ ನಮ್ಮ ಈ ಆಧುನಿಕತೆ ನಮ್ಮ ಚೇಂಜ್ ಮಾಡ್ತವಲ್ಲ ನಮ್ಮ ದೇವರ ಪದಾರ್ಥದೆಲ್ಲ ವಿರೋಧತ್ ಆಂಡಲ್ಲ ನಮ್ಮ ಆ ವೈಶಿಷ್ಟ್ಯ ಅವೊಂಜಿ ಧಾರ್ಮಿಕ ವಿಚಾರ ಶೈಕ್ಷಣಿಕ ವಿಚಾರ ದಿಪ್ಪು ಬೇತೆ ವಿಚಾರಗಳಿಗೆ ಪದಾರ್ಥ ಇರ್ತಾನೆ ಊರುಗಳು ಇನ್ನು ನಮ್ಮ ಕೆಲವು ಊರ್ಲೆಗೆ ಕೆಲವು ಜಾಗಲಿಗೆ ವ್ಯಕ್ತಿಗಳು ನಂಬಕಂದ್ರೆ ಆ ಊರಿಗೆ ಪುದಾರ್ ಬತ್ತಿಪ್ಪು ಉದಾಹರಣೆಗೆ ಸುಳ್ಯದಗೂ ಪುದಾರ್ ಬರೋರು ಅಲ್ಪ ಕುರುಂಜಿ ವೆಂಕಟರಮಣ ಅವರು ಆರನ ದೂರದೃಷ್ಟಿ ಕಾಲೇಜುಲು ಮೆಡಿಕಲ್ ಇಂಜಿನಿಯರಿಂಗ್ ಆಯುರ್ವೇದಿಕ್ ಮುಂದೆ ಪೂರದೇನು ದಾಯ ಬಂಟ ಸ್ಥಳಕ್ಕೆ ಧಾರ್ಮಿಕ ನೆಲದ ಪೂಜಾ ವಿಚಾರ ಇಪ್ಪು ಅಥವಾ ಕೆಲವು ಸ್ಥಳಕ್ಕೆ ವ್ಯಕ್ತಿಗಳ ನೆಲದಲ್ಲಿ ಪುದಾರ್ ಬರ್ಪಡು ಇಂಚಿನ ಒಂಜಿ ಜಾಗೆ ನಮ್ಮ ಭಾರಿ ಶೋಕದ ದೇವಸ್ಥಾನ ಕಟ್ಟದ
ದೇವಸ್ಥಾನ ಕಟ್ಟಡ ಸುಲಭದ ಕೆಲಸ ಅತ್ತು. ಕೆಲವೇ ಒಂದೇ ವರ್ಷದಲ್ಲೇ ನೀವು ಕಟ್ಟಿದಾರದಲ್ಲ ಗೊತ್ತಾಂಡು ಸುಮಾರಾದ ಜನ ಮಾಡ್ಪೇರು ಎನ್ನಡೆ ಮರದು ಬರ್ಬಂಗ್ಲ 5,000 ಕೊಡ್ತಾ 10,000 ಕೊಡ್ತಾ 25,000 ಕೊಡ್ತಾ ಅದು ನೆಕ್ ದಾಳ ಬೇಜಾರು ಮಲ್ಪಡ್ಚಿ ದೇವಸ್ಥಾನಗಳಿಗೆ ಅಥವಾ ಏರಳ ಹುಷಾರಿದ್ದಾಗಲೇ ಕೊರಡ ಖಂಡಿತ ದೇವರು ಕೊರ್ಪೇರು. ಒಂದು ಸ್ಪಷ್ಟ ಉದಾಹರಣೆ ಕೊಡೋಕೆ ಪನಿಯರ ಇಚ್ಛೆ ಪಡಪೆ ಎಂಕ್ಲ ಶಾಂತಿನಗರಡು ಮಹಾವಿಷ್ಣು ದೇವಸ್ಥಾನ ಉಂಟು. ಇತ್ತ ಕೆಮಿಂಚ ತಂತ್ರಲು ಬಂಡಾರೆ ನಿಕ್ಲ ದೇವಸ್ಥಾನ ಭಾರಿ ಸೊಕ್ಕಡೆ ನಡತಂದು ಡಾಕ್ಟ್ರೇ ಅಂದೆ ಅಲ್ಪ ಎಂಕಲ ದೇವಸ್ಥಾನ ಕಟ್ಟೋಡ 16 ವರ್ಷ ಬಡೋದು ನಿಕ್ಲ ಮುಲ್ಪ 1 ವರ್ಷ ಕಟ್ಟಾರಲ್ಲ ಎಂಕ್ಲ ಆತಜಿ ಅಲ್ಪ 16 ವರ್ಷ ಬಡೋದು ಭಾರಿ ಕಷ್ಟೋಡು ಕಟ್ಟನು ಊರದಾಗಲಿ ಪೂರ ಪುಂಡಿ ಹರಿ ಕಲೆಕ್ಟ್ ಮಾಡ್ತೇವೆ. ಪ್ರತಿ ಸಂಕ್ರಾಂತಿದೆಲ್ಲ ಐನ ದೇವಸ್ಥಾನ ಕೊರದು ಐನ ಮುಖಾಂತರ ದುಡ್ಡು ಮಾಡ್ತದೆ ಕಲೆಕ್ಟ್ ಮಾಡ್ತದೆ ದಾಂಡಿಲ ಡಂಚ ಪೂರ ಎಂಕಲ ಸುಮಾರು 1 ಕೋಟಿ ರೂಪಾಯಿ ಅಂದಾಜಿದ ದೇವಸ್ಥಾನ ಆತನು ಪೂರ ಗೊತ್ತುಂಡು ವಿಚಾರ. ಕೈ ಹಿಡಿದು ದುಡ್ಡು ಮಾಡ್ಡ ಹೆಚ್ಚ ಬರ್ಪುಡು ಮಾಡೋದೇನು ಎಲ್ಲಿ ಉದಾಹರಣೆ ಕೊರಪೆ ಏನು ಆ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯದರ್ಶಿ ಇದ್ದಿತ್ತೆ ಹೊರ ಅಂಕಲ ಒಂಜಿ ಗೂಗಲ್ ಕಟ್ಟಾಯ ಅದಕ್ಕೆ ಸುಮಾರು ಖರ್ಚಾಂಡು ಕಡೆ ಆಕೆಯರಿಗೆ 40,000 ದುಡ್ಡು ಬಾಕಿ ರೇಟ್ ಸಾಧ್ಯನೇ ಪರಿಹಾರ ಏನು ಐನ ಜವಾಬ್ದಾರಿ ವಹಿಸೋದಿತ್ತೆ ಆ ದಿನವೂ ನಡ ಬತ್ತಿಕೆಯನ್ನು ಅಂಚ ದೇಕಲ ಒಂಜಿ 4 ಜನ ಅಲ್ಪ ನಮ್ಮ 10,000 ದುಡ್ಡು ಕೊಡೋದು 5 ಇಂಚಲ ಮುಗಿಪೋಂಡು ಬಂಡೆ ಏನು ಅವೇ ಸಂದರ್ಭಡು ಈಗಲೇ ಗೊತ್ತುಂಟು ಏನು ಉಪ್ಪಿನಂಗಟ್ಟು ಡಾಕ್ಟರ್ ಆದಿತ್ತೆ ಯಾನ ಡಿಪಾರ್ಟ್ಮೆಂಟ್ಗೆ ಒಂದು ವೆಹಿಕಲ್ ಒಂದು ಕಾರ್ ದಿಪ್ಪರ ಅರ್ಜಿ ಕೊಡ್ದಿತ್ತೆ ಕಾರ್ ಇಂಕ್ ದಿಪ್ಪರ ಬಡದು 2,69,000 ಚೆಕ್ ಬತ್ತುಂಡು ಮಣದ್ದಾಂಡಿ ಏನು ಅಪ್ಪ ಸೋಲಾರ್ ಬಣ್ಣದ ಕಾರದ ಕಂಪನಿ ಕೊಡ್ಲಾಡುಂಡು ಅಡೆ ಏನು ಚೆಕ್ ಬದ್ದು ಹೋಣಾಗ ಕಾರದ ರೇಟ್ 2,59,000 10,000 ಕಮ್ಮಿ ಆತಂಡು ಒಂದೇನು ಪಣ್ಪಡತ್ತು ಅಂಡ ದೇವರಿಗೆ ಕೊರಡ ನಿಕ್ಲೆ 5,000 ಕೊರೆಯಲ್ಲ ನಿಕ್ಲೆ 50,000 ಬರು 10,000 ಕೊರಡ 1 ಲಕ್ಷ ನಿಕ್ಲೆ ಬರು ಅಂಚಾದ ದಯವಾಲ್ ತೀರಲ್ಲ ಹೈಕೆ ಬೇಜಾರು ಮಲ್ಪಡ್ಜಿ. ನಮ್ಮ ಸ್ವಾಮಿ ವಿವೇಕಾನಂದರು ಶಿಕಾಗೋಡು ಸರ್ವಧರ್ಮ ಸಮ್ಮೇಳನ ಹೋಯರು 6 ಅಲ್ಪ ವಿಶ್ವಮಾನ್ಯರಾತಿರು ದಾಯ ಪಂಡ 6 ಹಿಂದೂ ಧರ್ಮದ ಒಂಜಿ ಪ್ರತಿನಿಧ್ಯಾತ್ಮವಾದ ವಿಶ್ವಮಾನ್ಯರಾತನತ್ತು ಆಂಡ ಹಿಂದೂ ಧರ್ಮ ಬೇತ ಧರ್ಮಲೇಡ್ದು ಉಚ್ಚ ಸ್ಥಿತಿ ಎಂಚ ಉಂಡು ಅಂಡ ಅಲ್ಪ ಆ ಒಂಜಿ ಎಕ್ಸ್ಪ್ಲನೇಷನ್ ಆರು ಕೊರ್ನ ಉತ್ತರ ಸಮಾಜಡು ಆರೊಂಜಿ ನೆಟ್ಟು ಕಾರ್ಯಕ್ರಮಡು ಸಮ್ಮೇಳನಡು ಹಿಂದೂ ಧರ್ಮದ ಆ ಒಂಜಿ ತಿರುಳನ್ನು ಇಡೀ ಜಗತ್ತಿಗೆ ತೆರೆಸಿದಾರ ಆರು ವಿಶ್ವಮಾನ್ಯರಾತಿರು ದಾಯವಂಡ ಹಿಂದೂ ಧರ್ಮ ಬೇತ ಧರ್ಮದ್ದು ಶ್ರೇಷ್ಠವಂತ ಅಲ್ಪ ತೋಜ್ಪದಿರು ಅಂಚ ಸ್ವಾಮಿ ವಿವೇಕಾನಂದರು ವಿಶ್ವಮಾನ್ಯರಾತಿರು. ಇತ್ತ ತಾನೇ ನಮ್ಮ ದೇವಸ್ಥಾನ ಯಾಕಂದ್ರೆ ಮೂರ್ತಿ ತುಯ ಮೂರ್ತಿ ಶಿಲೆ ಆಯ್ಕೆ ಪೆಟ್ಟು ಏತು ಬುಡ್ದುಂಡ ಆ ಶಿಲ್ಪಿಗೆ ಮಾತ್ರ ಗೊತ್ತು. ಏತು ಪೆಟ್ಟು ಜಾಸ್ತಿ ತಿಗಣ ಆತು ಶೋ ಕಾಪಡು ಪೆಟ್ಟು ತಿಕ್ಕದ ಶಿಲೆ ನಾವು ನಡತ್ತು ಪೋಪಣ ಕಲ್ಲಾಪಡು నేను దాయమనిపేంట నరమణ్యకుల జీవనుడు ಏತ್ ಕಷ್ಟ ಬರ್ತದ ಆತಾಯೇ ಮಿತ್ತು ಮಿತ್ತು ಪೋಪೆ ಯಾಕೊಂಜಿ ಆ ಒಂಜಿ ಮನಸ್ಸಾಯನ ಗಟ್ಟಿ ಆಪಡು ಭಗವದ್ಗೀತೆ ವಿಚಾರ ಬಂಡೇರು ಭಗವದ್ಗೀತೆ ಪ್ರತಿಯೊಬ್ಬರಿಗೆಲ್ಲ ಬರ್ಪಿ ವರ್ಷದಂಬೋ ನಿಖಲೆಡು ಬೋರ್ಡ್ ಇಲ್ಲ ಅಲ್ಲಂದು ಭಗವದ್ಗೀತೆ ರೇಟ್ ಜಾಸ್ತಿ ಇಜ್ಜಿ 1,000 ರೂಪಾಯಿದಲ್ಲುಂಡು 20 ರೂಪಾಯಿದಲ್ಲುಂಡು ಮಾಂತ ಎಡ್ಲೈಟ್ ಎಡ್ಡ ವಿಚಾರಳುಂಡು
ಎಂಕಲ ಭಗವದ್ಗೀತೆನವರ ಓದು ನಂಜಿ ಸಂದರ್ಭ ಬರ್ತದೆ. ಭಗವದ್ಗೀತೆ 18 ಅಧ್ಯಾಯ ಉಂಡು, 18 ಚಾಪ್ಟರ್ಸ್ ಅನ್ಪ. ಆ ಪ್ರತಿ ಒಂದು ಚಾಪ್ಟರ್ಲ ಓದೋದು ಹೋದಾಗ ನಮ್ಮ ಮನಸ್ಸು ಚೇಂಜ್ ಆಗ್ಬಿಡು. ನಮ್ಮ ಸಮಾಜೋಡು ಎಂಚ ಉಂಡು ಬಂಡ ಇಟ್ಟು ಗೊತ್ತಾಗ್ಬಿಡು. ಒವೇ ರೀತಿದ ಕೆಟ್ಟ ಕೆಲಸ ಮಾಡ್ತಾರೆ ಮನಸ್ಸು ಬರ್ಪುಜಿ. ಕರ್ಮ ಮುಖೇನ ಭಕ್ತಿ ಬಂದ್ಬಿಡ ಅಂಜಿನ ಆ ಒಂಜಿ ಅಧ್ಯಾಯ ಉಂಡು. ನಮ್ಮ ಕೆಲಸ ಅವೇ ಮಲ್ಲ ಕೆಲಸ. ಆ ಕರ್ಮದ ಮುಖಾಂತರ ನಮ್ಮ ದೇವರೇನು ತೋಡೊಂದು ಫಲಾಪೇಕ್ಷೆ ಇಲ್ಲ ಕರ್ಮದ ಬಂಡೇರು. ಯಾನ್ ಮರ್ದು ಹೊರಡಾಯ್ತು ಅದಕ್ಕೆ ದುಡ್ಡು ಬೋಡು ಆಂಡ 50 ರೂಪಾಯಿದ ಮರ್ದಿಗೆ 500 ರೂಪಾಯಿದ ತೊಂಡಾಗುತ್ತೆ ಐಟು ಫಲ ಇಜ್ಜಿ. ಅಂಚಿನ ಕೆಲವೊಂದು ವಿಚಾರಗಳು ಬಂತ ಅವು ನಮ್ಗೆ ಭಾರಿ ಮನಸ್ಸಿಗೆ ನಾಟನು. 18 ಚಾಪ್ಟರ್ ನಮ್ಮ ಕೇಳಿದಿಪ್ಪ ಮಹಾಭಾರತ ಯುದ್ಧಲ 18 ದಿನ ಆತನಿಗೆ ಆ ಅಕ್ಕಲ್ನ ಪಾಂಡವರನ್ನ ಬೆಟಾಲಿಯನ್ ಅವಳ 18 ಮೈತನು. ಸ್ವಾಮಿ ಅಯ್ಯಪ್ಪ ದೇವಸ್ಥಾನಗೂ ಎಲ್ಲವರ ಪೋಪನ ಅವಕಾಶ ಬರ್ತನೆ ಅಲ್ಪಲ 18 ಬಟ್ಟರು. ಅಂಚಾದ ನಮ್ಮ ಹಿಂದೂ ಧರ್ಮಡು ಆ 18 ಸಂಖ್ಯೆಗೆ ಭಾರಿ ಒಂಜಿ ಮಹತ್ವ ಉಂಡು. ಕಾಮ ಕ್ರೋಧ ಮದ ಮತ್ಸರ ಲೋಭ ನೀನು ಪೂರ ಬಿಡಿದು ನಾವು ದೇವರನ್ನ ಪ್ರಾರ್ಥನೆ ಮಲ್ಪಗ ಅಂಚಣ ಮಾತ್ರ ನಮಗೂ ದೇವರು ಉಳಿಪೇರು. ಈ ಒಂಜಿ ದೇವಸ್ಥಾನ ಭಾರಿ ಸೋಕು ಪೊರ್ಲುಡ ಒಂದು ಆತನ ದೇವಸ್ಥಾನ ಒಂಜಿ ಮೂಲಡಿಪ್ಪು ಆಂಡಲ ನಮ್ಮ ಅಭಿವೃದ್ಧಿಗೋಸ್ಕರ ಇಡೀ ಊರೇ ಶ್ರಮಿಸೋಡು. ಯಾಕಂದ್ರೆ ಸರ್ ಬಂಡೇರು ಬೊಕ್ಕ ಕಜವಾಡಿ ಪೆರಲ್ಲಿ ಜನ ದಿಕ್ಕುಜಿಂದೆ ಅಂಚ ಆಪುಜಿ ದಯವಂಡ ಎಂಕ್ಲ ಶಾಂತಿನಗರಡು ಒಂಜಿ ಕಮಿಟಿ ಮಾಡ್ತದ ಬಯಲು ವಾರ ಕಮಿಟಿ ಎಂದು. ಆ ಬಯಲು ವಾರ ಕಮಿಟಿಯ ಮುಖಾಂತರ ಪ್ರತಿ ಒಂಜಿ ಸಂಕ್ರಾಂತಿ ದಿನ ಭಜನೆ ಉಂಡು. ಆ ಬಯಲು ವಾರ ಮುಖಾಂತರ ಒಂಜಿ ಆಣಿ ಈತ ದುಡ್ಡು ಕೊಡೋದು ಮಾಡೋದು ಒಂಜಿ ಇಲ್ಲಿಗೆ 50 ರೂಪಾಯಿದ ಲೆಕ್ಕ. ಅಂಚಾದು ಎಂಕ್ಲ ದೇವಸ್ಥಾನದ ಆರ್ಥಿಕ ಪರಿಸ್ಥಿತಿలో ಮಿತ್ತು ಬರ್ಬಿಡು. ಅವೇ ರೀತಿ ಜನಕ್ಕುಲೆ ಒಂಜಿ ಸದ್ಭಾವನೆ ಒಂಜಿ ಭಾವನೆಲ ಜನಕ್ಕುಲು ಬರ್ಬಿಡು. ನಮ್ಮ ದೇವಸ್ಥಾನ ಪಂಡದ ಮನಸ್ಸು ನಮ್ಮ ಟೈಪುಡು. ಅಂಚಾದು ಈ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಆಂಡಲ ಯಾರಂದು ನಮ್ಮ ಪೂರ ಮಾಂತೇರ್ಲ ಬತ್ತದು ದೇವಸ್ಥಾನಕ್ಕೆ ಬತ್ತದು ಪೂಜೆ ಪುರಸ್ಕರಿಸೋ ಭಾಗವಹಿಸೋವನ ಒಂಜಿ ಹಿಗ್ಗಿತಲ್ಲ ನಮ್ಮ ಮಲ್ಪಡಾಪುಡು. ಸರ್ ನಂಬಿಕೆದ ಬಗ್ಗೆ ಬಂಡೇರು ಭಸ್ಮ ಕೊರಡ್ಲಾಪುಡು ಎಲ್ಲ ಒಪ್ಪುವೆ ನಾನು ನಮ್ಗೆ ನಂಬಿಕೆ ಬೋಡು ಆಂಡ ಮೂಢ ನಂಬಿಕೆ ಪೆರವಲ್ಲಿ. ಇತ್ತೀಚೆಗೆ ಗ್ರಹಣ ಬತ್ತದು ಬ್ಯಾಂಗ್ಳೂರು ಕೆಲವಾದಾಗಲೂ ಮೈದಾಂಟೆ ಹೋದು ದಾನ ಅಪರಾಣ ತೂಕ ಹೊಂಡದು ತಿಂಡಿ ತೆನಸು ಬರ ತಿಂತೇರು ಸೂರ್ಯನ ತೂತೇರು. ಆಂಡ ನಮ್ಮ ಒಂಜಿ ಶಾಸ್ತ್ರ ಪ್ರಕಾರ ಸೂರ್ಯನ ತೋರಬಲ್ಲಿ ನಿಕ್ಕೆ ವೈಜ್ಞಾನಿಕ ಕಾರಣಗಳುಂಡು. ಗ್ರಹಣ ದಾನಿ ಉಂಡತೆ ಸೂರ್ಯರ್ದು ಕಾಸ್ಮಿಕ್ ರೇಸ್ ಮಾಡ್ಕೊಂಡು ಬರ್ಪಣು ಅಲ್ಟ್ರಾವೈಲೆಟ್ ರೇಸ್ ಮಾಡ್ಕೊಂಡು ಅವು ನಮ್ಮ ಶರೀರಕ್ಕೆ ತಾಗದು ಅಥವಾ ಕಣ್ಣಿಗೆ ತಾಗಡ ಕಣ್ಣು ರೆಟಿನ ಮಾಡದು ಉಂಡು ಅವು ಡ್ಯಾಮೇಜ್ ಆಗ್ಬಿಡು. ದಾನ ಹಾಕಲಿಲ್ಲ ಇರೋದಕ್ಕೆ ದಾನ ತೆರೆದಂಕ್ಲೆ ಗೊತ್ತಿಜ್ಜಿ ಆಂಡಲ್ಲ ಇಂದು ಬಂದ ಮೂಢನಂಬಿಕೆ ಅಂದರೆ ಆಂಡದು ಆ ಬುದ್ಧಿಜೀವನ ಪಂಪಲ್ಲ ಸರಿಯತ್ ದಾಂಡ ನಂಬಿಕೆ ಮುಕ್ಕ ದೇವರ ನಂಬಿಕೆ ಮುಕ್ಕ. ಅಂಚಾದು ಮರಣಿ ಶಿವರಾತ್ರಿ ಸಂದರ್ಭಡು ಕೊಯಂಬತ್ತೂರು ಬರೀ ಮಲ್ಲ ಕಾರ್ಯಕ್ರಮ ಸದ್ಗುರು ಜಗ್ಗಿ ವಾಸುದೇವನ್ ಪಂಪಾರ ಒಂಜಿ ಪಾತ್ರಂಕ್ ಭಾರಿ ಖುಷಿ ಅಂಡು. ದೇರ್ ಇಸ್ ನೋ ಡಿವಿನಿಟಿ ವಿದೌಟ್ ಡಿವೋಟಿ ಇಂದು ನೋ ಡಿವೋಟಿ ವಿದೌಟ್ ಡೈವರ್ಟಿ. ಆ ಒಂಜಿ
ಡಿವೋಟಿ ಪಂಡ ಭಕ್ತಿ ಭಕ್ತಿ ಇತ್ತಿರಲ್ಲ ದೇವೇರು ಇತ್ತಿರಲ್ಲ ಭಕ್ತಿ ಅಂಚ ದೇವೇರ್ಲ ಭಕ್ತಿರ್ಲ ಅವು ಅನೋನ್ಯ ಒಂದು ಸಂಬಂಧ ರಡ್ಡು ಜನ ಬೋಡು ಬರೇ ದೇವೇರು ಇತ್ತರ ನಮ್ಮ ಭಕ್ತಿರ ಹೋಯ್ಜಿರ ದೇವರದಾದ ಮಲ್ಪನ ನಾಲ ಮಲ್ಪೇರ ಅವು ಅಂಚದು ದೇವರು ಭಕ್ತ ಒಂಜಿ ಭಾರಿ ಒಂಜಿ ಉತ್ತಮ ಒಂಜಿ ಸಂದರ್ಭದ ಒಂಜಿ ಕೊಂಡಿ ಬಂಡದ ಪಣ್ಯರ ಇಚ್ಛೆ ಪಡಪ ಹೆಚ್ಚ ಪಾತ್ಯರ ಹೋಪುಜಿ ಭಗವದ್ಗೀತೆ ಓದಲೆ ಬಯಲುವಾರ ಸಮಿತಿ ಮಲ್ಪಲೆ ಭಕ್ತಿಡ್ ನಡಪುಲೆ ಭಕ್ತಿ ಡೇಪ ನಡತಾನ ನಮಕು ಖಂಡಿತ ದೇವೇರ ಒಂಜಿ ವರಪ್ರಸಾದ ಉಂಡೇ ಉಂಡುದು ಏನು ಪಣಿಯರ ಎನ್ನ ಒಂಜಿ ಜೀವನ ಅನುಭವಡೆ ಏನು ಪಂಡೋದಲ್ಲ ಅಂಚ ಅದು ಏನೆಚ್ಚ ಪಾತೆರ್ರ ಪೋಪುಜಿ ಅದರ ಮಲ್ಲ ವಿದ್ವಾಂಸ ಎತ್ತು ಪಾತೆರ ಅಕೇರಿ ಮಲ್ಪೆ ದುಂಬು ಒಂಜಿ ಪಾತೆರ ಪಣಿಯರ ಇಚ್ಛೆ ಪಡಪ ವಿಜೃಂಭಣೆ ನಡತುಂಡು ಭಾರಿ ಶೋಕಡೆ ನಡತುಂಡು ಓಲೆ ಪಂಡ್ಲ ನಮ್ಮ ಭಕ್ತರೇನು ಆಮಂತ್ರಿಸೋರ ಇನ್ವಿಟೇಷನ್ ಕೊರದಿಪ್ಪ ಅಥವಾ ಬೇತೆ ಕಾರ್ಯಕ್ರಮ ಅಲ್ತದ್ದ ನಮ್ಮ ಭಗವದ್ಗೀತೆ ಆ ಒಂಜಿ ಇಂದುಲ ಪಾಡ್ದ ಧ್ವಜನ್ಲ ಇಂದು ದಾಯ ಪನ್ಪೆ ಅಂಟ ಕೇವಲ ನಮ್ಮ ಜನಕ್ಕುಲಿಗೆ ಮಾತ್ರ ಮೂಲು ಬ್ರಹ್ಮಕಲಶ ಉಂಡು ಮಾಡೋದು ಗೊತ್ತಾರ ಅಂಡ ಯಾರಂದು ಆಕಾಶುಡಿ ದೇವರನಕ್ಕೆಲ್ಲ ಸಂಚಾರ ಮಲ್ಪಿರುವಂಥದ್ದು ಪ್ರತಿದಿಡ್ಡು ದೇವರನಕ್ಕೆಲ್ಲ ಆಕಾಶ ಅಕ್ಲಿ ಪೋಣ ಮಲ್ಪ ಗೊತ್ತಾವಣು ಹಿರೇಬಂಡ ಇಡ್ಡು ಬ್ರಹ್ಮಕಲಶ ಅಂಡ ನಮ್ಮಲ ಪೋತು ತೂಕ ಉಂಡದು ಅಕ್ಲಿ ಮನಸ್ಸಾವಣು ಅಂಚಾದು ಮುಲ್ಪ ಬರೀ ನಮ್ಮ ನರಮಣೆ ಮಾತ್ರ ನಮ್ಮ ಇನ್ನೋಡ ಮಲ್ತದ ದೇವರುಗಳ ಇನ್ನೋಡ ಮಲ್ತದ ಅಂಚಾತು ದೇವರನ್ನ ಸಂತುಷ್ಟ ಆತರು ಆ ಸಂತುಷ್ಟ ಆಯ್ನಡ್ದಾರ ಇನ್ನೊಂದು ಕಾರ್ಯಕ್ರಮ ಯಶಸ್ವಿ ಆಯ್ತದ ಐಕ್ಯ ಮಾಡೋದು ನಿಕ್ಲೆ ಪೂರ ಧನ್ಯವಾದ ಕಡೆಗೆ ಒಂಜಿ ವಿಷಯ ಪನ್ಪೆ ಒಂಜಿ ಅವು ಎಲ್ಲಿಯ ಕಥೆಲ ಭಾರಿ ಒಂಜಿ ಸ್ವಾರಸ್ಯಕರದಲ್ಲ ಒಂಜಿ ಊರು ಇಪ್ಪುಡು ಅವು ಭಾರಿ ಭಕ್ತರ ಊರು ನಮ್ಮ ಹಿರೇಬಂಡಾಡಿದೆ ವನಕ ಪಂಡ ಮೂಲ ಭಕ್ತರಿಗೆ ಹೆಚ್ಚಾದ ಅಪ್ಪನಗಳು ಜಾಸ್ತಿ ಉಳ್ಳಾರ ಭಾರಿ ಒಂಜಿ ಸಂತೋಷದ ವಿಷಯ ಅಪ್ಪಗ ನಮಗೆ ನೀ ಧರ್ಮ ಜಾಗೃತಿ ಏತ ಆತನ ಮಾಡೋದು ಒಂದೊಂಜಿ ಸ್ಪಷ್ಟ ಉದಾಹರಣೆ ಆ ಒಂಜಿ ಭಕ್ತರ ಊರುಡು ಇಡೀ ಊರ್ದಾಗಲೇ ಹೊರ ದೇವರೆಡು ತು ಹೊಡೆದು ಹೊಡ್ಪೇರು ಸ್ವತಃ ದೇವರೆಡೆ ಕೆಲ ಬಲ್ಪ ಪೂಜೆ ಮಲ್ಪ ರಾತ್ರಿ ಪೂಜೆ ಮಲ್ಪ ಪೂಜೆ ಹವನ ಎಂಚೇಜನ ಮಲ್ಪ ಆಂಡ ಅವು ಯಾರಂದು ನಮ್ಮ ಸ್ವತಃ ದೇವರೇ ತೂಡು ಬಂದಾಗ್ಲರ ಆ ಊರು ತಗೊಳಂಜಿ ದೃಢ ಸಂಕಲ್ಪ ಮಲ್ಪೇರು ಐಕ್ಯ ಬಡದು ಆಗ್ಲಿ ಪ್ರತಿ ದಿನಲ ಭಜನೆ ಪುರಸ್ಕಾರ ಬೇತೆ ಪೂಜೆ ಹವನ ಹೋಮ ಪೂರ ಮಲ್ತಂದು ಮಲ್ಪೇರು ಆಂಡಲ ದೇವಿಯರ ಅಕ್ಲೇನು ತುಯರ ಬರ್ಪುಜೇರು ಆಂಡ್ಲಾಗ್ಲಿ ಹಠ ಬುಡ್ಪುಜೇರು ಕೊನೆಗೆ ಕಡೆಗೆ ಹೊರ ದೇವರು ಆ ಊರಿಗೂ ಜಪ್ಪುವೇರು ಸ್ವತಃ ಶಂಖ ಚಕ್ರ ಪದ್ಮ ಈ ಮುಖಾಂತರ ವಿಷ್ಣು ದೇವರು ಬರ್ಪೇರೆ ಅವ್ರಿಗೂ ಬರ್ತಿರೇ ತಡ ಜನಕ್ಕಳಿಗೆ ಭಾರಿ ಖುಷಿ ಆಗ್ಬಿಡು ದೇವರ ಇಡಕ್ಕೆ ಊರಿಗೆ ಬರ್ತಾರ ಅಂದ ಪ್ರತಿಯವರಿಗೆಲ್ಲ ಒರಿಯರಿ ಎಂಚಿನ ಬೋರ್ಡು ಬಂದು ಹೊರಗೆ ಏನೋ ಶುರು ಮಾಡ್ತಾರೆ ಕೆಲದಾಗಲಿ ಎಡ್ಡ ಬರ್ಸ ಬರಡು ಎಂಕ್ಲ ಊರುಡು ಬೆಳೆ ಸಮೃದ್ಧಿ ಅವಡು ಇಂಚ ಊರ ಒರಿಯರಿ ಬಂದ್ಪೇರು ಬರ್ಸನ ಬರ್ರವಲ್ಲಿ ಎಂಕ್ಲ ಇಲ್ಲ ಮದುವೆ ಉಂಡು ಅನ್ಪೇರು ಆಗುದು ಅನ್ಪೇರು ಐಕ್ಲ ದೇವರು ಇಂಚ ಪ್ರತಿಯವರೆಲ್ಲ ಒರಿಯರಿ ಒಂಜಿ ಹೊರಗೆ ಏನು ಅನ್ಪೇರು ದೇವರು ಕೊಡ್ಪೇರು ಕಡೆಗೆ ದಾಣೆ ಆಗ್ಬಿಡ ದೇವರಿಗೆ ಬಚ್ಚಿದು ಹೋಗ್ಬಿಡು ಮುಕ್ಕು ಜನಕ್ಕಲು ಆಕೇರಿ ಏತು ಅಂದಂಟ ದೇವರ ಹುಗ್ಗೆಲಿಗೆ ಕೈ ಮಾಡ್ದು ಆತಂಜಿ ನೆಟ್ಟು ಪಾತ್ರ ಶುರು ಮಲ್ಪೇರು ಕಡೆಗೆ ದೇವರಿಗೆ ಆಂಡ ಏನ್ ನಾನು ಗೊಲ್ಲುಂತಾಡೆ ನಾ ಲೋಕೋಪಹಾರ ಆಪಿಂದು ಅಂಚದಾರೆ ತಪ್ಪದು ಹೋಪೇರು ಕೆಲ ಮಲ್ಲ ಮರಕ್ಕೆಲ್ಲ ಬರ್ತಾಲ್ ಕೊಲ್ಲುವೇರು ಆಂಡ್ಲಾಡೆ ಮರಕ್ಕೆ ಬರ್ತಾರೆ ಕೆಲವು ಪೊತ್ಕಿ ಅಂತ ಬರ್ಪೇರು ಕೆಲವದಾಗ್ಲು ಮಲ್ಲ ಕಾಯ ಒಪ್ಪ ಸುದಟ್ಟು ಮಲ್ಲ ಕಾಯಕ್ಕಲ್ಲ ಅಂಚಿನಕ್ಕೆಲ್ಲ ದೇವರ ಅಡಿಕೆ ಓದ್ಕೊಳ್ಳುವೇರು ಆಂಡ್ಲಾಡೆ ಓದಕ್ಕೇನು ಬೇರು ಕಡೆಗೆ
ದೇವರಿಗೆ ಆವಣು ನಿಕ್ಕಲು ಪೂರ ಎಲ್ಲ ಒತ್ತದ್ದು ಒಂದು ಸಭೆ ಸೇರಲಿ ಅಂದು ಸಭೆ ಸೇರಲಿ ಆನೆಯನ್ನು ನಿಕ್ಕಲೆ ಉತ್ತರ ಕೊರಪೆ ಅಂದ ಅಂಚದು ಆ ಸಭೆಟ್ಟು ದೇವರು ಪಂಪೇರು ಯಾನು ನಿಕ್ಕಲು ಹೃದಯಡು ನೆಲೆಸಪ ಅಂದು ನಿಕ್ಕಲು ಏಪ ನಿಕ್ಕಲೆ ಹೊರಬೋಡ ಆನಿಕೇನ್ಲೆ ನಿಕ್ಕಲ್ನ ಹೃದಯಡು ಯಾನು ನೆಲೆಸವ ನಿಕ್ಕಲು ಹೊರ ಬೋಡಿತಾನು ಕೇಳಲೆ ನಿಕ್ಕಲ ಹೃದಯ ಏನು ಒಳ್ಳೆಯದು ಅನ್ಪೇರು ಅಂಚಾದಿನಿ ಮೂಲ ಬ್ರಹ್ಮ ಕಲಶ ನಡತ್ತುಂಡು ಬ್ರಹ್ಮ ಕಲಶ ನಡಪಣಗ ನಮ್ಮ ಹೃದಯಲ ಬ್ರಹ್ಮ ಕಲಶ ಆವಡೊಂಡದು ಪೇಜಾವರ ಸ್ವಾಮಿಗಳಿಗೆ ಪಣ್ಣ ಒಂಜಿನ ಇಂಕ ಪಾತ್ರ ನಿಲ್ ನೆನಪುಂಡು ಪೇಜಾವರ ಸ್ವಾಮಿಗಳು ಪಣ್ಣ ಪಾತ್ರ ಹೃದಯದ ಬ್ರಹ್ಮ ಕಲಶ ಆವಡು ಹೃದಯ ಶುದ್ಧಿ ಆವಡು ಆ ಮುಖೇನ ಸಮಾಜ ಎಡ್ಡ ಆವಡು ಮಾಡೋದು ಅಂಚದು ದೇವರು ನಮ್ಮ ಹೃದಯ ಇಡೋಲ್ಲೇರು ಆರು ಕೇವಲ ಗುಡಿತೊಲೆ ಮಾತ್ರ ಹತ್ತು ನಮ್ಮ ಹೃದಯ ಉಳ್ಳೇರು ಖಂಡಿತ ಅರೇನ ಆ ಹೃದಯದ ಮುಖಾಂತರ ಭಕ್ತಿ ತಜ್ಜಿಪಾಗ ಯಾರಣಿತ ಸಮಿತಿಯಾಗಲೇ ಲೆತ್ತದೇರು ಏನು ಎಲ್ಲ ಪಾತಿರದ ಎತ್ತು ಅಲ್ಲ ಎನ್ನ ಜೀವನ ಅನುಭವ ಅಂತ ಅಶೋಕೇರೆ ಕಡೆ ಇಂಟ್ರೊಡಕ್ಷನ್ ಮಲ್ಪಣೆ ಅಂತಾರೆ ಏನು ಹಿರೇಮಂಡಾಡಿಗೆ ಅತಿ ಹೆಚ್ಚು ಏನ ವೈದ್ಯಕೀಯ ಕೊರತೆ ಏನು ಸರ್ಕಾರಿ ವೈದ್ಯ ಆತಿಪ್ಪು ಅಥವಾ ಇತ್ತ ಪ್ರೈವೇಟ್ ಮಲ್ಪನಾಗಲ್ಲ ಏರು ಲೆತ್ತೆಲ್ಲ ಇಲ್ಲಲ್ಲ ಹುಷಾರಿಜ್ಜಿ ನಡತ್ತಿ ಬರ್ರ ಆಪಜೊಂಡ ಏನು ಅಡೆ ಪೋತೆ ಒಂದು ಎಲ್ಲಿಯ ಉದಾಹರಣೆ ಇಕ್ಲೆ ಚೆನ್ನ ಗೊತ್ತುಂಡ ಅಜ್ಜ ಎಂಗೆ ನೆನಪದೆ ಬಾರಿ ಮಲ್ಲಂಜ ಆಘಾತ ಅಂಡ್ ಜೂನುಡು ಎಂಗೆ ಓಪನ್ ಹಾರ್ಟ್ ಸರ್ಜರಿ ಅಂಡ್ ಸರ್ಜರಿ ಅಂಡ 3 ತಿಂಗಳು ರೆಸ್ಟ್ ಅಂತಾರೆ ಆಲ ಜನಕ್ಕೂ ಏನಾಗ್ಬಿಡು ಪೂಜಾರು ಡಾಕ್ಟ್ರೇ ಒಂಜಿ ಇಂಜೆಕ್ಷನ್ ಕೊರಲೇಂದು ಅಂಚಾರೆ ಒಂಜಿ ದಿನ ಒಂಜಿ ಹುಷಾರಿಜ್ಜಾದ ಮುಲ್ಪ ಒಂಜಿ ಅಜ್ಜಿ ಉಳ್ಳೇರು ಮಕ್ಕಳು ಇಲ್ಲದ ಹುದಾರೆ ಗೊತ್ತಿಜ್ಜಿ ಆಂಡಲ್ಲ ಏನು ಬತ್ತಾಕ್ಲಿ ಪೇಷಂಟ್ ತೂತೆ ಏನು ಹೃದಯ ಆಪರೇಷನ್ ಆದಾಂಡಲ್ಲ ಏನು ಬತ್ತದು ಪೇಷಂಟ್ ತೂತು ಕೊಡ್ತದೆ ಎನ್ನ ಹೃದಯನ ಏನು ಕೇರ್ಲೆಸ್ ವಲ್ತದ ಅಂತ ಎನ್ನ ಸರ್ವಿಸ್ ಕೊಡ್ತೆ ಅಂಚದು ಕರ್ಮ ಮುಖೇನ ಭಕ್ತಿದೇನು ಭಗವದ್ಗೀತೆದ ವಿಚಾರ ಬಂತೆ ಮೂಲ ಸ್ಟೇಜಿಡ್ ಪೂರೊಳ್ಳೇರು ಮಲ್ಲ ಗಂಡ್ಯರು ಆಕ್ಲಿಗ್ಲ ಎನ್ನ ಒಂಜಿ ಕೃತಜ್ಞತೆ ಪಣದು ಈ ಸಮಿತಿದಾಗ್ಲಿಗೆ ಈ ಊರ್ದಾಗ್ಲಿ ಮಾಂತರಿಗಳ ಎನ್ನ ನಮಸ್ಕಾರ ಪಂಡದು ವಿವೇಕಾನಂದರ ಪಣ್ಲಕೊನೆ ಆರಾಣಿ ಸಭೆಟ್ಟು ಪಣ್ಣ ಸಹೋದರ ಸಹೋದರಿಯರೇ ಎಂದು ಸರ್ವೇ ಜನ ಸುಖಿನೋ ಭವಂತಂದು ಒಂದು ಹಿಂದೂ ಧರ್ಮದ ಸಾರ ಪಂಡದು ಕೊಡೋರ ಪಂಡದು ನಿಕ್ಲೆ ಹೊರ ವಂದಿಸದ ಬ್ರಹ್ಮಕಲಶೋತ್ಸವ ಸಮಿತಿ ಅಧ್ಯಕ್ಷರಾದಂಥ ಶ್ರೀಯುತ ಸಂಜೀವ ಮಠಂದವರು ನಮ್ಮನ್ನು ಉದ್ದೇಶಿಸಿ ಒಂದೆರಡು ಮಾತುಗಳನ್ನು ಆಡಬೇಕು ಅಂತೇಳಿ ಕೇಳಿಕೊಳ್ತಾ ಇದ್ದೇನೆ. ಗಣ್ಯ ಬಂಧುಗಳಿಗೆ ತರತಗ್ಗಾದೇನ ನಮಸ್ಕಾರ ಸಲ್ಲಿಸೋ ಒಂದು ಮಾತ ಅಪ್ಪೆನಗ್ಲೆಗ್ಲ ಸಜ್ಜನ ಬಂಧುಲೆಗ್ಲ ಮಾಧ್ಯಮದ ಮಿತ್ರರಿಗ್ಲ ಏನು ನಮಸ್ಕಾರ ಪಂಡೊಂದು ಶ್ರೀಶಕುಮಾರನ ಬಗ್ಗೆ ಅರೊಂಜಿ ಸಂಸ್ಕೃತ ಮಾಸ್ ಸಂಸ್ಕೃತಿದ ಬಗ್ಗೆ ನಂಗೆ ತೆರಿಪದೇರಿ ಅರ ಅರ್ಧ ಗಂಟೆ ಪಾತ ಇರ್ತೀರಿ ಅಂಡ ನಮ್ಮ ಅರ್ಧ ಗಂಟೆ ಕಾಪತ್ತು ನಮ್ಮ ಅರ್ಧ ಗಂಟೆದ ಪಾತ್ರಕ್ಕೆ ನೋಡೋದು ಅಂಡ ಬಹುಶಃ ಅರ್ಧ ಗಂಟೆ ಕಾತದು ನಂಕು ಹೊಡೋದು ಅರ್ಧ ಗಂಟೆದ ಒಂಜಿ ಆ ಭಾಷಣ ಮಲ್ತೀರಿ ದಾಯಿಗೆ ಉಲ್ಲೇಖ ಮಲ್ಪೆ ಬಂಡ ಇನ್ನು ಸೇರಿನಂಚಿನ ಧರ್ಮಸಭೆ ನಾನದ ದಿನಟ್ಟು ನಮ್ಮ ಬದುಕೆಂಚೆ ಪೋಡು ನಮ್ಮ ಮಲ್ತನಂಚಿನ ಮಹತ್ ಕಾರ್ಯ ದೇವಸ್ಥಾನದ ಕಟ್ಟಿನ ಉದ್ದೇಶ ಎಂಚಿನ ಅಂದು ತೆರಿಯೋನರ ಬಡತ್ ಈ ಧರ್ಮಸಭೆ ಐಕೆ ಬಡತ್ ಎಲ್ಲರ ದಿಂಚಿ ಎನ್ನ ಬಂಡಾಡಿತ ಬಂದುಲು ಅರ್ಧ ಗಂಟೆ ಅತಿಥಿಲೇನು ಕಾಪಾವಂತೆ ಅರ್ಧ ಗಂಟೆ ದುಂಬು ಬತ್ತದು ಅಗಲು ನಮನು ಬಹುಶಃ ಅತಿಥಿ ರೂಪಡು ತೂಪುನಂಚಿನ ಸಂಗತಿ ಆವಡು ಒಂದು ಎನ್ನಿಗಟ್ಟೆ ಎನ್ನೊಂದಿಲ್ಲ ಸರಿಯತ್ತಾ ಐಕ್ ಬಡತ್ ಒಂಜಾತ್ ಇನಿ ಸಂಸ್ಕೃತಿ ಸಂಸ್ಕಾರ ಅದ ಬಗ್ಗೆ ಯಾರು ಪಾತೆರ್ನಾಗ ನಾನು ಅಪೀಲ್ ಇಜ್ಜಿ ಅವು ಸುಪ್ರೀಂ ಕೋರ್ಟ್ ಪೋಡಲ ಐಕ್ ಸ್ಟೇ ತಿಕ್ಕುಜಿ ಅಂಚಿನ ಪಾತೆರನಾರು ಪಂತೇರು ಐದ ಒಟ್ಟಿಗೆ ಡಾಕ್ಟ್ರು ಆರೋಗ್ಯ ಕಾಪಾಡಿನಾರು ಆಂಡ ಧರ್ಮದ ಆರೋಗ್ಯ ಲಂಚೆ ಪಡುವ ಬಗ್ಗೆ ಯಾರು ಉಲ್ಲೇಖ ಮಲ್ತಾರೆ
ಇನಿ ಬಂಡಾಡಿದ ಈ ಒಂಜಿ ಬ್ರಹ್ಮಕಲಶೋತ್ಸವ ಒಂಜಾತ ಸುತ್ತಮುತ್ತದ ಗ್ರಾಮದಾಗ ಪಾತಿರ್ಲಿಕ್ಕೆ ಆತನ್ರಿ ಅವರ ಬಂಡಾಡಿಗೆ ಪೋಯಿ ಮಾರ್ರೆ ತೂಕ ಅಂದಮನ್ಪಣಂಚಿನ ಒಂಜಿ ವಾತಾವರಣ ನಿರ್ಮಾಣ ಆತನು. ರಾಷ್ಟ್ರೀಯ ಹೆದ್ದಾರಿ ಆ ರಾಜ ರಸ್ತೆ ಹಿಡಿದು ಉಲಾಯಿ ಪೊಗ್ಗೊಡ್ದಾಂಡ ಅವರಿ ಪಂಡೇರಿ ಅವ ಭಾರಿ ಮುಟ್ಟಡಿ ಪೋಡು ಮಾರೆ ದೇವಸ್ಥಾನ ಅಂದ್ ಭಾರಿ ಅಲಂಕಾರ ಮಲ್ತೇರು ಮುಲ್ಪನಿ ತೊಂದರೆ ಇಜ್ಜಿದೆ ಬಂಡ ಒಂಜಿ 100 ಮೀಟ್ರ್ 200 ಮೀಟ್ರ್ ಅಲಂಕಾರ ಮಲ್ಪನ ಬಂಡ ಭಾರಿ ಕಷ್ಟದ ಕೆಲಸ ಇನಿ ಆರು ಪಂಡೇರಿ ಬತ್ತದ ಮಾರ್ರೆ ಒಂದು ದಾತ ಮಾರ್ರೆ ಎಂಕ್ ಭಯಂಕರ ಆಸಕ್ತಿ ಮುಟ್ಟಬೇಕು ಆಯ್ತು ಈ ದ್ವಾರ ನಿರ್ಮಾಣ ತೂನಾಗ ಈತ್ ಆ ಒಂಜಿ ನೆತ್ತೇರ್ನ ಬೆಗರಾತ್ ಪರಿವರ್ತನೆ ಮಲ್ತದ ಆತ ಭಂಗ ಬರ್ತದ ಆತ ಕೈ ಕೆಲಸ ಮಲ್ತದ ಈತು ದೂರ ಬರೋಡ್ನಾಂಡ ಎಂಕ ಆ ದೇವಸ್ಥಾನ ಎಂಚೆಪ್ಪು ಅನ್ಪ ಒಂಜಿ ಆಸಕ್ತಿ ಪುಟ್ಟಂಡು ಬಂದೆ ಇಡೀ ಬನ್ನಾಗ ಈ ವಾತಾವರಣ ತೂತೆಂಕ್ ಖುಷಿಯಾಂಡು ಅನ್ಪಂಡು ಈ ವಾತಾವರಣ ಪಂಡೆ ದಯಗೆ ಉಲ್ಲೇಖ ಮಲ್ಪೆ ಪಂಡ ನಮ್ಮ ಮಾಂತ ಒಂಜಾತು ಜವನೇರಿ ಒಂಜಾತು ಅಪ್ಪೆನಗಲಿ ನಮ್ಮ ಇಲ್ಲಲ್ತ ಆ ಒಂಜಿ ಬದುಕನ್ನು ಬುಡುತು ನಂಗೆ ಬದುಕು ಕೋರ್ಪಣಂಚಿನ ಆ ಸುಬ್ರಾಯ ದೇವರು ಪಂತ ನಮ್ಮ ಮಾಂತ ಕೆಲಸ ಮಲ್ತ ನಮ್ಮ ಮಾಂತ ಆ ಬಜ್ಜೆ ತೋಟಡು ನಮ್ಮ ಬದುಕು ನಿರ್ಮಾಣ ಮಲ್ತನಾಗಲಿ ಆ ಬಜ್ಜೆ ತೋಟನೇ ನಿರ್ಮಾಣ ಮಲ್ಪಣ ಬಜ್ಜೆ ತೋಟನೇ ನೆನಪು ಮಲ್ಪಂಚಿನ ಸಂಗತಿನ ಬಹುಶಃ ಶ್ರೀಶಕುಮಾರ್ರೆ ಮೂಲ ಭಾರತನ ಕಂಗ್ಲು ಮಾ ಅಂತ ನೆನಪು ಮಲ್ಪಂಕಲೇನು ಆಯ್ನ ಮಿತ್ತ ಆ ಸೋಗೆ ಅವಲ ಕಂಗಿ ಎಂಕಲ ಒನಸು ಮಲ್ಪಂಚಿನ ಆ ಒಂಜಿ ಪ್ರಕೃತಿ ದತ್ತವೈನಂಚಿನ ತೋಟೋಡು ಬಜ್ಜೆ ತೋಟೋಡು ಎಂಕಲ ಒನಸು ಮಲ್ತಂದುಲ್ಲ ಇತ್ತಿನ ಜೀವದ ಕಂಗು ಮಿತ್ತು ನಮ್ಮನ ಎಂಕಲ ಬದುಕಿನ ನೆನಪು ಮಲ್ಪುಡು ಆ ಬಜ್ಜೆ ಮಾರುತ್ತು ಇನಿ ದೇವಸ್ಥಾನ ಕಟ್ಟನವು ಬಹುಶಃ ಭಗವಂತನ ನೆನಪು ಮಲ್ಪುಡು ಆ ಹಳ್ಳಿದ ಬದುಕದ ಒಂಜಿ ಭಾಗ ನಮ್ಮ ಭಗವಂತಗ ದಿಂಡ ಭಗವಂತೆ ನಂಗೆ ಆ ರೀತಿದ ಸಮೃದ್ಧಿ ನೆಮ್ಮದಿನ ಕೊರಪೆಯಿಂದ ಮನ್ಪಣೆಗೆ ಒಂಜಿ ಎಲ್ಲೇ ಉದಾಹರಣೆ ಪಣ್ಣಂದುಳ್ಳಿ ಆ ರೀತಿ ಬಹುಶಃ ನಮ್ಮ ಬದುಕಿನ ರೂಪಿಸಂಚಿನ ಸಂಗತಿ ನಿಮ್ಮಲ್ತ ಇಂಚಿನ ಬ್ರಹ್ಮ ಕಲಶ ಒಂದು ಕೇವಲ ಭಗವಂತಗತ್ತು ನಂಕಲ ನೆಟ್ಟೊಂಜಿ ಎಲ್ಲಿಯ ಬ್ರಹ್ಮ ಕಲಶ ಆಪುಂಡು ನಮ್ಮವಳು ಒಂಜಿ ಆತ ಜೀರ್ಣೋದ್ಧಾರ ಆತಲ್ಲಿ ಯಾನು ಮುರಾಣಿ ಉಲ್ಲೇಖ ಮಲ್ತಿದ್ದೆ ಶ್ರೀಶಕುಮಾರ್ರೆ ಒಂಜಿ 2 ತಿಂಗಳ ತೆಂಚಿ ಮುಲ್ಪದಾಗಲ ಮಧುಮಾಂಸ ಬಿಡ್ತೇರು ಆ ಮಧುಮಾಂಸ ಬುಡ್ನೆಡ್ತಾತ ಏತು ಒರಿತಿಪ್ಪ ಇಲ್ಲಲ್ಲ ಎಂದು ಆ ಸಂಪತ್ತು ಏತು ಜಾಸ್ತಿ ಆತಿಪ್ಪ ಒಂದು ಆ ಬದುಕಿ ಏತು ನೆಮ್ಮದಿಡಿ ಇಪ್ಪ ಒಂದು ಆ ಇಲ್ಲದ ಅಪ್ಪೆ ಜೋಕುಲು ಕಂಡನಿ ಬುಡೇತಿ ಅಜ್ಜಿ ಏತು ಸಂತೋಷ ಡಿಪ್ಪೇರು ಎಂದು ಆ ಸಂತೋಷ ನಿರಂತರ ಇಪ್ಪಡು ಒಂದು ಕೇವಲ 2 ತಿಂಗಳಗತ್ತೆ 355 ದಿನದ ಇಪ್ಪಡು ದಾಯಕ ಪಂಡ ನಮ್ಮ ದೇವಸ್ಥಾನಗೂ ದಿನನಿತ್ಯ ಪೋವ ದೇವರನ್ನು ಪ್ರಾರ್ಥನೆ ಮಲ್ಪೋ ಆಂಡ ಒಂಜಿ ದಿನ ದೇವರು ನಮ್ಮ ಇಲ್ಲಡೆ ಬರ್ಪೇರು ನಮ್ಮಂತವರ ದೇವರು ಬರ್ಪೇರು ಏಪ್ಪ ಆ ಜಾತ್ರೆ ದಾನಿ ದೇವರು ಪಿದಾಯಿ ಬರ್ಪೇರು ನಮ್ಮ ಉಬಾರು ಪೋಡದಾಂಡ ದೇವರ ರಥೊಟ್ಟುಕೊಳ್ಳೋದು ನಮನ ತೂಪಣಂಚಿನ ಸಂಗತಿ ಎನ್ನ ಭಕ್ತರೆಂಚವ್ಲೇರು ಎಂದು ಆ ದೇವರ ನಮನ ತೋಡದಾಂಡ ನಮ್ಮ ದೇವರ ಲೆಕ್ಕ ಇಪ್ಪಡು ಇನಿ ಅವು ನಮ್ಮ ಅಪೇಕ್ಷೆ ಎಂತಾದರೂ ಆಗು ನೀ ಮಾನವನಾಗು ಎಂದು ಬಹುಶಃ ಕುವೆಂಪು ಬಂತೇರಿ ಆ ಮನುಷ್ಯತ್ವದ ದಿಕ್ಕು ಪೋಪನಂಚಿನ ಸಂಗತಿ ನಮ್ಮ ಏಪ ಮಲ್ಪೋಣ ಅಂಚಾನ ಮಾತ್ರ ಇನಿ ಶ್ರೀಶಕುಮಾರ್ ಪನ್ನವಲ ಸಾರ್ಥಕ ಆಪುಂಡು ಡಾಕ್ಟರ್ ರಘು ಪನ್ನವಲ ಸಾರ್ಥಕ ಆಪುಂಡು ಇಜಿಂದಾಂಡ ಯಾಲ್ನ ಪನ್ಪೆ ನುಮಂತ ಅರಣ್ಯ ರೋದನ ಮಾರ್ರೆ ಏರಿಗೆ ಪಾತೇರ್ನೋ ಖಾಲಿ ಚಾಯರಿಗೆ ಪಾತೇರ್ನೋ ಒಂದು ಕೆಲವು ಪನ್ಬೇರಿ ಆಡ ಖಾಲಿ ಚಾಯರಿಗೆ ಪಾತೇರ್ನತ್ತೊಂದು ಆ ಹೃದಯ ಇಪ್ಪುನಂಚಿನ ಹೃದಯ ಶ್ರೀಮಂತಿಗೆ ಇಪ್ಪುನಂಚಿನ ಆ ದೇವರ ಭಕ್ತಿ ಇಪ್ಪುನಂಚಿನ ಆ ಒಂಜಿ ಜನಕುಲೆಗೆ ಇನಿ ಬಹುಶಃ ಈ ರೀತಿಯ ವಿಚಾರನ ಕೊರತಾನಾಗ ಈ ಊರ್ಲ ಪಂಡೇರಿ ಒಂಜಿ ಊರುಡ್ದು ಒಂಜಿ ವ್ಯಕ್ತಿ ಹಿಡಿದು ಒಂಜಿ ಊರಿಗೆ ಪುದ್ದಾರ ಬರ್ಪುಣು ಒಂಜಿ ಊರು ಹಿಡಿದು ಒಂಜಿ ವ್ಯಕ್ತಿಗೆ ಪುದ್ದಾರ ಬರ್ಪುಣು ವ್ಯಕ್ತಿ ಹಿಡ್ಲ ಪುದಾರ್ ಬರ್ಪುಣು ಊರು ಹಿಡ್ಲ ಪುದಾರ್ ಬರ್ಪುಣು ಒಂದು ಬಾರಿ ಸೋಕುಡೆ ನಮ್ಮ ಡಾಕ್ಟರ್ ರಾಘು ಪಂಡೇರಿ ಅಂಚಾದ ಬಂಡಾಡಿದ ಪುದಾರ್ ಬರೋಡು ದಾಂಡ ನಾವು ಮಾಂತ ಒಂಜಿ ಮನಸ್ಸಿಡು ಒಂಜಪ್ಪೆ ಜೋಕುಲ ಲೆಕ್ಕ ಒಂಜಿ ಆ ಭಕ್ತಿಡು ಶ್ರದ್ಧೆಡು ನಮ್ಮ ಇತ್ತಿರಂದಾಂಡ ಬಂಡಾಡಿದ ಪುದಾರ್ ಬುಕ್ಕೊಂಜಿ ಊರುಡು ಇನಿ
ಬಾಕಿದಾಗಲು ಪಾತ್ರ ಸಾಧ್ಯ ಉಂಡು. ಆ ರೀತಿದ ಒಂಜಿ ವ್ಯವಸ್ಥೆ ಮುಲ್ಪ ಆವಂತುಂಡು. ಒಂಜಾತ್ ವೈಶಿಷ್ಟ್ಯ ಪೂರ್ಣವಾಯಿನಂಚಿನ ಕಾರ್ಯಕ್ರಮ ಮಲ್ಪಡ ದೃಷ್ಟಿಡು ಡಾಕ್ಟ್ರೆ ಅಂಚನೆ ಶ್ರೀಶಕುಮಾರ್ರೆ ಎಂಕಲ ಮಾಂತ ಬ್ಯಾನರ್ ಪಾಡ ಜವನೇರು ಪಾಡ್ಯರು. ಬ್ಯಾನರ್ ಪಾಡ್ನಾಗ ಎಂಕಲ ಪಂಡ ಐನಾತ್ ಪ್ಲಾಸ್ಟಿಕ್ ಮುಕ್ತ ಹಿರೇಬಂಡಾಡಿ ಪೋಡೋನ್ ಅಂಡ ಅನಿವಾರ್ಯ ಸಂಗತಿ ಆಯ್ಜಿ ಅಂಡ ಫಟೋ ಒಂಜಾಲ ಇಪ್ಪರ ಬಲ್ಲಿ ಏರ್ನಾಲ ತರೆ ತೋಜರ ಬಲ್ಲಿ ಇಂದು ಬಂಡ ನೂದೇಕ ನೂದ ಐದು ಪಾಲನೆ ಮಾಡ್ತೇರಿ. ಏರ್ನಾಲ ತರೆ ಇಜ್ಜಿ ತರೆ ಇಪ್ಪುಣ ಎಂಕಲ್ಲ ಸ್ವಾಮಿಲ್ನಾಗಲ್ಲ ತರೆ ಇಪ್ಪುಣ ಎಂಕಲ್ಲ ಕಾವಂದೇರ್ನ ಅಗಲ್ಲ ಆ ತರೆ ನಂಗೆ ಭಕ್ತಿ ಶ್ರದ್ಧೆದ ಮುಖಾಂತರ ಈ ಊರಿಗೂ ಸುಭಿಕ್ಷೆ ಕೊರಡುವ ದೃಷ್ಟಿಗೆ ಅಗಲ್ಲ ಪಾಠ ಭಾರತ ಒಂಜಿ ಸ್ವಾಮಿಯಲ್ಲಿ ನಡ್ತೊಂದು ಪೋಯಿರಂದಂಡ ಆ ಭೂಮಿ ಪಾವನ ಅಪ್ಪನಿಗೆ ಐಕ್ಬಡಾತ್ ವ್ಯಕ್ತಿ ಆಧಾರಿತ ಬದುಕತ್ತು ನಮ್ಮವು ಧರ್ಮಾಧಾರಿತ ಬದುಕು ಅವಡು ಮನ್ಪನ ದೃಷ್ಟಿಡು ಈ ಒಂಜಿ ರೀತಿದ ಕಲ್ಪನೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ತ ಬಹುಶಃ ಮುರಾನ್ ದಿನಚಿನಿಗಳು ಕೇಳೊಂದು ಇಪ್ಪಾರ ಒಂದು 5ನೇ ದಿನದ ಕಾರ್ಯಕ್ರಮ 4ನೇ ದಿನದ ಧರ್ಮಸಭೆ ಆತನು. ಆ ಧರ್ಮಸಭೆ ಇಟ್ಟ ಪಾತೆರ್ನಂಚಿನ ನಮ್ಮ ಸ್ವಾಮೀಜಿಲೆ ನಮ್ಮ ಧರ್ಮಸಭೆ ಇಟ್ಟು ಧಾರ್ಮಿಕ ಭಾಷಣ ಮಲ್ತನಂಚಿನ ವ್ಯಕ್ತಿಲು ಎಡ್ಡೆಡ್ಡೆ ವಿಚಾರನ ಪಂತೇರು. ಆ ವಿಚಾರ ಒಂದು ಮಾತ ನಂಕ ಪಂತನು ನಮ್ಮ ಊರ್ದ ಜನಕುಲೇ ಪಂತನ ನಾಂದ ದಿನಟ್ಟು ಊರೆಂಚೆ ಪೋಡು ದೇವಸ್ಥಾನ ಎಂಚೆ ಪೋಡು ಅಂತ ನಮ್ಮ ತೀರ್ಮಾನ ಮಲ್ಪನ ಹೊರತು ಆ ಇಂಕಲ ವೇದಿಕೆಡುಕುಲ್ಲಂಚಿನ ನಮ್ಮ ಅತಿಥಿಲತ್ತೆ ಆ ನಮ್ಮ ಮುಖಾಂತರ ಒಂಜಿ ಪರಿವರ್ತನೆ ಆವಡು. ಆ ದೃಷ್ಟಿಡು ಇನಿ ಎಡ್ಡ ರೀತಿದ ಒಂಜಿ ಧರ್ಮಸಭೆ ಆತಂದ್ರೆ ಎಲ್ಲದ ದಿನ ನಮ್ಮ ಪೂಜ್ಯ ಕಾವಂದೇರು ಬರೋಳ್ಳೇರು ನಮ್ಮ ಈ ಭಾಗದ ಶಾಸಕರೇ ಆತಿತ್ತು, ಈ ರಾಜ್ಯದ ಮುಖ್ಯಮಂತ್ರಿ ಆದಿತ್ತದು, ಕೇಂದ್ರದ ಸಚಿವರಾಯನಂಚಿನ DV ಸದಾನಂದ ಗೌಡರು ಬರೋಳ್ಳೇರು. ಅವೇ ರೀತಿ ನಮ್ಮ ಕಾರ್ಯಕ್ರಮಕ್ಕೂ ನಾನು ಒಂದು ಜಾತ ಅತಿಥಿಲು ಎಲ್ಲದ ದಿನ ಬರೋಳ್ಳೇರು. ಆಗಲಿ ಬಂದಾಗ ನಮ್ಮ ಹಿರೇಬಂಡಾಡಿದ ಮಹಾಂತ ಬಂದುಲ್ಲ ಸಮಯಕ್ಕೂ ಸರಿಯಾದಿತ್ತದೆ ಸಮಯ ಪೂರ್ತಿ ಕೊಲ್ಲೋದು ಆ ಒಂಜಿ ಧರ್ಮಸಭೆಗೆ ಒಂಜಿ ಪೊರ್ಲು ಕೊಡ ಮುಖಾಂತರ ಒಂಜಿ ಗೌರವ ಕೊಂಡ್ರ ಮುಖಾಂತರ ನಮ್ಮ ಆ ಶ್ರದ್ಧೆ ಭಕ್ತಿ ಐನ ಒಟ್ಟಿಗೆ ಶಿಸ್ತುಲ್ಲ ನಮ್ಮ ಅತಿಥಿಗಳಿಗೆ ತೋಜದು ಕೊರ್ಪಂಚಿನ ಸಂಗತಿನಿಗಳು ಮಲ್ಪುವಾರ ನೋಡ್ಪಂಗೆ ಭರವಸೆ ಉಂಡು. ದೇಪಂಡ ಇನಿ ಮುಟ್ಟದ ಕಾರ್ಯ ಆತ ಯಶಸ್ವಿ ಆತಂದೆ ಮೂಲ ಅಪ್ಪೇನಾಗಲು ಭಾರಿ ಜನ ಉಲ್ಲೇಖ ಮಲ್ತೇರಿ. ಶ್ರೀಶಕುಮಾರ್ರೆ ಅಂಚನೆ ಡಾಕ್ಟ್ರೇ ನಮ್ಮ ಅಧ್ಯಕ್ಷರೇ ಅಂಚಿನ ದಿನೇಶ್ ಮೇದು ಎಂಗೆಲ್ಲ ಸುರು ತಾಣಿದ 21ನೇ ತಾರೀಕದ ಹೊರೆ ಕಾಣಿಕೆ ಆತಿತ್ತನು. ಆ ಹೊರೆ ಕಾಣಿಕೆ ಎಂಕಲಿಗೆ ಹೊರೆ ಕಾಣಿಕೆದ ಫಲವಸ್ತು ಮುಖ್ಯ ಆತ ಜಾನಿ ಆನಿ ಒಂದು ಎನ್ಮನೋದು ಜನ ಅಪ್ಪೇನಾಗಲಿ ಒಂದೇ ರೀತಿದ ಸೀರೆ ತೊತ್ತದು ಆ ಉಪ್ಪಿನಂಗಡಿ ಪೇಟೆಡ್ ಪೋಯಿ ನಾವು ಎಂಕಲೆ ಒಂಜಿ ಮಲ್ಲ ಒಂಜಿ ಇತಿಹಾಸ ನಿರ್ಮಾಣ ಆತಂದು ಐನದೂತೆ ಇನಿ ಜನಕ್ಕುಲೊಂಜಿ ಆತ ಬರ್ರ ಶುರು ಮಾಡ್ತೇರಿ. ಹಿರೇಬಂಡಾಡಿದ ಪೊಂಜೆ ಏನಾಗಲಿ ಆತ ಧರ್ಮಿಷ್ಠರ ಮಾರ್ರೆ ಆ ರೀತಿದ ಒಂಜಿ ಶಿಸ್ತುಂಡ ಅಂದ್ ಬಹುಶಃ ಮೂಲ ಕೆಲಸ ಆ ಕರಸೇವೆ ಮಲ್ಪಡ್ನಲ್ಲ ಎಂಗೆಲ್ಲ ತೋಲ್ಪಡ್ತಾರೆ ಪಂಡ ಹೋಯ್ತೇರಿ. ಜನಾರ್ದನ ಗೌಡ್ರು ದೇವಪ್ಪ ಗೌಡ್ರು ಪಂಡ ಹೋಯ್ತೇರಿ. ಪುಂಜೇನಾಗಲಿ ಕೆಲಸ ಕೊರ ನೆಜ್ಜಿ ಮಾರಿ ಆತ ಪುಂಜೇನಾಗಲಿ ಬತ್ತೊಂದುಲ್ಲೇರಿ ದಾದ ಕೆಲಸ ಕೊರ್ಪಂದ ಎಂಕಲೆ ಗೊಂತಾಪುಜಿ ಪಂಡ ನಮ್ಮ ಡಿಪ್ರಂಚಿನ ಆ ದೈವ ಭಕ್ತಿ ಧರ್ಮಶ್ರದ್ಧೆ ನಮ್ಮ ಜೋಕ್ಲಿಗೆಲ್ಲ ಬರೋಡು. ಆ ಜೋಕ್ಲಿಗೆ ಬರಬಡತ ಈ ಒಂಜಿ ಧರ್ಮಸಭೆ ಈ ಒಂಜಿ ನಮ್ಮ ದೇವಸ್ಥಾನದ ಜೀರ್ಣೋದ್ಧಾರ ಆ ಮುಖಾಂತರ ನಾನಂತ ದಿನಟ್ಟು ನಮ್ಮ ಈ ಭಾಗದ ಮಾಂತ ಬಂದುಲ್ಲ ಒಂಜಿ ಇತರರಿಗೆ ಮಾಂತರಿಗಳ ರೋಲ್ ಮಾಡೆಲ್ ಆಪ್ಲೇಕ ಆ ಧರ್ಮದ ಬಗ್ಗೆ ನಮ್ಮ ನಂಬಿಕೆ ಐನ ಒಟ್ಟಿಗೆ ನಮ್ಮ ಆ ಸಂಪ್ರದಾಯದ ಬಗ್ಗೆ ನಮ್ಮ ಏನಿಂಚಿನ ಒಂಜಿ ವೈಶಿಷ್ಟ್ಯಪೂರ್ಣ ಇಂಚಿನ ಒಂಜಿ ಇತಿಹಾಸವನ್ನು ನಿರ್ಮಾಣ ಮಲ್ಪಗೊಂದಿಲ್ಲ ಪಂಡೊಂದು ಏನಾರು ಪಾತ್ರ ಅಂತಪ್ಪೆ ಮಾಂತರಿಗಳ ಶುಭವಾದ. ಇಂದಿನ ಕಾರ್ಯಕ್ರಮದ ಅಧ್ಯಕ್ಷರು ಪುತ್ತೂರು ಕೃಷಿ ಉತ್ಪನ್ನ ಮಾರುಕಟ್ಟೆ ಸಮಿತಿಯ ಅಧ್ಯಕ್ಷರಾಗಿರುವಂತಹ ಶ್ರೀಯುತ ದಿನೇಶ್ ಮದಿಯವರು. ಮೊನ್ನೆ ತಾನೇ 21ನೇ ತಾರೀಕಿನಿಂದ ಇವತ್ತು ಸಭಾ ಕಾರ್ಯಕ್ರಮ 5ನೇ ದಿನಕ್ಕೆ ಕಾಲಿಟ್ಟಿದೆ. ಈ ಒಂದು ಸಭಾ ಕಾರ್ಯಕ್ರಮದ ದಿಕ್ಸೂಚಿ ಭಾಷಣವನ್ನು ಮಾಡಿರುವಂತಹ ನಮ್ಮ ವಿವೇಕಾನಂದ ಕಾಲೇಜಿನ ಸಂಸ್ಕೃತ ಉಪನ್ಯಾಸಕರು ಆಗಿರತಕ್ಕಂತಹ ಡಾಕ್ಟರ್ ಶ್ರೀಶಕುಮಾರ್ ಅವರೇ, ಅದೇ ರೀತಿಯಾಗಿ ರಾಜಕೀಯ ಮುಖಂಡರು ನಮ್ಮ ಹಿರಿಯರು ಆಗಿರತಕ್ಕಂತಹ ಡಾಕ್ಟರ್ B ರಘು ಅವರೇ, ನಮ್ಮ ನೆಚ್ಚಿನ ಶಾಸಕರು ಈ ಒಂದು ಜೀರ್ಣೋದ್ಧಾರ ಸಮಿತಿಯಲ್ಲಿ ಅಧ್ಯಕ್ಷರಾಗಿದ್ದುಕೊಂಡು ಎಲ್ಲ ರೀತಿಯ ವ್ಯವಸ್ಥೆಯನ್ನು ನೋಡಿಕೊಂಡಿರತಕ್ಕಂತಹ ಸಂಜೀವ ಮಟ್ಟಂದೂರವರೇ,
ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರೇ, ವೇದಿಕೆ ಮೇಲೆ ಉಪಸ್ಥಿತರಿರುವಂತಹ ಎಲ್ಲ ಅನನ್ಯ ಜವಾಬ್ದಾರಿಯನ್ನು ಹೊತ್ತಿರತಕ್ಕಂತಹ ಅತಿಥಿಗಳೇ, ಇಲ್ಲಿ ಬಂದಿರತಕ್ಕಂತಹ ಎಲ್ಲ ಭಕ್ತಾದಿ ವೃಂದದವರೇ, ಪತ್ರಿಕಾ ಮಾಧ್ಯಮದವರೇ, ಈಗಾಗಲೇ ಶಾಸಕರು ಹೇಳಿದರು, ಸಮಯ ಮೀರ್ತಾ ಇದೆ. ಸಮಯಕ್ಕೆ ಸರಿಯಾಗಿ ಕಾರ್ಯಕ್ರಮ ಆಯೋಜನೆಗೊಂಡಾಗ ಅದು ಮತ್ತಷ್ಟು ಅರ್ಥಪೂರ್ಣ ರೀತಿಯಲ್ಲಿ ಆಗ್ತದೆ ಅಂತೇಳುವಂಥದ್ದನ್ನು ಹೇಳಿದರು. ಆದರೆ ಇವತ್ತಿನ ಕಾಲಘಟ್ಟದಲ್ಲಿ ಇದು ಕಂಪ್ಯೂಟರ್ ಯುಗ. ಎಲ್ಲರೂ ಒತ್ತಡದಲ್ಲಿರತಕ್ಕಂಥ ಸನ್ನಿವೇಶದಲ್ಲಿ ಇಲ್ಲಿ ಸೇರಿರತಕ್ಕಂತಹ ಈ ಒಂದು ಸಭಾಂಗಣದಲ್ಲಿ ನೋಡುವಾಗ ಬಹಳ ಸಂತೋಷವಾಗ್ತಾ ಇದೆ, ತುಂಬಿ ತುಳುಕ್ತಾ ಇದೆ ಅಂತ ಹೇಳಲಿಕ್ಕೆ ನಾನು ಬಹಳ ಸಂತೋಷ ಪಡ್ತಾ ಇದ್ದೇನೆ. ಯಾಕೆ ಅಂತೇಳಿದರೆ, ಇಡೀ ನಮ್ಮ ಜಗತ್ತಿನಲ್ಲಿ ಭಾರತ ದೇಶ ಹಿಂದೂ ರಾಷ್ಟ್ರ, ಹಿಂದೂ ದೇಶ ಅಂತ ಹೇಳಲಿಕ್ಕೆ ನಮಗೆಲ್ಲರಿಗೂ ಎದೆ ತಟ್ಟಿ ಹೇಳುವಂಥ ದೇಶ ಅಂತೇಳಿದರೆ ಭಾರತ. ಅದರಲ್ಲೂ ಕೂಡ ವೈವಿಧ್ಯತೆಯಲ್ಲಿ ಏಕತೆಯನ್ನು ಕಾಣತಕ್ಕಂಥ ದೇಶ ಅಂತೇಳಿದರೆ ಅದು ಕೂಡ ಭಾರತ. ಆದ ಕಾರಣ ಇವತ್ತು ಭಾರತ ದೇಶದಲ್ಲಿ ದಕ್ಷಿಣ ಭಾಗದಲ್ಲಿ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ನಾವು ನಾಗಾರಾಧನೆಯನ್ನು ಮಾಡುವುದರ ಮುಖಾಂತರ ಪ್ರತಿ ವರ್ಷ ಹಬ್ಬದ ನಮ್ಮ ಹಿಂದೂ ಸಂಸ್ಕಾರ ಸಂಸ್ಕೃತಿಯನ್ನು ಪ್ರಾರಂಭಿಸುವುದರ ಮುಖಾಂತರ ಇವತ್ತು ನಾಗಾರಾಧನೆಯನ್ನು ಮಾಡುವುದರ ಮುಖಾಂತರ ನಾವು ಹಬ್ಬವನ್ನು ಆಚರಿಸುವಂತಹ ಸನ್ನಿವೇಶವನ್ನು ನಾವು ಕಾಣ್ತಾ ಇದ್ದೇವೆ. ಅದೇ ರೀತಿಯಾಗಿ ನಮ್ಮ ಈ ಭಾಗದಲ್ಲಿ ಹಿರೇಬಂಡಾಡಿ ಈ ಭಾಗದಲ್ಲಿ ಈಗಾಗಲೇ ಶಾಸಕರು ಹೇಳಿದರು, ಒಂದು ವರ್ಷದಲ್ಲಿ ನಾವು ಈ ಒಂದು ಪ್ರಾಸ್ತಾವಿಕ ಮಾತಲ್ಲಿ ಒಂದು ವರ್ಷದಲ್ಲಿ ಈ ಒಂದು ದೇವಸ್ಥಾನವನ್ನು ಬ್ರಹ್ಮಗೊಳಿಸಕ್ಕೆ ಅಣಿಗೊಳಿಸಿರುವಂಥದ್ದು ಈ ಊರಿನ ಎಲ್ಲರ ಸಹಕಾರದೊಂದಿಗೆ ಆಗಿದೆ ಅಂತ ಹೇಳುವುದನ್ನು ವ್ಯಕ್ತಪಡಿಸಿದರು. ಯಾಕೆ ಈ ಮಾತನ್ನು ಹೇಳ್ತಾ ಇದ್ದೇನೆ ಅಂತ ಹೇಳಿದರೆ, ಈಗ ರಾಘು ಅವರು ಹೇಳಿದರು, ಕೆಲವು ಸಂದರ್ಭದಲ್ಲಿ ದೇವಸ್ಥಾನಗಳನ್ನು ಮುಟ್ಟಿದಾಗ ಬಾಲಾಲಯದಲ್ಲಿ ದೇವರನ್ನು ಕೂರಿಸಿದ ಮೇಲೆ ಸುಮಾರು 4-5 ವರ್ಷಗಳು ಆಗುವಂಥ ಸನ್ನಿವೇಶವನ್ನು ನೋಡ್ತಾ ಇದ್ದೇವೆ. ಆದರೆ ಅಲ್ಲಿ ಸಮಸ್ಯೆಗಳಿತ್ತು, ಇಲ್ಲಿ ಸಮಸ್ಯೆ ಇಲ್ಲ. ಯಾಕೆ ಅಂತ ಹೇಳಿದರೆ, ನಾವೆಲ್ಲರೂ ಒಗ್ಗಟ್ಟಲ್ಲಿದ್ದೇವೆ. ಊರಿನ ಜನ ನಮ್ಮದಿಂದ ಆಗಿ ನಮ್ಮದು ಅಂತನ್ನುವಂಥ ಮನೋಭಾವನೆಯಿಂದ ಇದ್ದ ಕಾರಣ ಈ ದೇವಸ್ಥಾನ ಒಂದು ವರ್ಷದ ಒಳಗಡೆ ಆಗಿದೆ ಅಂತ ಹೇಳಲಿಕ್ಕೆ ನಾನು ಸಂತೋಷ ಪಡ್ತಾ ಇದ್ದೇನೆ. ಕಾರಣ ಇಷ್ಟೇ. ಯಾಕೆಂತೇಳಿದರೆ, ನಾನು ನನ್ನದು ನನ್ನಿಂದ ಆದದ್ದು ಅಂತಂತಹ ಭಾವನೆ ಇದ್ದರೆ ಖಂಡಿತವಾಗಿಯೂ ಯಾವುದೇ ಕೆಲಸ ಆಗಲಿಕ್ಕೆ ಸಾಧ್ಯತೆ ಇಲ್ಲ. ನಮ್ಮದು ನಮ್ಮಿಂದ ಆದದ್ದು ಅಂತೇಳುವಂಥ ಮನೋಭಾವನೆ ಇದ್ದರೆ ಮಾತ್ರ ಒಂದು ಯಾವುದೇ ಕೆಲಸ ನಾವು ಯೋಚನೆಗಳನ್ನು ಮಾಡಿಕೊಂಡು ಗುರಿ ಮುಟ್ಟಲಿಕ್ಕೆ ಸಾಧ್ಯತೆ ಉಂಟು. ಹಾಗಾಗಿ ಇವತ್ತು ನೀವೆಲ್ಲರೂ ಪುಣ್ಯವಂತರು. ಯಾಕೆಂದರೆ ಹಿರೇಬಂಡಡಿಯಿಂದ ಪುತ್ತೂರಿನ ಶಾಸಕರು ಪ್ರತಿಷ್ಠಿತವಾಗಿ ಬಹಳ ಜನಮೆಚ್ಚಿದ ಶಾಸಕರನ್ನು ನೀವು ಕಲಿಸಿಕೊಟ್ಟಿದ್ದೀರಿ. ಅವರ ಜೊತೆಯಲ್ಲಿ ಈ ಸಂದರ್ಭದಲ್ಲಿ ಶಾಸಕರಾದಂತಹ ಈ ಅವಧಿಯಲ್ಲಿ ಈ ಬ್ರಹ್ಮಕಲಶೋತ್ಸವವನ್ನು ಒಂದು ವ್ಯವಸ್ಥಿತ ರೀತಿಯಲ್ಲಿ ಮಾಡಲಿಕ್ಕೂ ಕೂಡ ನಿಮಗೆಲ್ಲರಿಗೂ ಸಹಕಾರ ಆಗಿರತಕ್ಕಂಥದ್ದು. ಯಾಕೆಂದರೆ ನಾನು ಬರ್ತಾ ಇರಬೇಕಾದ್ರೆ ರೋಡ್ಗಳನ್ನು ನೋಡ್ತಾ ಇದ್ದೇನೆ. ನಾನು ನಮ್ಮ ಚಿಕ್ಕಪ್ಪನ ಹತ್ರ ಹೇಳಿದೆ, ರೋಡ್ ತುಂಬ ಮೊದಲು ಸುಮಾರು ದಿನಗಳ ಹಿಂದೆ ಅದು ನಾದುರಸ್ತಿಯಲ್ಲಿತ್ತು. ಆದರೆ ಬರ್ತಾ ಇರಬೇಕಾದ್ರೆ ಒಂದಷ್ಟು ತೋರಣಗಳ ಜೊತೆಗೆ ಕಾಂಕ್ರೀಟೀಕರಣದಂತಹ ರಸ್ತೆಯನ್ನು ಬಹಳ ಒಳ್ಳೆಯ ರೀತಿಯಲ್ಲಿ ನಡೆದಿರುವಂಥದ್ದು. ಆದರೆ ಶಾಸಕರ ಕೊಡುಗೆ ಸುಮಾರು 1 ಕೋಟಿ ರೂಪಾಯಿಯಷ್ಟು ಕೊಡುಗೆಯನ್ನು ನೀಡಿದ್ದೇನೆ ಅಂತೇಳಿ ಅವರು ಈಗಾಗಲೇ ಹೇಳಿದರು. ಅವರಿಗೆ ನಾನು ಅಭಿನಂದನೆಯನ್ನು ಕೂಡ ಸಲ್ಲಿಸ್ತಾ ಇದ್ದೇನೆ. ಯಾಕೆಂತ ಹೇಳಿದ್ರೆ, ಒಬ್ಬ ಜನಪ್ರತಿನಿಧಿ ಆದರೆ ಅವನಿಗೆ ತನ್ನ ಊರನ್ನು ಅಭಿವೃದ್ಧಿಪಡಿಸಿಕೊಳ್ಳಬೇಕು, ಮತ್ತಷ್ಟು ಜನರಿಗೆ ಸಹಕಾರ ಮಾಡಬೇಕು ಅಂತೇಳುವಂಥ ಮನೋಭಾವನೆ ಇದ್ದರೆ ಆ ವ್ಯಕ್ತಿ ಒಳ್ಳೆಯ ವ್ಯಕ್ತಿಗಳಾಗಿ ಮೂಡಿ ಬರಲಿಕ್ಕೆ ಸಾಧ್ಯತೆ ಉಂಟು. ಅದಕ್ಕೆ ಸಂಜೀವ ಮಟ್ಟಂದೂರವರೇ ಒಂದು ನಿರ್ದೇಶನ ಅಂತ ಹೇಳಲಿಕ್ಕೆ ನನಗೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಇಲ್ಲಿನ ಜೀರ್ಣೋದ್ಧಾರ ಸಮಿತಿಯವರು ಕೂಡ ಒಳ್ಳೆಯ ರೀತಿಯ ವ್ಯವಸ್ಥೆಯನ್ನು ಮಾಡಿದ್ದಾರೆ. ಯಾಕೆಂತೇಳಿದರೆ, ನಮ್ಮ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರು, ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರು ಎಲ್ಲರ ಮನಸ್ಸುಗಳನ್ನು ಒಂದುಗೂಡಿಸುವಂಥದ್ದು. ಯಾಕೆಂತೇಳಿದ್ರೆ, ಒಂದು ದೇವಸ್ಥಾನ ಬ್ರಹ್ಮಕಲಶ ಮಾಡಬೇಕಾದ್ರೆ 10 ಮನಸ್ಸುಗಳನ್ನು ಒಂದುಗೂಡಿಸುವಂಥದ್ದು ಬಹಳ ಸುಲಭದ ಕೆಲಸ ಅಲ್ಲ. ಒಂದಷ್ಟು ಯುವತಿಯರನ್ನು ನಾವು ನೋಡ್ತಾ ಇದ್ದೇವೆ, ಹಿರಿಯರನ್ನು ನೋಡ್ತಾ ಇದ್ದೇವೆ. ಅವರೆಲ್ಲವನ್ನು ಒಂದುಗೂಡಿಸುವಂಥದ್ದು ಸುಲಭದ ಮಾತಲ್ಲ ಈಗಿನ ಕಾಲದಲ್ಲಿ. ಆದರೆ ನಾನು ಯಾಕೆ ಹೇಳಿದೆ ಅಂತೇಳಿದ್ರೆ, ಇವತ್ತು ಕಂಪ್ಯೂಟರ್ ಯುಗ, ಮೊಬೈಲ್ ಯುಗ, ಪ್ರತಿಯೊಬ್ಬರ ಕೈಯಲ್ಲಿ ಕೂಡ ಮೊಬೈಲ್ ಇದೆ. ಸಮಯ ಯಾರಿಗೂ ಕೂಡ ಸಿಗೋದು ಕಡಿಮೆ. ಎಲ್ಲರೂ ಮೊಬೈಲ್ನ ಮುಖಾಂತರ ನಾವು ಒತ್ತಡದಲ್ಲಿ ಇರುವಂಥ ಸನ್ನಿವೇಶದಲ್ಲಿ ಆದರೂ ಕೂಡ ಬಹಳ ಚೌಕಟ್ಟಾಗಿ ಯಶಸ್ವಿಯಾಗಿ ಈ ಒಂದು ಬ್ರಹ್ಮಕಲಶೋತ್ಸವ ನಡೆಯುತ್ತಿರುವಂಥದ್ದು ಸಂತೋಷದ ವಿಚಾರ. ಇವತ್ತು ನಮ್ಮ ಪುತ್ತೂರು ತಾಲೂಕಿನಲ್ಲಿ ಸುಮಾರು 15 ದೇವಸ್ಥಾನಗಳನ್ನು ನಾವು ನೋಡ್ತಾ ಇದ್ದೇವೆ. ನಿರಂತರ ಬ್ರಹ್ಮಕಲಶೋತ್ಸವ ಆಗುವಂಥದ್ದು ಶ್ರೀ ಶಿವಕುಮಾರ್ ಸರ್. ಆದರೆ
ಅತಿ ಶೀಘ್ರವಾಗಿ ಆಗಿರತಕ್ಕಂಥದ್ದು ಹಿರೇಬಂಡಾಡಿ ಅಂತ ಹೇಳುವುದನ್ನು ನಾವು ತಿಳ್ಕೊಳ್ಳಿಕ್ಕೆ ಬಹಳ ಸಂತೋಷವಾಗ್ತಾ ಇದೆ. ಹಾಗಾಗಿ ಇದು ಶೀಘ್ರವಾಗಿ ಆಗಿದೆ. ಇನ್ನು ಮುಂದೆ ಕೂಡ ನಿಮ್ಮ ಮೇಲೆ ಜವಾಬ್ದಾರಿಗಳಿದೆ. ಈಗಾಗಲೇ ಹೇಳಿದರು ವೇದಿಕೆಯಲ್ಲಿ ಅತಿಥಿಗಳು, ಇದನ್ನು ಮುಂದಿನ ದಿನಗಳಲ್ಲಿ ನಿರಂತರವಾಗಿ ಬಹಳ ಯಶಸ್ವಿಯಾಗಿ ನಡೆಸಿಕೊಂಡು ಹೋಗುವಂಥ ಜವಾಬ್ದಾರಿ ಊರಿನವರಿಗೆ ಇರತಕ್ಕಂಥದ್ದು. ಅದನ್ನು ನೀವು ಯಾವುದೇ ಸಮಸ್ಯೆಗಳು ಬಂದಾಗ ಆ ಸಮಸ್ಯೆಯನ್ನು ಕೂತು 4 ಗೋಡೆಯ ಮಧ್ಯೆ ಕೂತು ಅದಕ್ಕೆ ಪರಿಹರಿಸುವಂಥದ್ದು ನೀವು ಮಾಡಿದಾಗ ಖಂಡಿತವಾಗಿ ಯಶಸ್ವಿ ಆಗಲಿಕ್ಕೆ ಸಾಧ್ಯತೆ ಉಂಟು. ಹಾಗಾಗಿ ಮುಂದಿನ ದಿನಗಳಲ್ಲಿ ನೀವು ಈ ದೇವಸ್ಥಾನ ಮತ್ತಷ್ಟು ಅಭಿವೃದ್ಧಿ ಹೊಂದಲಿ, ನಿಮ್ಮೆಲ್ಲರ ಸಹಕಾರ ಸಿಗಲಿ ಅಂತೇಳಿ ದೇವರಲ್ಲಿ ಪ್ರಾರ್ಥಿಸುತ್ತಾ, ಈಗಾಗಲೇ ಹೇಳಿದರು ನಾನು ವೇದಿಕೆಗೆ ನಾವು ಬರುವ ಮೊದಲು ಭಜನೆ ಆಗ್ತಾ ಇತ್ತು. ಇವತ್ತು ಪುತ್ತೂರಿನ ತಾಲೂಕಿನಲ್ಲಿ ಸುಮಾರು 2 ಕಡೆಗಳಲ್ಲಿ ನಾವು ನೋಡ್ತಾ ಇದ್ದೇವೆ, ಬಹಳ ದೊಡ್ಡ ಮಟ್ಟದಲ್ಲಿ ಜಿಲ್ಲಾ ಮಟ್ಟ ರಾಜ್ಯ ಮಟ್ಟದ ಭಜನಾ ಕಾರ್ಯಕ್ರಮಗಳು ನಡೆದಿದ್ದವು. ಆದರೆ ಬಹಳ ಯಶಸ್ವಿಯಾಗಿ ನಡೆದಿದೆ. ಶಾಸಕರ ನೇತೃತ್ವದಲ್ಲಿ ಮಾಲಿಂಗೇಶ್ವರ ದೇವಸ್ಥಾನದಲ್ಲಿ ಕೂಡ ಆ ಒಂದು ಭಜನಾ ಕಾರ್ಯಕ್ರಮ ನಡೆದಿತ್ತು. ಇವತ್ತು ನಾವು ಹಿಂದಿನ ಕಾಲದಲ್ಲಿ ಕೂಡು ಕುಟುಂಬ ಇತ್ತು. ಇವತ್ತು ಎಲ್ಲ ಕುಟುಂಬಗಳನ್ನು ಬಿಟ್ಟು ಗಂಡ ಹೆಂಡತಿ ಮಾತ್ರ ಮತ್ತು 2 ಮಕ್ಕಳು ಮಾತ್ರ ವಾಸಿಸುವಂಥ ವ್ಯವಸ್ಥೆಯನ್ನು ನಾವು ನೋಡ್ತಾ ಇದ್ದೇವೆ. ಆವಾಗ ಈ ಭಜನೆ ಇರಲಿಲ್ಲ, ಪ್ರತಿ ಮನೆಗಳಲ್ಲಿ ಕೂಡ ಭಜನೆ ಇತ್ತು. ಭಜನೆ ಇದ್ದರೆ ಈ ಭಜನೆ ಇಲ್ಲ ಅಂತ ಹೇಳುವಂಥ ಮಾತು ಪ್ರತಿಯೊಬ್ಬರು ಹಿರಿಯರಿಗೂ ತಿಳಿದಿರತಕ್ಕಂಥ ವಿಚಾರ. ಹಾಗಾಗಿ ಭಜನೆ ಇದ್ದಲ್ಲಿ ಈ ಭಜನೆ ಆಗುವುದಿಲ್ಲ ಖಂಡಿತ. ಈಗ ಹಿಂದಿನ ಕಾಲದಲ್ಲಿ ಸುಮಾರು 50, 60, 40 ಜನಗಳು ಒಂದುಗೂಡಿ ಮನೆಯಲ್ಲಿ ವಾಸಿಸಿಕೊಂಡು ಬಹಳ ಒಗ್ಗಟ್ಟಿನಿಂದ ಜೀವನ ನಡೆಸುತ್ತಿದ್ದರು. ಆದರೆ ಇವತ್ತು 4-5 ಗಂಡು ಮಕ್ಕಳಿದ್ರೆ ಅವರಿಗೆ ಮದುವೆ ಆದರೆ ಕೂಡಲೇ ಮನೆ ಬೇರೆ ಆಗಿ ಮತ್ತೆ ಅದರ ಪರಿಣಾಮವನ್ನು ಅನುಭವಿಸುವಂಥ ಸ್ಥಿತಿಯನ್ನು ನಾವು ನೋಡ್ತಾ ಇದ್ದೇವೆ, ಒದ್ದಾಡುವಂಥದ್ದು. ಏನಾದರೂ ಕಷ್ಟ ಕಾಲಕ್ಕೆ ಮನೆಗೆ ಬೀಗ ಹಾಕಿ ಹೋಗುವಂಥ ಸನ್ನಿವೇಶವನ್ನು. ಆದ ಕಾರಣ ನಾವು ಹಿಂದೂಗಳಲ್ಲಿ ನಾನು ಹೇಳುವುದೊಂದೇ, ನಮ್ಮಲ್ಲಿ ಒಗ್ಗಟ್ಟಿರಲಿ, ಸಮಸ್ಯೆಗಳು ಬರುತ್ತೆ, ಹಿರಿಯರೊಂದಿಗೆ ನಾವು ಅವರ ಆಶೀರ್ವಾದ ಪಡೆದುಕೊಂಡು ಒಂದಷ್ಟು ತಪ್ಪುಗಳು ಮಾಡಿದರೂ ಕೂಡ ಆ ತಪ್ಪನ್ನು ತಿದ್ದಿಕೊಂಡು ಹೋಗುವಂಥ ಮನುಷ್ಯನ ದೊಡ್ಡ ಗುಣ ಆಗಬೇಕು. ಹಾಗಾಗಿ ಇವತ್ತಿನ ಕಾಲಘಟ್ಟದಲ್ಲಿ ನಾವು ಹಿರಿಯರಿಗೆ ಗೌರವವನ್ನು ಕೊಡಬೇಕು, ನಮ್ಮ ಸಂಸ್ಕಾರ ಸಂಸ್ಕೃತಿಯನ್ನು ಉಳಿಸುವಂಥ ಕೆಲಸವನ್ನು ಮಾಡಬೇಕಾಗಿದೆ. ಅದಕ್ಕಾಗಿ ನಾವು ಇಲ್ಲಿ ಸೇರತಕ್ಕಂಥ, ಈಗಾಗಲೇ ಶಾಸಕರು ಹೇಳಿದರು, ಇಲ್ಲಿ ಮಹಿಳೆಯರು ಬಹುಸಂಖ್ಯೆಯಿಂದ ಸೇರಿದ್ದಾರೆ. ಹಾಗಾಗಿ ನಾನು ಅವರಿಗೆ ಒಂದು ಮಾತನ್ನು ಹೇಳಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಮಾನ್ಯ ಶಾಸಕರು ಅದನ್ನು ಮುಂದಿನ ದಿನಗಳಲ್ಲಿ ಒತ್ತಡ ತಂದು ಮಾಡುವಂಥ ಕೆಲಸ ಕೂಡ ಮಾಡ್ತಾ ಇದ್ದಾರೆ. ಈಗಾಗಲೇ ನಮ್ಮ ಉಸ್ತುವಾರಿ ಸಚಿವರು ಕೂಡ ಅದರ ಬಗ್ಗೆ ಒಂದಷ್ಟು ಉಲ್ಲೇಖಗಳನ್ನು ಮಾಡಿದ್ದಾರೆ. ಏಕೆಂತಂದರೆ ದೇವಸ್ಥಾನಗಳಿಗೆ ಹೋದಾಗ ಮಹಿಳೆಯರಿಗೆ ಡ್ರೆಸ್ ಕೋಡನ್ನು ನಾವು ಒಂದು ನಿಗದಿಪಡಿಸಬೇಕು. ಯಾಕೆಂತೇಳಿದರೆ ಇವತ್ತಿನ ದೇವಸ್ಥಾನಗಳಿಗೆ ಹೋದಾಗ ಅದು ಶ್ರದ್ಧಾ ಕೇಂದ್ರ, ಭಕ್ತಿ ಕೇಂದ್ರ, ಏಕಾಗ್ರತೆಯಿಂದ ಪೂಜಿಸಿದಾಗ ಆ ವ್ಯಕ್ತಿಯಲ್ಲಿ ಒಂದಷ್ಟು ಪರಿಣಾಮ ಬೀರುವಂಥ ವ್ಯವಸ್ಥೆ ಆಗ್ತದೆ. ಇಂತಹ ಸಂದರ್ಭದಲ್ಲಿ ಅರೆಬರೆ ಬಟ್ಟೆಗಳನ್ನು ಉಟ್ಟುಕೊಂಡು ಹೋಗುವಾಗ ದೇವರು ಕೊಟ್ಟಂಥ ಕಣ್ಣುಗಳನ್ನು ನೋಡಿದಾಗ ಆ ಮನಸ್ಸು ಚಂಚಲ ಆಗಿ ಬೇರೆ ಕಡೆಗೆ ಹೋಗುವಂಥ ಸನ್ನಿವೇಶಗಳು ನಿರ್ಮಾಣ ಆಗ್ತದೆ. ಹಾಗಾಗಿ ಇವತ್ತು ಆ ಡ್ರೆಸ್ ಕೋಡನ್ನು ತಂದಾಗ ಮತ್ತಷ್ಟು ಪರಿಣಾಮ ರೀತಿಯಾಗಿ ನಮ್ಮ ಸಂಸ್ಕಾರ ಸಂಸ್ಕೃತಿಯನ್ನು ಉಳಿಸಲು ಖಂಡಿತವಾಗಿ ಆಗ್ತದೆ. ನಮ್ಮ ಹಿಂದಿನವರ ಏನು ಆ ಸಂಸ್ಕೃತಿ ಮಹಿಳೆಯರಿಗೆ ಇತ್ತ ಆ ಸಂಸ್ಕೃತಿಯನ್ನು ಉಳಿಸಿಕೊಳ್ಳಲಿಕ್ಕೆ ನಾವೆಲ್ಲರೂ ಪ್ರಯತ್ನ ಪಡೋಣ. ಮತ್ತೊಂದು ವಿಚಾರವನ್ನು ಹೇಳಲಿಕ್ಕೆ ಈ ವೇದಿಕೆಯಲ್ಲಿ ಇಚ್ಛೆ ಪಡ್ತಾ ಇದ್ದೇನೆ. ಇವತ್ತು ಮೊಬೈಲ್ ಯುಗ ಅಂತ ಹೇಳಿದ್ದೀನಿ. ಖಂಡಿತವಾಗಿಯೂ ಪ್ರತಿಯೊಬ್ಬರಿಗೂ ಕೂಡ ಒಂದು ಮೊಬೈಲ್ ಇಲ್ಲದೆ ಖಂಡಿತವಾಗಿಯೂ ಅವನು ಒಂದು ದಿವಸ ಕಲೀಲಿಕ್ಕೆ ಸಾಧ್ಯತೆ ಉಂಟಾ ಅಂತ ಹೇಳುವಂಥದ್ದು ಪ್ರಶ್ನೆ ಖಂಡಿತವಾಗಿಯೂ ಯಾರಿಗೂ ಇಲ್ಲ. ಯಾಕೆಂತೇಳಿದ್ರೆ ಅವನು ಎಲ್ಲವನ್ನು ಮೊಬೈಲಲ್ಲಿ ಅಪ್ಡೇಟ್ ಮಾಡಿಕೊಂಡಿರುವಂಥದ್ದು, ಅವನ ದಿನಚರಿ ಕೂಡ ಅದರಲ್ಲೇ ಇರುವಂಥದ್ದು. ಆದ ಕಾರಣ ಮೊಬೈಲನ್ನು ಬಿಟ್ಟುಕೊಡಲಿಕ್ಕೆ ಸಾಧ್ಯವೇ ಇಲ್ಲ. ಆದರೆ ಮೊಬೈಲ್ ಕೂಡ ಅಷ್ಟೇ ಅವಶ್ಯಕತೆ ಇದೆ. ಆದರೆ ಅದರಿಂದಾಗಿ ಆಗುವಂಥ ಅನಾಹುತಗಳನ್ನು ನಾವು ದೃಶ್ಯ ಮಾಧ್ಯಮ, ಪತ್ರಿಕಾ ಮಾಧ್ಯಮದಲ್ಲಿ ನೋಡ್ತಾ ಇದ್ದೇವೆ. ಆದ ಕಾರಣ ತನ್ನ ಮಕ್ಕಳನ್ನು ಆ ಮೊಬೈಲಿಂದ ಆದಷ್ಟು ಒಳ್ಳೆಯದ ವಿಚಾರಗಳಿಗೋಸ್ಕರ ಅದನ್ನು ಉಪಯೋಗಪಡಿಸಿಕೊಳ್ಳಿ. ಮೊಬೈಲಿಗೋಸ್ಕರ ಆತ್ಮಹತ್ಯೆ ಮಾಡಿಕೊಳ್ಳುವಂತಹ ಸನ್ನಿವೇಶಗಳನ್ನು ಪತ್ರಿಕಾ ಮಾಧ್ಯಮದಲ್ಲಿ ನೋಡಿದ್ದೇವೆ. ಹಾಗಾಗಿ ನಾವು ಮುಂದಿನ ದಿನಗಳಲ್ಲಿ ಮಹಿಳೆಯರು ಆದಷ್ಟು ತನ್ನ ಮಕ್ಕಳಿಗೆ ಸಂಸ್ಕಾರ ಸಂಸ್ಕೃತಿಯನ್ನು ಕೊಡಿ. ಅದರ ಜೊತೆಗೆ ಮೊಬೈಲನ್ನು ಕೂಡ ಉಪಯೋಗ ಮಾಡುವಾಗ ಒಳ್ಳೆಯದಕ್ಕೆ ಉಪಯೋಗ ಮಾಡಿ, ಕೆಟ್ಟದ್ದಕ್ಕೆ ಅದರಲ್ಲಿ ಅದೆಷ್ಟೋ ಕೆಟ್ಟ ವಿಚಾರಗಳು ಬರುವಾಗ ತನ್ನ ಬೆಳೆಯುತ್ತಾ ಆ ಮಗು ಮತ್ತೆ ನಮ್ಮ ಮೊಬೈಲಿಂದ ನಾಟ್ ರೀಚೇಬಲ್ ಆಗಿ ನಮ್ಮ ಕೈ ತಪ್ಪುವಂಥ ವ್ಯವಸ್ಥೆ ಆಗ್ಬೋದು. ಹಾಗಾಗಿ ಅದಕ್ಕೂ ಕೂಡ ಒತ್ತು ಕೊಡಿ ಅಂತೇಳಿ ಸಂದರ್ಭದಲ್ಲಿ ಹೇಳುತ್ತಾ, ಯಾಕೆಂದರೆ ಇವತ್ತು ಭಾರತ ದೇಶದಲ್ಲಿ ಸುಮಾರು 60%ಗಿಂತಲೂ ಹೆಚ್ಚು ಯುವಕ ಯುವತಿಯರಿರತಕ್ಕಂಥ ದೇಶ. ನಾವು ಮೊನ್ನೆ ತಾನೇ ನೋಡಿದ್ದೇವೆ, ಬ್ಯಾಂಗ್ಳೂರಿನಲ್ಲಿ ಒಂದು ಸಂಘಟನೆಯವರು ಒಂದು ಕಾರ್ಯಕ್ರಮ ಆಯೋಜನೆ ಮಾಡಿದಾಗ ಆ ಒಂದು ಯುವತಿ ಪಾಕಿಸ್ತಾನಕ್ಕೆ ಜೈ ಹಾಕಿರತಕ್ಕಂಥದ್ದು.
ಎಷ್ಟೊಂದು ವಿಪರ್ಯಾಸ, ನಮ್ಮ ದೇಶದ ಅನ್ನ ನೀರನ್ನು ತಿಂದು ಬೇರೆ ದೇಶಕ್ಕೆ ಘೋಷಣೆ ಹಾಕತಕ್ಕಂಥ ಸನ್ನಿವೇಶ ಇವತ್ತು ಯುವಕ ಯುವತಿಯರಲ್ಲಿ ಆಗುವಂಥದ್ದು. ಇದನ್ನು ನಾವು ತಪ್ಪಿಸಬೇಕಾಗಿದೆ. ಭಯೋತ್ಪಾದನೆ ಚಟುವಟಿಕೆಗಳಿಗೆ ಹೋಗದ ರೀತಿಯಲ್ಲಿ ನಾವು ತಪ್ಪಿಸಬೇಕಾಗಿದೆ. ಅದಕ್ಕೋಸ್ಕರ ಸಂಸ್ಕಾರ ಸಂಸ್ಕೃತಿಯನ್ನು ಕೊಡಬೇಕು. ಇವತ್ತು ನಮ್ಮ ಶ್ರೀಶ್ವರವರು ವಿವೇಕಾನಂದದಲ್ಲಿ ಒಂದಷ್ಟು ವಿದ್ಯಾರ್ಥಿಗಳನ್ನು ಸಮಾಜಮುಖಿ ಒಳ್ಳೆಯ ವ್ಯಕ್ತಿಗಳಾಗಿ ಮೂಡುವಂಥ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ. ಇವತ್ತು ನಾವು ಬ್ರಹ್ಮಕಲಶೋತ್ಸವದಲ್ಲಿ ಯಾಕೆ ಸಭಾ ಕಾರ್ಯಕ್ರಮ ಮಾಡುವುದನ್ನು ಕೂಡ ಶಾಸಕರು ಹೇಳಿದರು. ನಾನು ಅದನ್ನು ಮತ್ತೆ ಉಲ್ಲೇಖ ಮಾಡ್ತೇನೆ. ಯಾಕೆ ಅಂತ ಹೇಳಿದರೆ, ವೇದಿಕೆಯಲ್ಲಿ ಒಂದಷ್ಟು ವಿಚಾರಗಳನ್ನು ನಮ್ಮ ಹಿಂದಿನ ಕಾಲದಲ್ಲಿ ನಡೆದು ಬಂದಂಥ ಘಟನೆಗಳು ಮತ್ತು ಮುಂದೆ ಯಾವ ರೀತಿಯಾಗಿ ನಡೆದುಕೊಂಡು ಬರಬೇಕು ಅಂತ ಹೇಳುವಂಥ ಉದ್ದೇಶದಿಂದ ಅದನ್ನು ವೇದಿಕೆಯಿಂದ ವ್ಯಕ್ತಪಡಿಸಿದಾಗ ತಾವೆಲ್ಲರೂ ಅದನ್ನು ತನ್ನ ಜೀವನದಲ್ಲಿ ಅಳವಡಿಸಿಕೊಂಡಾಗ ಅದು ಯಶಸ್ವಿ ಆಗಲಿಕ್ಕೆ ಸಾಧ್ಯತೆ ಉಂಟು. ಈ ವೇದಿಕೆಯಲ್ಲಿ ಮಾತಾಡಿದ್ದಕ್ಕೂ ಕೂಡ ಅರ್ಥ ಬರ್ತದೆ ಅಂತ ಹೇಳುವಂಥ ವಿಚಾರವನ್ನು ನಾವು ಪರಿಗಣಿಸಬೇಕು. ಹಾಗಾಗಿ ಈ ವೇದಿಕೆಯಿಂದ ಏನು ಒಂದಷ್ಟು ಒಳ್ಳೆಯ ಸಂದೇಶಗಳು ಹೋಗಿದೆಯಾ, ಆ ಸಂದೇಶವನ್ನು ತನ್ನ ಜೀವನದಲ್ಲಿ ಒಳ್ಳೆಯದಕ್ಕಾಗಿ ಉಪಯೋಗಿಸಿಕೊಳ್ಳಿ ಅಂತೇಳಿ ಸಂದರ್ಭದಲ್ಲಿ ಹೇಳುತ್ತಾ ಈ ಒಂದು ವೇದಿಕೆಯಲ್ಲಿ ಮಾತನಾಡೋ ಅವಕಾಶ ಮಾಡಿಕೊಟ್ಟದಕ್ಕೆ ನಿಮಗೆಲ್ಲರಿಗೂ ವಂದಿಸುತ್ತಾ ನಾನು ಮಾತನಾಡಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಮುಂದಕ್ಕೆ ಕಾರ್ಯಕ್ರಮದ ಅಂತಿಮ ಘಟ್ಟ. ಆಗಮಿಸಿದಂತಹ ಎಲ್ಲ ಅತಿಥಿ ಅಭ್ಯಾಗತರಿಗೆ ವಂದನಾರ್ಪಣೆಯನ್ನು ಮಾಡುವಂತಹ ಸಂದರ್ಭ. ಧನ್ಯವಾದವನ್ನು ಸಮರ್ಪಿಸಲಿಕ್ಕಿರುವವರು ಶ್ರೀಯುತ ರಮಾನಂದ ಪೆರಾಬೆ, ಸಾಂಸ್ಕೃತಿಕ ಸಮಿತಿಯ ಸದಸ್ಯರು. ಸಭಾ ಕಾರ್ಯಕ್ರಮವನ್ನು ಚಂದಗಾಣಿಸಿಕೊಟ್ಟಂತಹ ಶ್ರೀಯುತ ದಿನೇಶ್ ಮೆದು ಇವರಿಗೆ ಬ್ರಹ್ಮಕಲಶೋತ್ಸವದ ಸಮಿತಿಯ ಪರವಾಗಿ, ಕಾರ್ಯಕ್ರಮದ ಪರವಾಗಿ ತುಂಬು ಹೃದಯದ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ನಮ್ಮ ಇಂದಿನ ಧಾರ್ಮಿಕ ಕಾರ್ಯಕ್ರಮದ ಉಪನ್ಯಾಸಕರಾಗಿ ಶ್ರೀಯುತ ಶ್ರೀಶಕುಮಾರ್, ವಿವೇಕಾನಂದ ಕಾಲೇಜು ಪುತ್ತೂರು, ನಮ್ಮ ದೇವಸ್ಥಾನದ ಬಗ್ಗೆ, ಆಗು ಹೋಗುಗಳ ಬಗ್ಗೆ, ದೇವಸ್ಥಾನ ಯಾವ ರೀತಿ ಇರಬೇಕು, ದೇವಸ್ಥಾನದಲ್ಲಿರುವಂಥ ಆಚರಣೆಗಳೇನು, ಯಾವ ರೀತಿ ಅದನ್ನು ನಾವು ಪಾಲಿಸಬೇಕು, ಬಹಳ ಉತ್ತಮವಾಗಿ ನಮ್ಮ ಭಗವಾನ್ ಭಕ್ತರಿಗೆ ಮನ ಮುಟ್ಟುವಂತೆ ವಿವರಿಸಿದ್ದಾರೆ. ಅವರಿಗೆ ಕಾರ್ಯಕ್ರಮದ ಪರವಾಗಿ, ಬ್ರಹ್ಮಕಲಶೋತ್ಸವದ ಪರವಾಗಿ ತುಂಬು ಹೃದಯದ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ನಮ್ಮ ಹತ್ತಿರದ ಬೆಳ್ಳಿಪಾಡಿಗೆ ಹಾಗೆ ಹತ್ತಿರದ ಹಿರೇಬಂಡಾಡಿಗೆ ಬಹಳಷ್ಟು ಪುರಾತನ ಕಾಲದಿಂದಲೂ ಒಂದು ನಂಟಸ್ತಿಕೆ ಇತ್ತು ಎಂಬುದನ್ನು ದೃಢಪಡಿಸಿ ಈ ಒಂದು ಬ್ರಹ್ಮಕಲಶೋತ್ಸವಕ್ಕೆ ಮುಖ್ಯ ಅತಿಥಿಯಾಗಿ ತನ್ನ ಸಂಬಂಧವನ್ನು ಉಳಿಸಿಕೊಂಡು ಇಂದಿನ ವೇದಿಕೆಯಲ್ಲಿ ಡಾಕ್ಟರ್ ಬಿ ರಘು ಅವರು ಮುಖ್ಯ ಅತಿಥಿಯಾಗಿ ಧಾರ್ಮಿಕ ಭಾಷಣವನ್ನು ಮಾಡಿದರು. ಅವರಿಗೆ ಕಾರ್ಯಕ್ರಮದ ಪರವಾಗಿ ತುಂಬು ಹೃದಯದ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಹಾಗೆಯೇ ನಮ್ಮ ಜನಪ್ರಿಯ ಶಾಸಕರು ಪ್ರತಿದಿನ ಪ್ರತಿ ನಿಮಿಷ ಆ ಚಿಂತನೆ ಈ ಬ್ರಹ್ಮಕಲಶೋತ್ಸವದ ಪರವಾಗಿ ಅವರದು. ರಾತ್ರಿ 1 ಗಂಟೆಯವರೆಗೆ 2 ಗಂಟೆಯವರೆಗೆ ಎಲ್ಲಿ ಹೋದರೂ ಎಲ್ಲಿ ಬಂದರೂ ದಿನದ 24 ಗಂಟೆಯೂ ಅವರ ದೂರ ದೃಷ್ಟಿ ಈ ದೇವಸ್ಥಾನದ ಮೇಲೆ ಇದೆ. ಒಂದು ಮಾತು ಹೇಳಿದರು, 2 ತಿಂಗಳು 3 ತಿಂಗಳಿಂದ ಹಿಂದೆ ನಮ್ಮ ಯುವಕರು ಎಲ್ಲ ಹಿಂದೂ ಬಾಂಧವರು ಮಧು ಮಾಂಸವನ್ನು ಬಿಟ್ಟಿದ್ದಾರೆ, ಆ ಸಂಸಾರದವರಿಗೆ ಎಷ್ಟೊಂದು ಸಂತೋಷ ಇರಬಹುದು ಎನ್ನುವ ಪರಿಕಲ್ಪನೆಯನ್ನು ವೇದಿಕೆಯಲ್ಲಿ ನಿಮ್ಮಲ್ಲಿ ಬಿತ್ತರಿಸಿದರು. ಬಹಳ ಒಳ್ಳೆಯ ಒಂದು ವಿಚಾರ. ಅವರಿಗೆ ಕಾರ್ಯಕ್ರಮದ ಪರವಾಗಿ ತುಂಬು ಹೃದಯದ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಹಾಗೆಯೇ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರು, ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರು, ಹಾಗೆಯೇ ನಮ್ಮ ಬಾಲಚಂದ್ರ ತೋಳ್ಪಾಡಿತೆಯವರು ವೇದಿಕೆಯಲ್ಲಿದ್ದಾರೆ. ಅವರಿಗೆ ಬ್ರಹ್ಮಕಲಶೋತ್ಸವದ ಪರವಾಗಿ, ಕಾರ್ಯಕ್ರಮದ ಪರವಾಗಿ ತುಂಬು ಹೃದಯದ ಕೃತಜ್ಞತೆಗಳನ್ನು ಅರ್ಪಿಸುತ್ತಾ ಕಾರ್ಯಕ್ರಮವನ್ನು ಕೊನೆಗೊಳಿಸ್ತಾ ಇದ್ದೇವೆ.